ಇರುವಂತ ಪೂಜಿ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ಬಂಟ ಕ್ರೀಡೋತ್ಸವ ಐದ ಮಟ್ಟಿಗೂ ಸಹಾಯಧನ ವಿತರಣೆ ಸಾಧಕರಿಗೆ ತಮ್ಮನ ಬಹುಮಾನದಲ್ಲಿ ಇತ್ತೆ ಉದಿಪನವನ್ನು ಲೇಸಕ ಪೊರ್ಲುದಿಂಜವರೆಲ್ಲರೂ ನಮ್ಮ ಸಂಸದರಂಚಿನ ರಾಜ್ಯ ಬಿಜೆಪಿ ಗುರುಕಾರ್ಲಾನೆ ಚಿತ್ತಿನ ನಳಿನ್ ಕುಮಾರ್ ಕಟೀಲ್ರು ಅಂಚನೆ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರು ಗುರುಕಾರ್ಲು ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಮೂಡಬಿದ್ರಿ ಶ್ರೀ ಮೇಘನಾಥ ಶೆಟ್ಟಿ ಕಾರ್ಯಾಂತರ ಬಂಟರ ಸಂಘ ಮೂಡಬಿದ್ರಿ ಶ್ರೀ ಮಿಥುನ್ ರಾಯ್ ಯುವ ನೇತಾರ್ಯರು ಶ್ರೀಮತಿ ಜಯಶ್ರೀ ಅಮರನಾಥ್ ಶೆಟ್ಟಿ ಮೂಡಬಿದ್ರಿ ಶ್ರೀ ಮಂಜುನಾಥ ಭಂಡಾರಿ ಫೌಂಡೇಶನ್ ಮಂಗಳೂರು ಶ್ರೀ ತಮ್ಮಣ್ಣ ಶೆಟ್ಟಿ ಚಲನಚಿತ್ರ ನಟಿ ಅಂಚನೆ ನಿರ್ಮಾಪಕ ಅಂಚನೆ ತುಳುನಾಡಿನ ಸಂಸ್ಕೃತಿದ ವಿಮರ್ಶಕರು ಶ್ರೀ ಶಶಿಧರ್ ಶೆಟ್ಟಿ ಶಶಿ ಕ್ಯಾಟರರ್ಸ್ ಬರೋಡ ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು ಉದ್ಯಮಿಲು ಕಾರ್ಕಳ ಅಂಚನೆ ಶ್ರೀ ರವೀಂದ್ರ ಶೆಟ್ಟಿ ರಾಜ್ಯಾಧ್ಯಕ್ಷರು सामने बैठे जाम पीरे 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 कमरिया धीरे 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 सैया जी सामने बैठे जाम पीरे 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 whistle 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 थोड़ी थोड़ी मेरे नोटी सैया जी ನಂಬರ್ ಆಜಿ ರಿತಿಕಾ ಕೆ ಶೆಟ್ಟಿ ಜಪ್ಪು 5 ಬೊಕ್ಕ ನಂಬರ್ 7 ನಿಹಾಲಿ ಎಸ್ ರೈ ರೆಡಿ ಆದಿಪ್ಪಡು విషకంటే సారభూతులైన సృష్టి మాతినాయి భూతనాతి శివలయ కర్తే చంద్రేరి ముడి గంగే పరపి జటి భస్మ పూజినాయి శంకరినే కుండలేని ముని కట్టేరి గుడి కుండాబుడు శివి బుల్లాయే శివేవెరి పెట్టిగి దిక్కిన నరమానిగ ఈగతి ಅಂಗಳಾಪುದ ಸುಯಿಲಿಗು ಮಾಲುನ ಈ ಚಿತ್ತನು ಮಲ್ಪುಮಡಿ ಎಕ್ಕ ಮಲ್ಲಿಪೂ ಜೋಡಿದೆ ಕಟ್ಟಿದೆ ಬಿಲ್ವ ಪತ್ರಿ ಅವೆ ತೊಟ್ಟುಗು ತಂತಿದೆ ನಿನ್ನ ಪೊರ್ಲುಗು ಐತ ಪುಷ್ಪಗೆ ಸೋಮನಾಥ ಶರಣು ಶ್ರೀಕೊಂಡ ಬುಗು ಶರಣು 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 ಮುಂದಿನ ಸ್ಪರ್ಧೆ ಬಂಟ್ವಾಳ ಮತ್ತು ಸಂಘ ಮೂಡುಬಿದಿರೆ ಮಹಿಳಾ ಸಂಸ್ಥಾನರು ವೇಗಿಸಿಲ್ಲಿ ಬರಬೇಕು ವಿನಂತಿ.
పండిన ప్రేతగు మోక్షను కొరియ మృత్యుంజయలిప్పు కిన్నగా పోపిన జీవను ఒరిత ಸರ್ವ ಪಾಪನು ಅಲಿತ ಪಾಡಂಡು ಶಿವರಾತ್ರಿದ ಜಾಗರಣೆ ರುದ್ರಾಕ್ಷಿ ಮಣಿ ಜಪಿತುಕೊಂದಿನ ಸನ್ಯಾಸಿಯಡ ನಿನ್ನ ಜನ ನಂದಿ ತೀರಿನ ಏರದ ಕುಲ್ಲದ ಶೂಳಡ ಮರುನು ಕೈಟಪ ತಂದು ತುಳುನಾಡಿಗ ಪಂಚದಿಯನ ಸೋಮನಾಥ ಶರಣು ಶ್ರೀಕುಂಡ ಉಗು ಶರಣು ಸೋಮನಾಥ ಶರಣು ಶ್ರೀಕುಂಡ ಉಗು ಶರಣು ಬಂಟ್ವಾಳ ಆಂಜನೇಯ ಮೂಡಿಬಿದ್ರೆ ನೆಕ್ಸ್ಟ್ ನಿಹಾಲಿ ಎಸ್ ರೈ ನಂಬರ್ 7 ಐದು ಬೊಕ್ಕ ನಂಬರ್ ಒರಂಬ ಶಶಾಂಕ್ ಎಸ್ ಪೂಂಜಾ ಸುರತ್ಕಲ್ ರೆಡಿ ಆದಿಪ್ಪಡು ಎಡಮ ಆಲ್ರೆಡಿ ಆತಡು ಇತ್ತೆ ನಂಬರ್ 7 ನಿಹಾಲಿ ಎಸ್ ರೈ ಜಪ್ಪು ಐದು ಬೊಕ್ಕ ನಂಬರ್ ಒರಂಬ ಶಶಾಂಕ್ ಎಸ್ ಪೂಂಜಾ ಸುರತ್ಕಲ್ ರೆಡಿ ಆದಿಪ್ಪಡು ಹಗ್ಗ ಹಲೋ ಪುರುಷರ ಹಗ್ಗ ಜಗ್ಗಾಟದ ಕ್ಯಾಪ್ಟನ್ಸ್ ಇಡಬಲೆ ಹಗ್ಗ ಜಗ್ಗಾಟದಲ್ಪ ನಿಹಾಲಿ ಎಸ್ ರೈ ಜಪ್ಪು ಬಂಟ್ವಾಳ ಪರಂಗಿಪೇಟ್ ಯೂತ್ ಫಂಡ್ ಸಂಘ ಮೂಡುಬಿದ್ರೆ ಮಹಿಳೆಯರನ್ನ ಕಪ್ತಾನ್ ಬೇಗ ಇಡಬರಡು ನೆಕ್ಸ್ಟ್ ಲಾಸ್ಟ್ 2 ನಿಮಿಷ ಅವಕಾಶ ನಿಗ್ಲೆಗೆ ನೆಕ್ಸ್ಟ್ ಶಶಾಂಕ್ ಎಸ್ ಪೂಂಜಾ ಸುರತ್ಕಲ್ ಹಗ್ಗ ಜಗ್ಗಾಟದ ಪುರುಷರನ್ನ ಮಾತ ಕಪ್ತಾನಿರ್ಲ ದಯದಿದ್ದು ವಾಲಿಬಾಲ್ ಕೋರ್ಟ್ ದಡೆ ಬರಡು ಕಪ್ತಾನಿರು ಮಾತ್ರ ಅಗ್ಲ ಸದಸ್ಯಗಳಿಗೆ ಏರಗ್ಲ ಅವಕಾಶ ಕಪ್ತಾನಿರ್ನಗಳು ಒಂದು ನಂಬರ್ 9 7 ಇಜ್ಜಿ 8 ಆತುಂಡು ಆಲ್ರೆಡಿ ಒಂದು ನಂಬರ್ 9 ಶಶಾಂಕ್ ಎಸ್ ಪೂಂಜಾ ಸುರತ್ಕಲ್ ನಾವು ಏನು ಪಾಪ ಮಾಡಿದೆವು ದೇವರು ನಮಗೆ ಯಾಕೆ ಇಂಥ ಮಗುವನ್ನು ನೀಡಿದ ಇದು ಹೆಣ್ಣು ಅಲ್ಲ ಗಂಡು ಅಲ್ಲ ಇನ್ನು ಈ ಸಮಾಜದಲ್ಲಿ ನಾವು ಹೇಗೆ ತಲೆ ಎತ್ತಿ ಬಾಳುವುದು ಬಂಟ್ವಾಳ ನೆಕ್ಸ್ಟ್ ಸ್ಪರ್ಧೆ ಬಂಟ್ವಾಳ ಮೂಡುಬಿದ್ರೆ ಮೂಡುಬಿದ್ರೆ ನೆಕ್ಸ್ಟ್ ನನ್ನ ಜನ್ಮ ಹೀಗೆ ಅಂತ ಬರೆದಿದೆ. ಇದು ನನ್ನ ತಪ್ಪಲ್ಲ, ನಾನು ದೇವರ ಶಾಪನೂ ಅಲ್ಲ. ಈ ಜನ್ಮವೇ ನನಗೆ ದೇವರು ಕೊಟ್ಟ ವರದಾನ.
अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। Both the team captains, please take the top right. ಸಾಧನೆಗೆ ಸಾವಿರ ಮುಖಗಳು. ಸಾಧಿಸುವ ಛಲವೊಂದಿದ್ದರೆ ಗಂಡಾಗಲಿ ಹೆಣ್ಣಾಗಲಿ ಅಥವಾ ಮಂಗಳಮುಖಿಯರೇ ಆಗಲಿ ಈ ಜಗತ್ತಲ್ಲಿ ಯಾವ ಸೃಷ್ಟಿಕರ್ತನ ಸೃಷ್ಟಿಯನ್ನು ಬಿ ಬಗ್ಗ ಮೂಡುಬಿದ್ರೆ. ನೆಕ್ಸ್ಟ್ ನಂಬರ್ 10 ಚಿತ್ರ ವಿ ಶೆಟ್ಟಿ ಅಂಡಾರು ಎರಡು ಬೊಕ್ಕ ನಂಬರ್ 11 ಯಶ್ವಿನಿ ಶೆಟ್ಟಿ ರೆಡಿ ಆದಿಪ್ಪಡು. ನಂಬರ್ 10 ಚಿತ್ರ ವಿ ಶೆಟ್ಟಿ ಅಂಡಾರು. Captains ready? Pick the rope. Rope tight ಮಾಡಿ. Rope tight. ಬಣ್ಸಂಗ ಬಿ ಬಗ್ಗ ಮೂಡುಬಿದ್ರೆ ಬಂಟ್ವಾಳ ಬಣ್ಸಂಗ ಬಿ ಬಗ್ಗ ಮೂಡುಬಿದ್ರೆ ಮುಂದಿನ ಮ್ಯಾಚಿಗೆ ಭರತ ವೇದ ಮುಗ ನಿರತ ನಾಟ್ಯ ಮುಗ ಕದಿಲಿನ ಪದ ನಿರೀಶ ಶಿವ ನಿವೇದನಗ ಅವನಿವೇದನಗ ಪಲಿಕೆನು ಪದಮು ಪರೇಶ ನೀಲಕಂಠರ ಚಾಲಿ ಪುಂದರ ಕರುಣತನನು ಗಣರ ನೀಲಕಂದರ ಶೈಲ ಬಂಟ್ವಾಳ ಬಣ್ಸಂಗ ಬಿ ಮೊರವಿನಿ ಬದುಲಿದರ ನಗಜ ಮನೋಜ ಜಗದೀಶ್ವರ ಬಾಲೇಂದು ಶೇಖರ ಶಂಕರ ಲೇಟ್ ಮಲ್ಪರವಲ್ಲಿ ಬಣ್ಸಂಗ ಬಂಟ್ವಾಳ ಬಿ ಬಗ್ಗ ಮೂಡುಬಿದ್ರೆ ಲಾಸ್ಟ್ ಕರೆನಿಗಳಿಗೆ ಈಶ ಶಿವ ನಿವೇದನಗ ಅವನಿವೇದನಗ ಪಲಿಕೆನು ಪದಮು ಪರೇಶ. ಬಂಟ್ವಾಳ ಬಣ್ಸಂಗ ಬಿ ಬಗ್ಗ ಮೂಡುಬಿದ್ರೆ ನಾಲ್ಕನೇ ಮ್ಯಾಚ್ ಕುಕ್ಕುಂದೂರು ಬಂಟ್ವಾಳ ಬಂಟ್ರ ಸಂಘ ಎ ಮೂಡುಬಿದ್ರೆ ತಂಡ ಬೈಜಿಗೆ ಬಂಟ್ವಾಳ ಬಂಟ್ರ ಸಂಘ ವಾಗ್ವರೆಗೆ 4ನೇ ಮ್ಯಾಚ್ ಬಂಟ್ವಾಳ ಬಂಟ್ರ ಸಂಘ ಎ నేను త్యాగమిచ్చి తాను ಬಂಟ್ವಾಳ ಬಂಟ್ರ ಸಂಘ ಎ ಬಗ್ಗ ಕುಕ್ಕುಂದೂರು శక్తి ఆకృతి అద్రిజాత పార్వతి తానువైన
ದುಕ್ಕೂರು ಬಟ್ ತಂಡ చేరుతున్నది ಅಂಜನೆ ಬಂಟ್ವಾಳ ಸಂಘ ಎ ತಂಡದ ಕಪ್ತಾನ್ ದುಕ್ಕೂರುದ ಕೈದೇರಿ ಬಂಟ್ವಾಳ ಮಟ್ಟ ಸಂಘ ಎ ತಂಡದ ಕಪ್ತಾನ್ దివిని తలపించేలా రసతరంగిణి ಐದನೇ ಮ್ಯಾಚ್ ಜಪ್ಪು ವರ್ಸಸ್ ಮೂಡುಬಿದ್ರಿ వేళ భరత వేదముగ నిరత నాట్యముగ కదిలిన పదమిది ఈశ శివని వేదనగా వని వేదనగా పలికెను పదము పరేశ ಹಗ್ಗ ಜಗ್ಗಾಟ್ ವರ್ಸಸ್ ಮೂಡುಬಿದ್ರೆ ಬಿ ರೋಪ್ ಕೆಳಗಡೆ ಐದನೇ ಮ್ಯಾಚ್ ಜಪ್ಪು ವರ್ಸಸ್ ಮೂಡುಬಿದ್ರೆ ಬಿ ಕಪ್ತಾನ್ వ్యోమకేశ నిను హిమగిరి వరసుత ప్రేమ పాశమున పిలువంగా Rope tight. యోగి వేషని What's the team captains? Rope tight. హే మహేశని భయద పదాహతి దైత్య శోషణము జరుపంగా భోగి భూష భువనాళిని నిలుపవ అభయ ముద్రలోన నమక చమకముల నాదాన యమక గమకముల యోగాన What's the team captain? Rotate! Rotate! కలవనాథ కథమనాథ శృతి వినరా Ready? Coach, then? ಐದನೇ ಮ್ಯಾಚ್ ಜಪ್ಪು ವರ್ಸಸ್ ಮೂಡುಬಿದ್ರಿ ಬಿ ಮಹಿಳಾ ತಂಡದ ಕಪ್ತಾನ್ ರೆಡಿ ಇಪ್ಪೋಡು ನಂಬರ್ 11 ಯಶ್ವಿನಿ ಶೆಟ್ಟಿ ಐದು ಪಕ್ಕ ಅನನ್ಯ ಶೆಟ್ಟಿ ಧರಗುಡ್ಡ ರೆಡಿ ಅದಿಪ್ಪಡು ನಂಬರ್ 10 ಅಡಿತ್ತೆ ನಂಬರ್ 11 ಯಶ್ವಿನಿ ಶೆಟ್ಟಿ Ready, both the team captains. Pick the rope. Both the team captains. Rope tight. Ready, rope tight. Ready. Tight the rope. सिलसिलाए चाहत का न मैंने बुझने दिया ಜಪ್ಪು ವರ್ಸಸ್ ಮೂಡುಬಿದ್ರೆ ಬಿ ಕಪ್ತಾನ್ ಬೇಗ ಬರಡು मैंने बुझने दिया ಜಪ್ಪು ವರ್ಸಸ್ ಮೂಡುಬಿದ್ರೆ ಬಿ Next match, Jappu versus Mudumantri B. Mudumantri B versus Jappu. What the team captain, please come. Jappu versus Mudumantri B.
captained by Mudubedri Transport. ಆಂಜನೇಯ ಮ್ಯಾಚ್ ಬಂಟ್ವಾಳ ಪಂಚಸಂಘ ಎ ಪಕ್ಕ ಬಂಟ್ವಾಳ ಪಂಚಸಂಘ ಸಿ. Our next match, Bandwara Bansanga A and Bandwara Bansanga C. Second please note, next match, Bandwara Bansanga A and B. A and C. Ready? Both the team captain, picture up. Allegra, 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 Ready? Picture up. allegra. Both the team captains ready. Take the rope. Tight, tight. ಆಂಜನೇಯ ಮ್ಯಾಚ್ ಬಂಟ್ವಾಳ ಪಂಚಸಂಘ ಎ ಪಕ್ಕ ಬಂಟ್ವಾಳ ಪಂಚಸಂಘ ಸಿ. ನೆತ್ತ ಗಪ್ಪ ರೆಡಿ ಪೋಡು. ನಂಬರ್ 12 ಅನನ್ಯ ಜೆ ಶೆಟ್ಟಿ ದರಗುಡ್ಡೆ. Leading to Mudubedri. నెక్స్ట్ ప్రస్తుతి ఎస్ రై రెడీ అది ఇప్పుడు నంబర్ 13 ఇత్తే నంబర్ 16 అనన్య శెట్టి దరగుడ్ಡೆ. First round win, Jabu. First round, jump win. ಬಂಟ್ವಾಳ ಪಂಚಸಂಘ ಎ ಸಿ. ನೆತ್ತ ಗಪ್ಪ मौसम छे अब आओ मेरे पास रह जाओ मेरे साथ प्रेमनिया मौसम छे चमाचम नाच राजे धमाधम ढोल बाजे नॉन स्टॉप हल्ला मचेगा ओए नाचो सारे अपनी फेमस है रात वाली यारियां चाले सारा जहां Please. सोगा तारा चबीला तारा रंगीला तारा रंग बेर जुए तारी बात कानपुर मां सुन ले ओ छोरिया ये नगरिया जब जब घूमे Both the team captain, picture up. Picture up. Both the team, picture up. Picture up. Ready? Both the team. Picture up. Take, make it take. छुप छुप के तुम्हें देखा मैं करूं सारी सारी रात सारी सारी रात छुप छुप के मुझे देखा तू कर सारी सारी रात सारी सारी रात मिल जाए मुझको Match win by Jabu. तेरा तो भूलूं मैं सारा जहां सोगा तारा चबीला तारा रंगीला तारा रंग बेर जुए तारी बात सोगा तारा चबीला तारा ओरे रंगीला तारा रंग बेर जुए तारी बात ओरे चबीला तारा ओरे रंगीला तारा रंग बेर जुए Bandwara Bansanga A and C. Please report. ನಂಬರ್ 13 ಬಂಟ್ವಾಳ ಪ್ರಸ್ತುತಿ ಎಸ್ ರೈ ಪಂಚಸಂಘ ಎ ಬಕ್ಕ ಸಿ. ನೆತ್ತ ಮಹಿಳಾ ಕಪ್ತಾನ್ ರೀ. 5 ಬೊಕ್ಕ 14 ಬಂಟ್ವಾಳ ಪೂರ್ವಿಕ್ ಎ ಬಕ್ಕ ಸಿ. ನಂಬರ್ 14 పూర్విక్ డి శెట్టి రెడీ అది ఇప్పుడు పూర్విక్ డి శెట్టి నెక్స్ట్ ఇత్తే నంబర్ 13 ప్రస్తుతి ఎస్ రై. Both the team captains. Both the team captains.
Saiya saiya ve ayo maru saiya, saiya saiya ve ayo maru saiya, saiya saiya ve ayo maru saiya, saiya saiya ve ayo maru saiya. Toss win by Bandwada Bansanga A. Toss score. Next match Bandwada Bansanga A, B and Ullala. Once again, next match Bandwada Bansanga B and Ullala. Captain, please note next match Bandwada Bansanga B and Ullala. Ready for the game. ಉಳಿದವರೆಲ್ಲ ಸ್ವಲ್ಪ ಸೈಡ್ ಹೋಗಿ ಉಳಿದವರೆಲ್ಲ ಸ್ವಲ್ಪ ಸೈಡ್ ಹೋಗಿ ಎಲ್ಲ सरियो रंग तने लाग्यो ल्या गरबा सरियो रंग तने लाग्यो रे लो ಉಳಿದವರೆಲ್ಲ ಸ್ವಲ್ಪ ಬ್ಯಾಕ್ ಹೋಗಿ सरियो रंग तने लाग्यो ल्या गरबा सरियो रंग both the teams लाग्यो रे लो take it tight the rope both the teams ready tight the rope rope tight ಮಾಡಿ लाग्यो रे लो ready wait एक तेरी डोरी से बंधा चोरी चोरी से किसी को पता ना चला आंखों में जो तारे हैं करते इशारे हैं तेरे लिए मैं हूँ बना मुझ पे छाया जो नूर है तेरा, इश्क तू है मेरा. ready both the teams make it take the rope captains ready यो रंग तने ready लाग्यो ल्या गरबा take the rope ready रंग तने Awesome. लाग्यो रे लो सरियो रंग तने लाग्यो ल्या गरबा सरियो रंग तने लाग्यो रे लो झीनी झीनी जाइयो मिला दिला Bandwada Bansanga A तने लाग्यो रे लो go change captain go change सैया सैया वे आयो मारो match win by Bandwada Bansanga A next match Bandwada Bansanga B and Ullala నెక్స్ట్ నంబర్ 14 పూరిక్ డి శెట్టి ఐదు పక్క అహనా ఆర్ శెట్టి ಬೆಳವ ರೆಡಿ ಅದು ఇప్పుడు Next match. ಮತ್ತೆ నంబర్ 14 Bandwada Bansanga B and Ullala both the team captain please come Ullala team captains please come ra hu ra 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 ra आया हूँ आज मैं लेके जाऊंगा दिल तेरा match win by Ullala टोके कोई मुझे दूंगा उसे जहाँ से मिटा मुकाबला मुकाबला Bandwada Bansanga A and Bandwada Parikipate मुकाबला सुभान अल्लाह next match Bandwada Parikipate and Bandwada Bansanga A now Ullala side again other people go side Buenos días, arriba. both the team captains
ಬಂಟ್ವಾಳ ಅಡ ಹಾಲೆ ನೈಟ್ ರೋಸ್ ದಮ್ಮ டக்கு பச்சை தாங்குமா டக்குல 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 திருப்பி போட்டு வாங்குமா டக்குல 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 எரியாடா தாங்குமா ಬಂಟ್ವಾಳ ಪಂಚಂಗ ಬಿ ಅಂಡ್ ಬಂಟ್ವಾಳ ಪರಂಗಿ ಪೇಟೆ ಬಂಟ್ವಾಳ ಪಂಚಂಗ ಎ ಅಂಡ್ ಪರಂಗಿ ಪೇಟೆ ನೆಕ್ಸ್ಟ್ ಅಹನ ಆರ್ ಶೆಟ್ಟಿ ಬೆಳುವಾಯ್ ನಂಬರ್ 15 ನೆಕ್ಸ್ಟ್ ಮ್ಯಾಚ್ ಐದು ಬೊಕ್ಕ ಬಂಟ್ವಾಳ ಪರಂಗಿ ನಿಶ್ಮಿತಾ ಬಿಎಸ್ ರೆಡಿ ಆದಿಪ್ಪಡು ಪಂಚಂಗ ಎ ಇತ್ತೆ ನಂಬರ್ 15 ಅಹನ ಆರ್ ಶೆಟ್ಟಿ ಬೆಳುವಾಯ್ both the team captains pick the rope and tight, make it tight. Wait. Team captains ready? Tight the rope. Tight the rope. Both the teams tight the rope. Ready? Captains ready? Both the teams ready? Make it tight. Ready? Coaches, the team captains, please come. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಸುಂದರತರ ವಿರಾಗಧರ ಸುಂದರತರ ವಿರಾಗ ಧರಗರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ Both the team captains ready? Pick the rope. Both the teams pick the rope. Both the teams pick the rope. Make it tight. Make the rope. Make it tight. Tight. Both the teams ready? Captains ready? Match in Ullala. ನೆಕ್ಸ್ಟ್ ನಂಬರ್ 14 ನಿಶ್ಮಿತಾ ಬಿಎಸ್ ರೈ ಅಸೈಗೋಳಿ ಐದು ಬೊಕ್ಕ ನಂಬರ್ 17 ಪ್ರಣಮ್ಯ ಶೆಟ್ಟಿ ರೆಡಿ ಆದಿಪ್ಪಡು ಫಸ್ಟ್ ಸೆಮಿಫೈನಲ್ ನಂಬರ್ 14 ನಿಶ್ಮಿತಾ ಬಿಎಸ್ ರೈ ಅಸೈಗೋಳಿ ಫಸ್ಟ್ ಸೆಮಿ
Bantwada Parangipete and Bantwada A. Captain, please come. Both the team captains, please come. Both the team captains. Adrutani dhim dhim, adrutani dhim dhim, adrutani dhim dhim dhim. Adrutani dhim dhim, adrutani dhim dhim, adrutani dhim dhim. Adrutani dhim dhim, Next match, Jappu and Ullala. Captain, please. Next match, Jappu and Ullala. Be ready for it. Last win by Parangipete. Both the teams captain and both the teams ready. Tadhim gama tajam nidama adrutani dhim dhim, adrutani dhim dhim, adrutani tadhim tadhim tadhim. Tadhim gama tajam nidama adrutani dhim dhim, adrutani Both the teams ready. tadhim Captain. Ready, position. Position. Ready, mix the rope. Both the teams, mix the rope. Both the teams, mix the rope. Ready. Both the teams, tight. Both the teams, rope tight. Rope tight. Make it tight. Make it tight. Ready. கல்வி செல்வம் தந்தாய் அறிவும் தெளிவும் குருவே நீ தந்தாய் அறியா வயதில் First round. Win by Bantwada Parangipete. What's it? பாடல் கலைகள் பாடல் கலைகள் கருதிசை கருதிகள் பழக வைத்தாய் பாடல் கலைகள் பாடல் கலைகள் கருதிசை கருதிகள் பழக வைத்தாய் அகமதி முன்வரும் எழில் குருவமே First round win by Parangipete. Next match, Jappu and Ullala. Master captain, please coach. Next match, Jappu and Ullala. Ready for the team. Alright, both the teams. Pick the rope. Captains ready. ನೆಕ್ಸ್ಟ್ ನಂಬರ್ 17 ಪ್ರಣಮ್ಯ ಶೆಟ್ಟಿ. Ready, make it tight. Captains and both the teams ready. ಶಾನ್ವಿ ಶೆಟ್ಟಿ Make it ready tight. ಇದ್ದರು. Both ನೆಕ್ಸ್ಟ್ the team ನಂಬರ್ captains ready. 17 Tight. ಪ್ರಣಮ್ಯ ಶೆಟ್ಟಿ. Make it tight. ನಂಬರ್ 17 Tight. ओरे पिया ओरे पिया ओरे पिया The team captains. Ready, captains. Mama, papa, the team captains, please. नजरें बोले दुनिया तोले दिल की ज़बान है दिल की ज़बान इश्क मांगे इश्क चाहे Coach, ready. कोई तूफान
पिया ओरे पिया both the team ओरे पिया captain please wait. Both the team captains ready. Ready, both the teams ready. Kick the out. Ready. Both the team captains ready. Make it tight. Both the teams make it tight. Both the team captains ready. Both the team ready. Ready. Make it tight. Tight ready. నెక్స్ట్ నంబర్ 17 ಸಾನ್ವಿ ಶೆಟ್ಟಿ, ಐದು ಪಕ್ಕ ನಂಬರ್ 14 ಅಪರ್ಣಾ ಎ ಶೆಟ್ಟಿ ರೆಡಿ ಅದ ఇప్పుడు ಇತ್ತ ನಂಬರ್ 17 ಸಾನ್ವಿ ಶೆಟ್ಟಿ. Match win by Bantwada Paringpete. Second semi Jabbu and Ullala. Second semi final Jabbu and Ullala. Captain please come. Jabbu and Ullala team please come. ಊರೇ ಮುರುಗಡಿ ಕರ್ಫ್ಯೂ ಪಾಡಡಿ ಯಾನ್ ರೀಸನ್ ಕೊರಯ ಒಂತೆ ಕಾಪುಲ ನಿನ್ನ ಪಲಯನೆ ಬಾವೆ ಮಲ್ಪಂದೆ ಬುಡಯೇ ಯಾನ್ ಬೇಲೆಗೆ ಸೇರಿದಾಡಿ ನನ್ನ ಬೇಕೊಡು ಬದುಕೆ ನಡು ಯಾನ್ ಪಾಡಿನ ಉರುಳುಕು ಪ್ರಮೆಲ ಬೂರೊಡೆ ಬರಿ ಬರಿಟೆ ಉಂತು ದೊಂಜಿ ಸೆಲ್ಫಿ ದೆಪ್ಪುಗ ಫ್ಯಾಮಿಲಿನೆ ಹೈಡ್ ಮಲ್ತ ಸ್ಟೋರಿ ಪಾಡುಗ ಗಳಿಗೆ ಗೊರ ವಾಟ್ಸಾಪ್ ಲಡೈ ಮಲ್ಪುಗ ಒಂದೇ ಟೈಮ್ Both the team captains please come. ನಮ್ಮ Both the team ಲೈಫ್ captains please come. ಎಗಿರಿಗಿಟ್ಟತ್ತ ಸ್ಟೆಪ್ ಪಾಡಗ ತಕದಿ ಮಿಟ ಅವರೇ ಡೋಂಟ್ ವರಿ ಮರಿ ಮಲ್ಲೆ ನಿನ್ನ ಬರಿಟ್ಟು ಯಾನ್ ಉಲ್ಲ ಮಣಿ ರೇಟ್ ನೀನೇನದು ಬೈದ ಮದಿಮೆಗೆ ತಿನ್ನ ಬೀಯರೆಂದು ಬಟ್ರೆ ನಿಲೈದ ಪಾತೆರುಡೆ ಪಾನ ಕೈಟ್ ಕೊರ್ಪಿನ ತೋತೆ ಆಡ ನಿನ್ನ ಮೋಗೆ ಪೊರ್ಲು ತೂದು ಸೋತೆ ಸರ್ವೆ ಹನಿಮೂನ್ ಬಿರಾಡುಗಾನೋ ಬೆರಿಗೆ ಬರುವೆ ಅಣ್ಣಯ್ಯನ ಅರ್ರೆ ತಾಯಿಗೆ ಪೋಗಿವ ಅಣ್ಣನೇ ದೆಪ್ಪುಗ Both the teams ready. Both the team captains ready. Pick it up. Ready, make it tight. Both the team captains. Note. ನಂಬರ್ 14 ಅಪರ್ಣಾ ಎ ಶೆಟ್ಟಿ, ಉಂದಾಯಿ ಬೊಕ್ಕ ಸೋಲೋ ವಿಭಾಗದ 14-25 ವರ್ಷದ ವಿಭಾಗ ಅವರುಂಡು. ನಂಬರ್ 1 ಅನಿತಾ ಜೆ ಶೆಟ್ಟಿ ದರಗುಡ್ಡೆ, ನಂಬರ್ 2 ರಿಷಿಕಾ ಶೆಟ್ಟಿ ಜಪ್ಪು, ನಂಬರ್ 3 ಸುಜನ್ಯ ಶೆಟ್ಟಿ ಜಪ್ಪು, ನಂಬರ್ 4 ಸಿಂಚನ ವಿಜಾರು, ನಂಬರ್ 5 ಕೀರ್ತನ ಶೆಟ್ಟಿ, ನಂಬರ್ 6 ಅನನ್ಯ ಶೆಟ್ಟಿ. Both the teams make it tight. ನಂಬರ್ 14 Both the teams ಅಪರ್ಣಾ ಎ make ಶೆಟ್ಟಿ. it tight. Taro. Make it tight.
Coach change. ಬಂಟ್ವಾಳ ಬಂಟ್ ಸಂಘ ಬಿ, ಬಂಟ್ ಸಂಘ ಮೂಡಬಿದ್ರೆ ಎ. Next boys match, Bantwada Bansanga B and Bantwada Bansanga Mudibadri A. Captain, please note, next boys match, Bantwada Bansanga B and Bantwada Bansanga Mudibadri A. Ready for the team? Captains, pick the rope and make it tight. Make it tight. Both the team captains, ready? Ready? മനസ്സോ ഇപ്പൊ കന്തി അടിക്കിത് മാമനടിക്ക് മത്തലട്ടം ടം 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 സിരിപ്പോ ഇല്ല Roll by Ullala. മിന്നലടിക്ക് അച്ചതട്ടം ടം Catch in by Ullala. പുതുസാ ഒരു വെക്കം മുഴക്കിത് കുടിച്ചാ ഒരു വെപ്പം മടിക്കിത് കേട്ടി ഒന്ന് സേലയത്താൻ കെട്ടി കിട്ട് ചിക്കി തവിക്കിത് മാലട്ടം ടം മഞ്ചരട്ടം ടം മാത്ത് അടിക്കും മംഗളട്ടം ടം ഓലട്ടം ടം ഒതുക്കിട്ടം ടം ഓങ്കി തട്ടിക്കും ഒത്തികട്ടം ടം മാലട്ടം ടം മഞ്ചരട്ടം ടം മാത്ത് അടിക്കും മംഗളട്ടം ടം ഓലട്ടം ടം ഒതുക്കിട്ടം ടം ഓങ്കി തട്ടിക്കും Next boys, Bantwada Bansanga B. Bantwada Bansanga Mudibadri A. Captain, please come. Boys match, Bantwada Bansanga B, Bantwada Bansanga Mudibadri A. Bantwada Bansanga B and Bansanga Mudibadri A. ഓങ്കി തട്ടിക്കും Captain, please come. Both the team captain, please come. Bantwada Bansanga B and Bansanga Mudibadri A. நாடு பண்டிகை தேதியில் சேருமே அசஞ்சா வந்து நித்திர கெடுக்கும் சித்தன்ன கோயில் சித்திரமே நினைப்பா வந்து சக்கரம் சுத்திர அத்தரி கொட்டு நிறத்தினவே Bansanga Mudibadri A அணியினர். வாங்கும் சந்தனம் வாசம் பொழிக்க கேட்டு கிழிக்க கூட்டம் குதிக்க நெஞ்சம் ரெண்டும் பட்டு நோட்டிக்க பாலச்சந்தம் மஞ்சரத்தம் மாத்து அடிக்க மங்கள Bansanga Mudibadri team, please come. Mudibadri team captain, please come. Bansanga Mudibadri A team captain, please come. Report here. ಇಡೆಗು 12-14 ವರ್ಷದ ಕ್ಯಾಟಗರಿದ ವಿಭಾಗ ಮುಕ್ತಾಯಗೊಂಡು ನನ್ನ 14-20 ಆಜಿ ವಿಭಾಗದ ಸೋಲ ಸ್ಪರ್ಧೆ ನಡಪರಂಡು ಕೇವಲ ಆಜಿ ಸ್ಪರ್ಧೆಯಲ್ಲಿ ಉಳ್ಳೇರು 5 ಬೊಕ್ಕ ಗ್ರೂಪ್ ಸ್ಪರ್ಧೆ ಆಪಂಡು ಜೂನಿಯರ್ ಬೊಕ್ಕ ಸೀನಿಯರ್. ಹಲೋ ಹಲೋ Bansanga Mudibadri A team captains. Both the team captains. Bandule. Both the team captains, please come. ಬಂದರೆ ಕನ್ನಡ ಸಿನಿಮಾ ರಂಗದ ಪುಗಾರ್ಥದ ಗಾಯಕೆ ಇತ್ತೆ ಬಾರಿ ಎತ್ತರಡು ಮಿತ್ತರಡು ಪ್ರಂಚಿತಿನವರಿ ಗಾಯಕೆ ವಿಜಯ ಪ್ರಕಾಶ್ ಒಂಜಿ ಕಾರ್ಯಕ್ರಮ ಅನ್ಪೇರಿ. ಮಂಗಳೂರಿನಲ್ಲಿ ಒಬ್ರು ಗಾಯಕರಿದ್ದಾರೆ, ಅದ್ಭುತವಾದಂತಹ ಹಾಡುಗಾರರು. ಅವರು ಪಟ್ಲ ಸತೀಶ್ ಶೆಟ್ರಂದು ಪುಗಾರ್ಥದ ಪಾತೆರ್ನ ಮಲ್ಲ ಸಂಗತಿ ಅತ್ತು ಆರು ಉಪ್ಪಂದಿನ ಚಿತ್ರ ಒಂಜಿ ವೇದಿಕೆಡು
ವಿಜಯ ಪ್ರಕಾಶ್ ನಂಚಿತ್ತಿನ ಅದ್ಭುತ ಕಲಾವಿದೆ ನಮ್ಮ ಪೆರ್ಮೆದ ತುಳುವೆರ ಚಿತ್ತಿನ ಪಟ್ಲ ಸತೀಶ್ ಶೆಟ್ಟರ್ನ ಬಗೆಟ್ಟು ಪಾತೆರ ಪಂಪಿರಂದಾಂಡ 5 ಮಿತ್ತದ ಪಾತೆರ ಬೋಡೊಂದಿಜಿ ಬಂತಲೆ ಯಕ್ಷಗಾನ ನಮ್ಮ ಈ ನೆಲತ್ತ ಕಲೆ ಗಣಕಲೆಪಿನ ಚಿತ್ತಿನ ಪೊರ್ತು ಅವೇನು ದೆರ್ತು ಬರ್ತದೆ ನಮ್ಮ ಯಕ್ಷಗಾನದ ಪೊರ್ಲು ಪೊಲಿಕೆಯನ್ನು ತೋಜದಿನ ಚಿತ್ತಿನ ಅದ್ಭುತ ಕಲಾವಿದೆ ಇತ್ತ ನಮ್ಮೊಟ್ಟುಗುಲೇರು ಇನಿತ್ತ ಈ ಕಾರ್ಯಕ್ರಮಕ್ಕೂ ಬೋಡಾದು ನಮ್ಮ ಲೆಪ್ಪುಗು ಹೋಗೊಂದು ಕುಡ್ಲಾರ್ದು ಬತ್ತದು ಒಂಜಿ ಗಲ್ಗೇಂಡಲಿಡ ಬತ್ತದು ಕೂಡ ಪುತ್ತೂರು ಬೆದರೇಳರು ನಮ್ಮ ಪಟ್ಲ ಸತೀಶ್ ಶೆಟ್ರು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ರು ನಿಗಲ ಮಾತೆರ ಬರೋದೊಂದಿಲ್ಲ ಅರ್ನ ಒಟ್ಟಿಗೂ ಕುಡಂಜನ ಸತೀಶ್ ಶೆಟ್ರು ಹೋಟೆಲ್ ಬ್ರಹ್ಮ ಅಂಚನೆ ನೀಲೇಶ್ ಶೆಟ್ಟಿ ಕೊಲಕಾಡಿ ಗೊತ್ತುದಾರು ಪುತ್ತಿಗೆ ಕೊಲಕಾಡಿ ಗೊತ್ತದ ನೀಲೇಶ್ ಶೆಟ್ರು ಅಂಚನೆ ನಾರಾಯಣ್ ಶೆಟ್ರು ಕಾಂಕೆ ಅಂಚನೆ ಗುರ್ಕಾರ್ಲು ಅರ್ಜುನಾಪುರ ದೇವಸ್ಥಾನ ವಾಲ್ಪಾಡಿ ಜಯಾನಂದ ಶೆಟ್ಟಿ ಶಿರ್ತಾಡಿ ರವಿ ಶೆಟ್ಟಿ ದರೆಗುಡ್ಡೆ ನಾಗೇಶ್ ಶೆಟ್ಟಿ ವಕೀಲರು ಮೂಡಬಿದ್ರಿ ಅಂಚನೆ ವ್ಯವಸ್ಥಾಪನಾ ಸಮಿತಿದ ಗುರುಕಾರ್ಲ ಚಿತ್ರನ ಐ ಕುಮಾರ್ ಶೆಟ್ಟಿ ಇರುವಯಲು ಮೇರ್ಲ ವೇದಿಕೆ ಬರ್ಬಂದು ಕೆನೊಂದಲ್ಲ ಯುವ ಬಂಟರ ಸಂಘದ ಗುರುಕಾರ್ಲ ಚಿತ್ರ ಜಯಕುಮಾರ್ ಶೆಟ್ಟಿ ವೇದಿಕೆ ಬಂದ ಚಿತ್ರನ ಭಿನ್ನ ರಕಲಿಗೆ ಶಾಲು ಪಾಡದು ಮಾನದಿಗೆ ಮಲ್ಪಡು ಬಂದು ಕೆನೊಂದಲ್ಲ ಅಂಚನೆ ಭೂಮಿ ಉಂಡಾಯನ ಚಿತ್ತಿನ ಸತ್ಯದ ಬುಲೆ ಪಂಚೋಲಿ ಬಚ್ಚೆರೆ ಬಜ್ಜೆಯನ್ನು ಕೊರೆದು ಈ ನೆಲತ್ತ ತಲತ್ತ ತುಳು ಕಟ್ಟದ ಪ್ರಕಾರ ಎದುಕೊಂಡೊಂದಲ್ಲೇರು ಭೂಮಿನ ತುಂಬೋದಿನ ಚಿತ್ತಿನ ಮಾಶೇಷನೆ ಪಾತಾಳದ ತರ್ಕೇರ್ದ 19 ಪನ್ನ ಚಿತ್ತಿನ ನಂಬಳಿಗೆ ದ ಪಂಚೋಲಿ ಬಚ್ಚೆರೆ ಬಜ್ಜೆಯನ್ನು ವೇದಿಕೆ ಪನ್ನ ಚಿತ್ತಿನ ಭಿನ್ನೇರ ಕಲೆ ಕೊರೆದು ಮಾನದಿಗೆ ಬದಲ ಇನಿ ಕಲಾವಿದರು ರಂಗಸ್ಥಳಕ್ಕೆ ಬಂದಾಗನ ವೇದಿಕೆಗೆ ಬಂದಾಗನ ನಂಗೆ ಬಾರಿ ಖುಷಿ ಆಗ್ಬಿಟ್ಟು ಅಕಲ್ನ ಉಲಾಯ್ದ ಬೇನೆ ಬೆಸರದಾದಂದು ಅವು ಗೊತ್ತಿತ್ತಿನ ಕಲೆಗೆ ಮಾತ್ರ ಗೊತ್ತು ಅಂಚಿತ್ತಿನ ಯಕ್ಷಗಾನದ ಕಲಾವಿದರನ್ನ ಬೇನೆ ಬೆಸರನ್ನು ಕಮ್ಮಿ ಮಲ್ಪೋಡು ಅಕಲ್ಲ ಕಡೆ ಕಣ್ಣಿಡು ಜಪ್ಪು ನಂಚಿತ್ತಿನ ಕೊಡಿ ದುಕ್ಕನು ಒಚ್ಚೋಡು ಮಾಜಾಡು ಬಂದ ಚಿತ್ತಿನ ದಿಟ್ಟಿಡು ಯಕ್ಷ ಧ್ರುವ ಪಟ್ಲ ಫೌಂಡೇಶನ್ ಬಂದ ಚಿತ್ತಿನ ಸಂಸ್ಥೆಯನ್ನು ಕಟ್ಟಿದು ಆ ಪಟ್ಲ ಫೌಂಡೇಶನ್ ಹೊರಟು ಅವೇತೋ ಕಲಾವಿದರಿಗೆ ಹೊಸ ಬದುಕನ್ನು ಕೊಡ್ತಿನ ಚಿತ್ತಿನ ಯಕ್ಷ ಧ್ರುವ ಆ ಪುದರೆ ಬಾರಿ ಸೋಕದ ಪುದರು ಯಕ್ಷಗಾನ ಪೊಸತೊಂಜಿ ಧ್ರುವನ ದಿಕ್ಕನು ತೋಜದಿನ ಚಿತ್ತಿನ ಪಟ್ಲ ಸತೀಶ್ ಶೆಟ್ಟರ್ನ ಮಟ್ಟುಗಲ್ಲರು ಭಿನ್ನಾಧಿಕದರ ಡುಂಡಿ ಕೊಡು ಬಂದು ಕೇನೊಂದಲ್ಲ ಮಾತರಿಗಳ ನಮಸ್ಕಾರ ವೇದಿಕೆಡೆತ್ತನ ಮಾತಾ ಗಣ್ಯರಿಗೆ ವಂದಿಸದೆ ಬಂಟರ ಸಂಘ ಯುವ ಬಂಟರ ಸಂಘ ರಿಷಡ್ ಮೂಡಬಿದ್ರೆ ಬಾರಿಯಾತಿ ಕಾರ್ಯಕ್ರಮ ಮಲ್ತದು ಮಾತಿರಲ್ಲ ಜನಮಾನ ಸೈಡ್ ನೆಲೆಯತನದ ಪಂಡಲ ತಪ್ಪಾ ಬಂದು ಯಾನು ಇಂಚಿಪ್ಪ ಕೇನ್ನತ್ತೆ ನೆತ್ತ ಪುದರೆ ಮಸ್ತ್ ಕೇನೊಂದುಲ್ಲೆ ಬೊಕ್ಕ ನಮ್ಮ ಪಟ್ಲ ಫೌಂಡೇಶನ್ ಮುಲ್ತ ಮೂಡಬಿದ್ರೆ ಘಟಕಡ್ಲ ಸಕ್ರಿಯವಾದ ಈ ನಮ್ಮ ಬಂಡ್ ಸಂಘದಕ್ಕೆಲ್ಲ ನಮ್ಮ ಯುವ ಬಂಡ್ ಸಂಘ ಒಟ್ಟಿಗೆ ಸೇರೊಂದು ಪಂಡ್ರೆ ಮಸ್ತ್ ಹೆಮ್ಮೆ ಪಡೊಂದುಲ್ಲೆ ಐಕೆ ಹೃತ್ಪೂರ್ವಕವಾದ ಅಭಿನಂದನೆ ಈ ಮೂಲಕ ಏನು ಸಲ್ಲಿಸ ಒಂದುಲ್ಲೆ ಬೇತೆ ಬೇತೆ ಕಾರ್ಯಕ್ರಮ ಇನ್ನು ಬಾರಿ ಸಂತೋಷ ಒಂದುಂಡು ಮಾತಾ ಕ್ರೀಡಾಕೂಟ ಐತೊಟ್ಟಿಗೆ ಸಹಾಯಧನ ವಿತರಣೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೋಕಲ್ನ ಹಿಡಿದು ಬತ್ತನ ಮಲ್ಲಕಲನೆ ಮುಟ್ಟ ಅಕಲ ಪ್ರತಿಭೆಯನ್ನು ಗುರುತಿಸುವ ಚಿತ್ರ ಕಾರ್ಯಕ್ರಮ ಅವನುಂಡು ಒಂದು ಆವಡ ಇನವೆ ಮತ್ತು ಸಂತೋಷದ ಬಂಡ ನಮ್ಮ ಈ ಪರಂಪರೆಲ್ಲ ಬಿಡೊಂದಿಜ್ಜ ನಮ್ಮ ಈ ವೀಳ್ಯ ಕುರುಪು ನಡೆದು ಬತ್ತನ ಒಂದು ಭಾರಿ ಅಗತ್ಯ ನನ್ನದ ಜೋಕ್ಲಿಗೆ ఆయన ತೆರಿಪೋಡ ಇನ ಮುಖ್ಯ ಪಾಶ್ಚಾತ್ಯ ಸಂಸ್ಕೃತಿ ಮೇಳೈಸುವಿನ ಸಮಯಡ್ಲ ನಮ್ಮ ಜೋಕ್ಲಿಗೆ ನಮ್ಮ ದುಂಬದ ಕಟ್ಟುಪಾಡದಾದ ಅಂದು ఆయన ತೋಜವು ನಮ್ಮನ್ನ ಧರ್ಮಲ ಅಂದು ఆయన ಈ ಯುವ ಬಂಟರ ಸಂಘ ಬಾರಿ ಪೊರ್ಲುಡು ಮಲ್ತೊಂದು ಪಂಡ್ರೆ ಮಸ್ತ್ ಸಂತೋಷ ಪಡೆಯೊಂದಿಲ್ಲೆ ನೆತ್ತ ಅಧ್ಯಕ್ಷರು ಪದಾಧಿಕಾರಿಗಳು ಮಾತೆರೆಗಳ ಅಣ್ಣನಕ್ಲಿಗೆ ಯಾನು ಹೃತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸದು ವೇದಿಕೆ ಗಣ್ಯಾತಿ ಗಣ್ಯರ ಮಾತಿರಲ ಸೇರುದುಲ್ಲಾರು ನಿಕ್ಲಿಗೆ ಮಾತೆರೆಗಳ ಒಂಜೇ ಪಾತ್ರೆಡು ವಂದನೆ ಕೊರಂದು ತುಳು ಸಂಸ್ಕೃತಿ ಭಾಷೆದ ಬಗ್ಗೆ ನವೀನನ್ನೇ ಪಂಡಿಡ್ದಂಡ ಅವಿಟ್ಟು ಮುಗಿಂಡಿ ಬುಕ್ಕ ಪಾತ್ರೆ ಉಡಂದಲ್ಲಜ್ಜಿ ಅಂಚಾದಾರ ನಮ್ಮ ಟಿವಿ ಇಡ್ಲ ನಮ್ಮ ಮಸ್ತ್ ತೂದಿಪ್ಪ ಯಾನ ದಾದಲ್ನ ತುಳು ಶಬ್ದಗಳನ್ನ ಬಗ್ಗೆ ಬೋರ್ಡುಂದಾಂಡ ಹೊರ ನಮ್ಮ ಟಿವಿನ ಪಾಡುಂದಾಂಡ ನವೀನನ್ನ ಎದುರು ಬರ್ಪೇರಿ ಆತ ಪೊರ್ಲುದ ತುಳು ಶಬ್ದಗಳು ನಂಗೆ ಹೆಮ್ಮೆ ಅವಡು ನಮ್ಮ ಭಾಷೆನ ಈ ಒಂದು ಶ್ರೀಮಂತ ಭಾಷೆನ ಈತ ಪೊರ್ಲುಡು ಪಾತಿರದು ನಮ್ಮನ್ನು ಮಾತ್ರ ರಂಜಿಸಲು ಚಿತ್ತನ ನವೀನನ್ನ ಈರೆಗಳ ಅಭಿನಂದನೆ ಸಲ್ಲಿಸೋ ಒಂದಲ್ಲೇ ನಮ್ಮ ಪಟ್ಲ ಫೌಂಡೇಶನ್ ಸಂಚಾಲಕರು ಪ್ರೇಮನಾಥ್ ಮಾರ್ಲಿರ್ಲ ನಮ್ಮೊಟ್ಟುಗುಳ್ಳೇರಿ ಆರು ಉಪಸ್ಥಿತಿನ ಗೌರವಿಸುವ ಒಂದು ರಡ್ಡ ಪಾತ್ರೆಯನ್ನು ಮುಗಿಪೆ ಇಂಕಿ ಎಡ್ಡೆ ಒಂಜಿ ವೇದಿಕೆ ಅವಕಾಶ ಕೋರನಿಕ್ಲಿಗೆ ಮಾತ್ರೆಗಳ ಹೃತ್ಪೂರ್ವಕವಾದ ಧನ್ಯವಾದಗಳು ನಮಸ್ತೆ
ಸೋಲ್ಮೇಲು ಸತೀಶ್ ಅಣ್ಣಗೆ ನಮ್ಮೊಟ್ಟಿಗೂ ಭಿನ್ನಾದಿಗಿಡಲೇರು ನಾರಾಯಣ್ ಶೆಟ್ರು ಆರ್ ಪಾತ್ಯರ್ ನಡೆದು ಮರಿಗೆ ಇತ್ತ ಶಾಲದ ಮಾನಾದಿಗೆ ಪ್ರೇಮಣ್ಣಗೆ ಶಾಲದ ಮಾನಾದಿಗೆ ಇತ್ತ ನಮ್ಮೊಟ್ಟಿಗೂ ನಾರಾಯಣ್ ಶೆಟ್ರು ಭಿನ್ನಾದಿಗೆದ ನೋಡಿತ ಒಟ್ಟಿಗೂ ನಮಸ್ಕಾರ, ಜೈ ಗುರುದೇವ್. ಇನಿ ಈ ಪುರ್ತುಗು ನಮ್ಮ ಮಾರಿ ಸಂತೋಷೋಡುಲ್ಲ ದಾದ ಪಂಡ ಈ ಮೂಡಬಿದ್ರೆ ವಿಭಾಗದ ಬಂಟೇರು ನಮಕ್ ಒಂಜಿ ಪುರ್ಲಗಂಟದ ಕಾರ್ಯಕ್ರಮ ಮಲ್ತದು ನಮ್ಮ ಬಂಟೇರು ದಾದ ಪಂಡದ ತೋಜ ಒಂದುಲ್ಲೇರು ತೋಜಪಾದ ಕೊರೊಂದುಲ್ಲೇರು. ಈ ಪುರ್ಲಗಂಟದ ಕಾರ್ಯಕ್ರಮ ವ್ಯವಸ್ಥೆ ಮಲ್ದಿನ ಜಯಕುಮಾರ್ ಶೆಟ್ರು ಮೇರ್ನ ತಂಡ ಅಂಚೆನೆ ಮಾತಾ ನೆಟ್ ಕೆಲವು ಆಟದ ಈ ಇನ್ನಿದ ಸ್ಪೋರ್ಟ್ಸು ಬೈದಿನ ಮಸ್ತ್ ಜೋಕಲುಲ್ಲೇರು ಅಂಚೆನೆ ಈ ಕಾರ್ಯಕ್ರಮ ಬರ್ತದೆ ಏನು ಪೊರ್ಲು ಮಲ್ತು ಕೊರ್ಪಿನ ನಮ್ಮ ಅಕ್ಕ ತಂಗಿಯರುಲ್ಲೇರು ಅಣ್ಣನ ಕುಲುಲ್ಲೇರು ನಿಕ್ಲೆಗೆ ಮಾತೆರೆಗಳ ವಂದನೆ ಮಲ್ತೊಂದು ಇಂಚಿನ ಕಾರ್ಯಕ್ರಮ ಏಪಲ ಆವಡು ಪಣದು ಮನಪೂರ್ವಕವಾದ ನಿಕ್ಲೆಗೆ ಅಭಿನಂದನೆ ಮಲ್ತೊಂದು ಎನ್ನೆರಡು ಪಾತ್ರ ಮುಗಿಪುವೆ. ಜೈ ಹಿಂದ್. ವೇದಿಕೆ ಚಿತ್ತಿನ ಮಾತೆರೆಗ್ಲ ಸೋಲ್ಮೇಲು ನಾಗೇಶ್ ಶೆಟ್ರು ಭಿನ್ನಾದಿಗೆದ ನೋಡಿತ ಮೂಲ ಸೇರಿದಿನ ನಮ್ಮ ಪೂರ ಬಂಟೆರೆಗೆ ವಂದನೆ ಮಲ್ತೊಂದು ನಮ್ಮ ಈ ಮೂಡಬಿದ್ರಿ ವಲಯಡು ಬಂಟೇರು ದಾನೆ ಪಂಡ ತೋಜ್ಪಂದು ಕೊರೊಂದು ಈ ಜಯ ಶೆಟ್ರನ ಟೀಮು ಭಾರಿ ಎಡ್ಡೆ ಕೆಲಸ ಮಲ್ದಂಡು ಬಂಟೇರು ಪಂಡ ಇಡೀ ಮಿಸ್ ವರ್ಲ್ಡ್ ಹಿಡಿದು ಅಂಡರ್ ವರ್ಲ್ಡ್ ಮುಟ್ಟ ಈ ಬಂಟೇರು ದಾದನ ಪಂಡದ ತೋಜ್ಪಾದ ಕೊರ್ತಿನಕ್ಲು ಈ ಬಂಟೇರು ಪ್ರತಿ ಕ್ಷೇತ್ರಡ್ಲ ಎಡ್ಡೆ ಕಾರ್ಯಕ್ರಮ ಮಲ್ತದು ಜನಕ್ಲಿನ ಉರಿದಿಸದು ಶಿಕ್ಷಣ ಕ್ಷೇತ್ರ ಆದಿಪ್ಪು ಧಾರ್ಮಿಕ ಕ್ಷೇತ್ರ ಆದಿಪ್ಪು ಒವೇ ಕ್ಷೇತ್ರ ಅಡ್ತೂನಲ್ಲ ಈ ಬಂಟೇರಿತಿನ ಅಚ್ಚುಕಟ್ಟಾದ ಕಾರ್ಯಕ್ರಮ ಒಂದುಂಡು ಹೆಂಗೆ ಮೂಡಬಿದ್ದೆ ಹಿಡ್ದಾನೆ ಮಂಡ ನಮ್ಮ ಬಂಟೇರಿಗೆ ಒಂಜಿ ಸ್ವಂತವೈನ ಜಾಗ ಅದು ಸ್ವಂತ ಒಂಜಿ ಕಟ್ಟಡ ಬೋರ್ಡ್ ಪಂಡದು ಈ ಜಯಣ್ಣನ ಪಂಡದುಲ್ಲೆ ಜಯಣ್ಣನ ಈ ಲೀಡರ್ಶಿಪ್ಡು ಆನ ತಂಡೋಡು ಪೂರ್ಣೆಲ್ಲ ಒಟ್ಟು ಸೇರಿದು ಹಿರಿಯಾಕ್ಲಿನ ಒಟ್ಟು ಸೇರ್ಸೋದು ಈ ಬಂಟೇರು ಮೂಡಬಿದ್ದೆ ಅಡ್ಡೆ ಮಲ್ಲ ಸಮುದಾಯ ಭವನ ಓಡು ಒಂಜಿ ಕಾರ್ಯಕ್ರಮ ಮಲ್ಪರ ನಮಕ್ ಬೊಕ್ಕುಂಚಿಕಡು ಪೋಪಿನ ಅಗತ್ಯ ಇಜ್ಜಿ ಈ ಕಾರ್ಯಕ್ರಮನು ನಮ್ಮ ಮೂಡಬಿದ್ರಿ ಬಂಟೇರು ಪೂರಾರೆ ಸಹಕಾರ ಕೊರೋಡು ಪಂಡದು ಈ ಸಂದರ್ಭಕ್ಕೆ ಒಂದು ಈ ಮೂಲು ಸೇರಿದಿನ ಪ್ರತಿಯೊಂಜಿ ಬಂಟೇರಿಗಳ ಎನ್ನ ಹೃತ್ಪೂರ್ವಕ ನಮ್ಮನ್ನು ಅರ್ಪಿಸೋ ಒಂದು ಎನ್ನ ಇಲ್ಲಿಯ ಭಾಷೆಯನ್ನು ಮುಗಿಪು ಸೋಲ್ಮೇಲು ವೇದಿಕೆಡು ಮಸ್ತ್ ಜನಲ್ಲೇ ನನ್ನ ಪೊರ್ತು ನಮ್ಮ ಕಮ್ಮಿತಿ ನಡೆದಾತ್ರ ಸುಧರ್ ಪೇರು ಬನ್ನ ಚಿತ್ತಿನ ವಿಶ್ವಾಸದೊಟ್ಟಿಗೂ ಕಡಂದಲೆ ಬಂಟರ ಸಂಘದ ಸದಾಶಿವ ಕುಲುಲೇರು ಅಂಚನೆ ಚಂದ್ರಶೇಖರ್ ಶೆಟ್ರುಲೇರು ಮೋಹನ್ ಶೆಟ್ರುಲೇರು ಅಕುಲು ಅವರ ವೇದಿಕೆ ಬದ್ದ ಎಲ್ಲಿಯ ಶಾಲದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ಕಿನೊಂದಲ್ಲ ಎಡ್ದೊಕ್ಕ ಪಂಥ ದುಂಪೊಬಡು ಕಡಂದಲೆ ಬಂಟರ ಸಂಘದ ಸದಾಶಿವ ರೈ ಚಂದ್ರಶೇಖರ ಶೆಟ್ಟಿ ಅಂಚನೆ ಮೋಹನ್ ಶೆಟ್ರು ಕಡಂದಲೆ ಬಂಟರ ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷನ ಶಶಿಕಲಾ ಮೇರ್ ವೇದಿಕೆ ಬರಡು ಶಕುಂತಲಾ ನಾನು ತುಂಬಗು ಸೋಲೋ ವಿಭಾಗದ 14-25 ವರ್ಷದ ಆಜಿ ಸ್ಪರ್ಧಿರುಳ್ಳೇರು ನಂಬರ್ 1 ಅನಿತಾ ಜೆ ಶೆಟ್ಟಿ ದರಗುಡ್ಡೆ ನಂಬರ್ 2 ರಿತಿಕಾ ಶೆಟ್ಟಿ ಜಪ್ಪು ನಂಬರ್ 3 ಸುಜನ್ ಎಸ್ ಶೆಟ್ಟಿ ಜಪ್ಪು ನಂಬರ್ 4 ಸಿಂಚನ ಮಿಜರ್ ನಂಬರ್ 5 ಕೀರ್ತನ ಶೆಟ್ಟಿ ನಂಬರ್ 5 ಅನನ್ಯ ಶೆಟ್ಟಿ ರಪ್ಪ ರೆಡಿ ಆದಿಪ್ಪಡು ನಿಖಲ ಸಾಂಗ್ಸ್ ಮೂರು ಕಂತು ರಪ್ಪ ರೆಡಿ ಮಲ್ಪಡು ಟೀಮ್ ಸೂರತ್ಕರ್ ಎಲ್ಲಿದ್ರು ಇಲ್ಲಿ ಬಂದು ರಿಪೋರ್ಟ್ ಮಾಡಬೇಕು. ಟೀಮ್ ಸೂರತ್ಕಲ್ನವರು ಪಾಲಾಡ್ಕ ತಂಡದವರು ಕೇಳಿಕೊಳ್ತಾ ಇದ್ದೇವೆ. ಅನಿತಾ ಮೇರ್ನಾ ಸಾಂಗ್ ನಂಬರ್ 1 ಅನಿತಾ ಶೆಟ್ಟಿ ದರಗುಡ್ಡೆ. both the team captains please. both the team captain please come.
ಟೀಮ್ ಪಾಲಾಡ್ಕರ್ ಅವರು ಇಲ್ಲಿ ಬಂದು ಮ್ಯಾಚ್ಗೆ ರಿಪೋರ್ಟ್ ಕೊಡಬೇಕು. ಎಲ್ಲಿದ್ರು ಈಗ ಕೊನೆಯ ಕರೆಯಾಗಿರ್ತದೆ. ಟೀಮ್ ಪಾಲಾಡ್ಕದವರು ಇಲ್ಲಿ ಬಂದು ರಿಪೋರ್ಟ್ ಅನ್ನ ಮಾಡಬೇಕು. ಒಂಜಿ ಬೈಕ್ ದ ಕೀ ದಕ್ಕದು ಬೋತನಿಗೆ ಸ್ಪ್ಲೆಂಡರ್ ಬೈಕ್ ದ ಏರಗಂಡ ತಿಕ್ಕಂಡ ದೈದು ಮುಲ್ಪ ಕಂತು ಕೊರ್ಲೆ ಕಾರ್ ದತ್ತು ಸ್ಪ್ಲೆಂಡರ್ ದ ಬೈಕ್ ದ ಟಾಸ್ ವಿನ್ ಬೈ ಪಾಲಾಡ್ಕ. ಬೆಲ್ಮನ್ ವರ್ಸಸ್ ಬಜ್ಪೆ ಎರಡೂ ತಂಡದ ಸದಸ್ಯರು ಸಿದ್ಧತೆಯನ್ನು ಮಾಡ್ಕೊಳ್ಬೇಕು. ಮುಂದಿನ ಪಂದ್ಯಾಟ ನಿಮ್ಮದಾಗಿರ್ತದೆ. ಇದು ಮೊದಲನೇ ಕರೆಯಾಗಿರ್ತದೆ. ಬೆಲ್ಮನ್ ವರ್ಸಸ್ ಬಜ್ಪೆ. ರೋಪ್ ಬಿಡಿ, ಅಲ್ಲಿ ರೋಪ್ ಬಿಡಿ, ಸ್ವಲ್ಪ ರೋಪ್ ಬಿಡಿ ಅಣ್ಣ. ಅತಿಥ್ ಶೆಟ್ಟಿ ಮತ್ತು ಪ್ರಣೀಶ್ ಶೆಟ್ಟಿ ತಂಡದ ನಾಯಕರು ನಿಮ್ಮನ್ನ ಕರೀತಾ ಇದ್ದಾರೆ. ಹಲೋ, ಸುಧಾಕರ್ ಶೆಟ್ಟಿ ಎಲ್ಲಿದ್ರು ಬರ್ಬೇಕಿಲ್ಲ ಒಮ್ಮೆ. ಅತಿಥ್ ಶೆಟ್ಟಿ, ಪ್ರಣೀಶ್ ಶೆಟ್ಟಿ ಬೇಗ ಇಲ್ಲಿ ಬರ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ನಿಮ್ಮ ತಂಡದ ನಾಯಕರು ನಿಮ್ಮನ್ನ ಕೂಗ್ತಾ ಇದ್ದಾರೆ. ಕಡಂದಲ್ಲೇ ಪಾಲಾಡ್ಕ ತಂಡದ ಸದಸ್ಯರು ನಿಮ್ಮನ್ನ ಕರೀತಾ ಇದ್ದಾರೆ. ಸುಧಾಕರ್ ಶೆಟ್ಟಿ ಎಲ್ಲಿದ್ರು ಇಲ್ಲೊಮ್ಮೆ ಬರಬೇಕು. ಹಲೋ ಹಲೋ, ಬೇಗ ಕರೀರಿ, ಬೇಗ ಕರೀರಿ. ಗಮನಿಸಿಕೊಳ್ಳಿ, ಮೂರನೇ ಪಂದ್ಯ ಬೆಲ್ಮನ್ ಬಂಡ್ಸ್ ವರ್ಸಸ್ ಬಜ್ಪೆ. ಎರಡೂ ತಂಡದ ಸದಸ್ಯರು ಮತ್ತು ನಾಯಕರು ಸಿದ್ಧತೆಯನ್ನು ಮಾಡ್ಕೊಳ್ಬೇಕಾಗ್ತದೆ. ಇದು ಸೆಕೆಂಡ್ ಕಾಲ್ ಫಾರ್ ಯು. ಹಲೋ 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 ಹಲೋ. ಸೋಲೋ ವಿಭಾಗ 16ರಿಂದ 26ನೇ ವರ್ಷದ್ದು ಅನಿತಾ ಶೆಟ್ಟಿ ದರಗುಡ್ಡೆ ನಂಬರ್ 1 ಅನಿತಾ ಶೆಟ್ಟಿ ದರಗುಡ್ಡೆ ನಂಬರ್ 1. ಪಲ್ಲಾಡ್ಕ ಕ್ಯಾಪ್ಟನ್, ಪಾಲಾಡ್ಕ. ಆದಷ್ಟು ಬೇಗ ಒಟ್ಟುಗೂಡಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸಮಯದ ಅಭಾವ ಇರ್ತದೆ. ರೋಪ್ ಎತ್ಕೊಳ್ಳಿ, ರೋಪ್. ಕೇಳಚಲ್ವೇ ನೀನು ಮೆನು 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 ಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣ ಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಡುತ್ತಿದೆ ಏಡೆ ಚೆಲುವೆ ರೋಟೇಟ್ ಮಾಡಿ ಎರಡು ಟೀಮ್ ಪ್ಲೇಯರ್ಸ್.
ಸರ್ ಸೌರ ಕಡಿಮೆ ಮಾಡ್ತೀರಾ ಪ್ಲೇಸ್ ಕ್ಯಾಪ್ಟನ್ ಹಂಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಗಲ್ಲವದಲ್ಲಿ ನೋಡದಲೇ ಕೊನುವಾಗ ತಲ್ಲಣವಾಗುತ್ತಿದೆ. ರೋಪ್ ಟೈಟ್ ಮಾಡಿ ರೋಪ್ ಟೈಟ್ ಮಾಡಿ ಎಳಿಬೇಡಿ ರೋಪ್ನ ಟೈಟ್ ಮಾಡಿ ಅಷ್ಟೇ ಎಳಿಬೇಡಿ ಸೂಜಿ ಮಲ್ಲಿಗೆ ಮಾತಾಡಬೇಡಿ ಆ ಪುರ್ಲ ಸಂಸೆಗೆ ಈ ಕೆಂಪು ತಾಮರೆ ಯಾರಾಗಿ ಸೂರ್ಯರಿಗೆ ಕೊಲ್ಮಿಂಚಿ ನೋಟಗೆ ನೀರಾಯಿ ಮೇಘಮಾಲಿ ಉಡಲ ತುಡರಿಡಲ್ಲಿ ನಂಚಿ ದಿಗಿನ ತನನ ಬಿರೆ ಬಿರೆ ನನ್ನ ಮುಗುರು ತಿಳಿಪುದೆ ಎನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಗರಳುದೆ ಆ ಪುರ್ಲ ಸಂಪಿಗೆ ನಂಬರ್ 2 ರಿತಿಕಾ ಶೆಟ್ಟಿ ಜಪ್ಪು. 5 ಬೊಕ್ಕ ನಂಬರ್ 3 ಸುಜನ್ ಎಸ್ ಶೆಟ್ಟಿ ರೆಡಿಯಾದಿಪ್ಪುಡು. ಹಾಲ್ ಗಮನಿಸಿಕೊಳ್ಳಿ. ಬೆಲ್ಮಾಂಟ್ ಬಾಂಡ್ಸ್ ಬಚ್ಪೆ ಎರಡು ತಂಡದ ಸದಸ್ಯರು ಹಾಗೂ ನಾಯಕರು ಮುಂದಿನ ಪಂದ್ಯಾಟ ನಿಮ್ಮದಿರ್ತದೆ. ಆದಷ್ಟು ಬೇಗ ಸಿದ್ಧತೆಯನ್ನು ಮಾಡ್ಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾವೆ. ಹಲೋ ಸೌಂಡ್ ಒಂಚೂರು ಕಮ್ಮಿ ಮಾಡ್ತೀರಾ ಅಲ್ಲಿ? ಹಲೋ खोया है खोया है खोया है खोया दिल में से लहरों में खोई हूँ बूंदे यार कैप्टन! जैसे तारों में कैप्टन! चमके जिसकी दो आंखें प्लीज झरनों में गाँव में झीलों से बोलूं आके तू सुनना. मैच विन बाय सूरतकल. बेलमन बचपे वर्सेस बचपे. ಬೆಲ್ಮನ್ ಬಾಂಡ್ಸ್ ವರ್ಸಸ್ ಬಚ್ಪೆ ಎರಡು ತಂಡಗಳು ಇಲ್ಲಿ ಅಂಕಣ ಒಳಬೇಕಾಗಿ ಪ್ರವೇಶವನ್ನು ಕಟ್ಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. Both the team captains. Captains. Toss win by Bachpe. Both the team captains victor of Fire!
कैप्टन प्लेयर मैंने नजर जुबानी रे पड़ेगा दिल पे भारी रे तुझको पर्दों से ओ यार मेरा असर कुमारी रे बातें बड़ी करारी रे तेरे दिल से कर लो प्ले ओ यार सौ बार मारो तेरे मारे तो तू इस बार वे दीदार दे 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 ಗಮನಿಸಿಕೊಳ್ಳಿ ಮುಂದಿನ ಪಂದ್ಯಾಟ ಬಂಟ್ ಸಂಘ ಮೂಡಬಿದ್ರೆ ಬಿ ವರ್ಸಸ್ ಬಂಟ್ವಾಳ ಬಂಟ್ ಸಂಘ ಎ ಎರಡೂ ತಂಡದ ಸದಸ್ಯರಿಗೂ ಮತ್ತು captainsiಗೂ ಮೊದಲನೇ ಕರೆಯಾಗಿರ್ತದೆ. ಆದಷ್ಟು ಬೇಗ ನಂಬರ್ ಸಿದ್ಧತೆ 3 ಮಾಡ್ಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸುಜನ್ ಎಸ್ ಶೆಟ್ಟಿ ನಂಬರ್ 3 ಸುಜನ್ ಎಸ್ ಶೆಟ್ಟಿ ನಂಬರ್ 4 ಸಿಂಚನ ಮಿಜರ್ ರೆಡಿ ಅದಿಪ್ಪಡು ನೆಕ್ಸ್ಟ್ ನಂಬರ್ 3 ಸುಜನ್ ಎಸ್ ಶೆಟ್ಟಿ ಜಪ್ಪು उग्र रूपा मागे सुद्धा वात्सल्य वाहत साऱ्या या जगाला तू संजीवनी देते उग्र रूपा मागे सुद्धा वात्सल्य वाहते ಬಂಟ್ ಸಂಘ ಮೂಡಬಿದ್ರೆ ಬಿ ವರ್ಸಸ್ ಬಂಟ್ವಾಳ ಬಂಟ್ ಸಂಘ ಎ गोंधळ ತಂಡದ मांडिते आई ಎಲ್ಲಾ ಸದಸ್ಯರಿಗೂ ಮತ್ತು ಕಪ್ತಾನರಿಗೂ ಎರಡನೇ ಕರೆಯಾಗಿರ್ತದೆ. ಆದಷ್ಟು ಬೇಗ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಬಂಟ್ ಸಂಘ ಮೂಡಬಿದ್ರೆ ಬಿ ಬಂಟ್ವಾಳ ಬಂಟ್ ಸಂಘ ಎ ತಂಡದ ನಾಯಕರು ಇಲ್ಲಿ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಟೀಮ್ ಕ್ಯಾಪ್ಟನ್ ಪ್ಲೀಸ್ ಕಮ್ ಕ್ಯಾಪ್ಟನ್ भंडार तूर लोटून दे अंधार आलो तून रंगून डोंगर यंगून उघडते ಬಂಟ್ವಾಳ ಬಂಟ್ ಸಂಘ ಎ आलो तून रंगून डोंगर यंगून उघडते विदार नदीच्या पाण्यावर नदीच्या पाण्यावर नजरेच्या तालावर काळी नजरेच्या तालावर काळी ವೇದಿಕೆಯ ಸೌಂಡ್ ಸಿಸ್ಟಮ್ ಕಮ್ಮಿ ಮಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. लोटून दे अंधार आलो तून रंगून डोंगर यंगून उघडते विदार लल्लाटी भंडार तूर लोटून दे अंधार आलो तून रंगून डोंगर यंगून उघडते विदार ನಂಬರ್ 4 ಸಿಂಚನ ಮಿಜರ್ ಐದು ಬೊಕ್ಕ ಕೀರ್ತನ ಶೆಟ್ಟಿ ರದಿ ఇప్పుడు ಐದು ಬೊಕ್ಕ ಅನನ್ಯ ಶೆಟ್ಟಿ
ನಂಬರ್ 5 ಕೀರ್ತನಾ ಮಿಜಾರ್ ಕೀರ್ತನ ಶೆಟ್ಟಿ ಬರಡು ಜಡ್ಜಸ್. ನೆಕ್ಸ್ಟ್ ನಂಬರ್ 5 4 ಪೆಂಡಿಂಗ್ ಉಂಡು. ನೆಕ್ಸ್ಟ್ 5 ನಂಬರ್ ಕೀರ್ತನ ಶೆಟ್ಟಿ. ಇತ್ತೆ ನಂಬರ್ 5 ಕೀರ್ತನ ಶೆಟ್ಟಿ. ಗಮನಿಸಿಕೊಳ್ಳಿ, ಮುಂದಿನ ಪಂದ್ಯಾಟ ಗಂಡು ಸಂಘ ಮೂಡುಬಿದ್ರೆ ಎ ಬೆಳ್ಮನ್ ಬಂಡ್. ಗಮನಿಸಿಕೊಳ್ಳಿ, ಗಂಡು ಸಂಘ ಮೂಡುಬಿದ್ರೆ ಎ ವರ್ಸಸ್ ಬೆಳ್ಮನ್ ಬಂಡ್ ಫಸ್ಟ್ ಸೆಮಿ ಮ್ಯಾಚ್. ಎರಡು ತಂಡದ ಸದಸ್ಯರು ಸಿದ್ಧತೆಯನ್ನು ಮಾಡ್ಕೊಳ್ಬೇಕು. ಆದಷ್ಟು ಬೇಗ ಅಂಕಣ ಹೊರವನ್ನು ಪ್ರವೇಶವನ್ನು ಮಾಡ್ಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದೆ. ಸಂಘ ಮೂಡುಬಿದ್ರೆ ಎ ವರ್ಸಸ್ ಬೆಳ್ಮನ್ ಬಂಡ್. Both the team captains toss it. ಗಮನಿಸಿಕೊಳ್ಳಿ, ಮುಂದಿನ ಪಂದ್ಯಾಟ ಸೂರತ್ಕಲ್ ವರ್ಸಸ್ ಬಂಟ್ವಾಳ ಬಂಡ್ ಸಂಘ ಎ ಸೆಕೆಂಡ್ ಸೆಮಿ ಫೈನಲ್ ಮ್ಯಾಚ್ ಆಗಿರ್ತದೆ. ಆದಷ್ಟು ಬೇಗ ಸದಸ್ಯರು ಸಿದ್ಧತೆಯನ್ನು ಮಾಡ್ಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. Both the team captains ready. Both the team captains ready. Pick that up. ನೆಕ್ಸ್ಟ್ ನಂಬರ್ 4 ಸಿಂಚನ ಮಿಜಾರ್. Oh, tight rope tight. Captains ready. ಎಳಿಬೇಡಿ, ಟೈಟ್ ಮಾಡಿ ಅಣ್ಣ. ರೆಡಿ, ಟೈಟ್. ಇತ್ತೆ ನಂಬರ್ 4 ಸಿಂಚನ ಮಿಜಾರ್. 5 ಬೊಕ್ಕ ನಂಬರ್ ಆಜತ್ತ ಅನನ್ಯ ಶೆಟ್ಟಿ ರೆಡಿ ಅದಿಪ್ಪಡು. ತುಳುನಾಡ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ
ಎಳಿಬೇಡಿ ಅಣ್ಣ, ಟೈಟ್ ಮಾಡಿ ಅಷ್ಟೇ, ಎಳಿಬೇಡಿ, ಹೋಲ್ಡ್ ಮಾಡಿ ಇಟ್ಕೊಳ್ಳಿ ಅಷ್ಟೇ. ಹಗ್ಗ ಒಂಚೂರು ಆ ಕಡೆ ಬಿಡಿ, ಹಗ್ಗ ಒಂಚೂರು ಬಿಡಿ, ಹಗ್ಗ ಒಂಚೂರು ಬಿಡಿ. ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ಸೈಡ್ ಆಗಿ ಇಲ್ಲಿ ತಾನಿ side ಆಗಿ. ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಆಕಾಶದಲ್ಲಿ ಸೆಮಿಫೈನಲ್ ಸೂರತ್ ಕಲ್ ಬಂಟ್ವಾಳ ಎರಡು ತಂಡದ ಸದಸ್ಯರು ಸಿದ್ಧತೆಯನ್ನು ಮಾಡಿಕೊಳ್ಬೇಕು. ಇದು ನಿಮಗೆ ದ್ವಿತೀಯ ಕಾರ್ಯ ಇರ್ತದೆ. ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ತಾನಿ ತಂದಾನ Both the team captains ready? Ready? ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 Both the team captains. ಪ್ರೇಕ್ಷಕರು ಸ್ವಲ್ಪ ಎಲ್ಲ ಜಾಗ ಬಿಡಬೇಕು. ಸ್ವಲ್ಪ Ready? Anna team captains. Both the team captains ready? Make it tight. Wait. Make it pick the rope. Pick the rope. ನಂಬರ್ ಆಜಿ ಅನನ್ಯ ಶೆಟ್ಟಿ 16 ಬೊಕ್ಕ 26 ವರ್ಷದ ವಿಭಾಗದ ಕೊನೆಯ ಸ್ಪರ್ಧಿ ಸ್ವಲ್ಪ ವೇಟ್ ಮಾಡಿ ನಾ. ಅನನ್ಯ ಶೆಟ್ಟಿ 5 ಬೊಕ್ಕ ಜೂನಿಯರ್ ವಿಭಾಗದ ಗ್ರೂಪ್ ಡ್ಯಾನ್ಸ್ ಆಪುಂಡು ರೆಡಿ ಅದಿಪ್ಪಡು ಮಾತಾರಲ್ಲ. ಜೂನಿಯರ್ ವಿಭಾಗದ ಗ್ರೂಪ್ ಡ್ಯಾನ್ಸ್ ನೆಕ್ಸ್ಟ್. Both the team captains ready? Ready, captains? Make it tight. Both the teams make it tight. मटकाऊं मैं कमरिया धीरे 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 सैया जी सामने बैठे जाम पीरे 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 मटकाऊं मैं कमरिया धीरे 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 सैया जी सामने बैठे जाम पीरे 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 विस के मैंने थोड़ी थोड़ी पी दे दूं लव थेरेपी मेरे नोटी सैया जी
పిల్లదో పిల్లదే రామరానంటూనే చిన్నదో చిన్నదో రాములరి గుడికొచ్చే చిన్నదో చిన్నదే రామరానంటూనే చిన్నదో చిన్నదో రాములరి గుడికొచ్చే చిన్నదో చిన్నదే ಇಡೆಗು 17-25 ವರ್ಷ ವಿಭಾಗದ ಸೋಲೋ ಸ್ಪರ್ಧೆ ಮುಗಿಂಡು ನನ್ನ ಜೂನಿಯರ್ ವಿಭಾಗದ ಗ್ರೂಪ್ ಡ್ಯಾನ್ಸ್ ನಂಬರ್ 1 ಛಾಯಾ ಶೆಟ್ಟಿ ಆ್ಯಂಡ್ ಟೀಮ್, ನಂಬರ್ 2 ಸಾನ್ವಿ ಶೆಟ್ಟಿ ಆ್ಯಂಡ್ ಟೀಮ್, ನಂಬರ್ 3 ಶಾವ್ಯಾ ಶೆಟ್ಟಿ ಆ್ಯಂಡ್ ಟೀಮ್, ನಂಬರ್ 4 ಕಡಂದಲೆ ಪಾಲಾಡ್ಕ ಬಂಡ್ ಸಂಘ, ನಂಬರ್ 5 ವಾಮದ ಬಂಡ್ ಸಂಘ. ಗಮನಿಸಿಕೊಳ್ಳಿ, ಫೈನಲ್ ಪಂದ್ಯಾಟ ಹಲೋ, ಸಾನ್ವಿ ಶೆಟ್ಟಿ ಹೋಲಿತ್ತನಲ್ಲ ಗ್ರೀನ್ ರೂಮ್ ಬರೋಡಿಗೆ ಸ್ಟೇಜ್ ದ ಬಿರಾವ್. ಈ ಒಂಜಿ ಬಂಟರ ಸಮ್ಮೇಳನಗು ಸುಧಾಕರ್ ಚೌಟ ಕರಿಂಜೆ ಹೊಸಬೆಟ್ಟು ಮೇರು ಬೈದರು ಮೇರು ವೇದಿಕೆಗೆ ಬತ್ತದು ನಮ್ಮ ಸಮ್ಮೇಳನದ ಗೌರವ ಶಾಲ್ನು ಸ್ವೀಕಾರ ಮಲ್ಪಡು. ಮೇರೆಗೂ ನಮ್ಮ ಯುವ ಬಂಟರ ಸಂಘದ ಅಧ್ಯಕ್ಷರಾದ ಜಯಕುಮಾರ್ ಶೆಟ್ಟಿ ತರಗುಡ್ಡ ಮೇರು ಶಾಲು ಬಾರ್ದು ಗೌರವಿಸೋಡು. ಅಂಚನೆ ಪ್ರಸಾದ್ ಶೆಟ್ಟಿ ಕರಿಂಜೆ ಅಧ್ಯಕ್ಷರು ಕರಿಂಜೆ ಗ್ರಾಮ ಮೇರ್ಲ ವೇದಿಕೆ ಬತ್ತದು ನಮ್ಮ ಅಧ್ಯಕ್ಷರ ಗೌರವದ ಸಾಲನ್ನು ಸ್ವೀಕಾರ ಮಲ್ಪಡು.
ಸುಧಾಕರ್ ಚೌಟ ಹೊಸಬೆಟ್ಟು ಕರಿಂಜೆ ಮೇರೆಗೂ ನಮ್ಮ ಯುವ ಬಂಟರ ಸಂಘದ ಅಧ್ಯಕ್ಷರಾಂಚಿನ ಜಯಕುಮಾರ್ ಶೆಟ್ಟಿ ಮೇರು ಶಾಲು ಬಾರದು ಗೌರವಿಸೋಡು. ಗ್ರೂಪ್ ಡ್ಯಾನ್ಸ್ ಜೂನಿಯರ್ ವಿಭಾಗ ನಂಬರ್ 1 ಛಾಯಾ ಶೆಟ್ಟಿ, ನಂಬರ್ 2 ಸಾನ್ವಿ ಶೆಟ್ಟಿ ಆ್ಯಂಡ್ ಟೀಮ್, ನಂಬರ್ 3 ಶ್ರಾವ್ಯ ಶೆಟ್ಟಿ ಆ್ಯಂಡ್ ಟೀಮ್, ನಂಬರ್ 4 ಕಡಂದಲೆ ಪಾಲರ್ಕ ಬಣ್ಸಂಗ, ನಂಬರ್ 5 ಮಾನ್ವಿ ಶೆಟ್ಟಿ ಆ್ಯಂಡ್ ಟೀಮ್, ನಂಬರ್ ಆಜಿ ವಾಮದ ಬದವ್ ಬಂಟರ ಸಂಘ. ನಂಬರ್ 1 ಛಾಯಾ ಶೆಟ್ಟಿ ಟೀಮುಡು ಛಾಯಾ ಶೆಟ್ಟಿ, ಶಿಪ್ರ ಶೆಟ್ಟಿ, ಧ್ವನಿ ಶೆಟ್ಟಿ, ಪ್ರಾಪ್ತಿ ಶೆಟ್ಟಿ, ಆರ್ವಿ ಶೆಟ್ಟಿ, ವಂಶಿಕಾ ಶೆಟ್ಟಿ, ಆಕೃತಿ ಶೆಟ್ಟಿ. Junuta, dim ta, kirdaka junuta, dim ta, kirdaka junuta, dum ta, dum ta na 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 na, dum ta na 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 na, dum agapa, dum ta na na de na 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 na, dum agasa, ragda dum da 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 di ra na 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 na, da da dum da da dum da da dum da na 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 de na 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 na, dum kirda na di ra na. Gama gama maga ma ba maga zani sa, dan dira na. Gama gama maga ma ba maga zani sa, dan dira na. Gama gama maga ma ba maga zani sa. Come now, follow my lead. Come now, follow my lead. Gama ba la gama ma, gama ba la gama sa, gama ba la gama ma, gama ba la gama sa. Gama ni pa gama. Gama ba ma gama za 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 gama ba sa gama ba. I'm in love with your body. Why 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 why? Niri ba ba kare sani. Why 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 why? Pani sa sa pani sa sa pani sa sa. Why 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 why? Kare ni sa ba kare sa ni da ba. Why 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 why? Takar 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 kat kat. Follow my lead. Ta jum num ta rum ta dhalam ku tak tak ku da da gir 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 ta jum tak jum jum ta takita ta da ta jum gir jum ta ta num ta rum ta takita ta da gir gir ta tarita ta dhanata ta runata ta dinita ta da jum ta num ta rum ta dim ta gir ta dim ta tarigir ta jum dim da ta jum nam da ta jum tam takita dana ta tangir tarigir dim ta tarigir ta jum dim dak takita jum jum dakita dak jum ta jum dakita ta jum tarigir ta jum tarita ta dana tarita ta tarigir ta Dhanata jum tarita dhanata tangir ta tarigir ta jum dim da ta jum
ನಂ ದಕ್ಕ ತಗಿಡ ಜುಂ ತ ತ ದಿಂ ತುಂ ನಂ ತ ದ ತಂ ಗಿಡ ತಗ ತರಿಗಿಡ ತಗ ತ ದಿ ತ ಧಣ ತ ತ ಧಣ ತ ತ ತರಿಗಿಡ ತಗ ಧಣ ತ ತ ಧಣ ತ ತ ದಿಂ ತ ತರಿ ತ ತ ಧಣ ತ ತ ತ ದಿ ತ ಧಣ ತ ಧಣ ತ ದ ತಂ ಗಿಡ ತಗ ತರಿಗಿಡ ತಗ ತ ದ ತ ತ ದಿಂ ತರಿಗಿಡ ತಗ ತ ತ ದಿಂ ತರಿಗಿಡ ತಗ ತ ದಿಂ ತರಿಗಿಡ ತಗ ತ ದಿಂ ತರಿಗಿಡ ತಗ ತ ಜುಂ ತರಿಗಿಡ ತಗ ತಂ ಗಿಡ ತಗ ತರಿಗಿಡ ತಗ ದಿಂ ಗಿಡ ತಗ ತರಿಗಿಡ ತಗ ತಂ ಗಿಡ ತಗ ತರಿಗಿಡ ತಗ ನಂಬರ್ 2 ಶಾನ್ವಿ ಶೆಟ್ಟಿ ಅಂಡ್ ಟೀಮ್. ಈ ಟೀಮ್ ಶಾನ್ವಿ ಶೆಟ್ಟಿ, ಶಾನ್ವಿ ಆರ್ ಶೆಟ್ಟಿ, ಶಾನ್ವಿ ಜೆ ಶೆಟ್ಟಿ, ಸ್ವಸ್ತಿ ಶೆಟ್ಟಿ, ಅದಿತಿ ಶೆಟ್ಟಿ ಅಂಡ್ ಶಾನ್ವಿ ಶೆಟ್ಟಿ. Let's go. Ta jum num ta jum ta dhalam ko tak te ko da de dang gida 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 jum ta ka jum jum ta ta kita ta da ta jum gida jum ta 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 num ta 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 rum ta ta kita ta de dang gida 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 ta ri ta ta dana ta ta dana ta ta dana ta ta da jum ta ta num ta ta rum ta ga dim ta gida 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 ਤੂੰ ਚੰਡੀਗੜ੍ਹ ਤੋਂ ਆਈ ਨੀ ਤੈਨੂੰ ਦੇਖ ਕੇ ਹੋ ਕੇ ਭਰਦੇ ਨੇ ਖੜੇ ਚੌਂਕਾਂ ਵਿੱਚ ਸਪਾਹੀ ਨੀ ਕੋਟੀ ਤੇ ਕਾਲਾ ਦਿਲ ਕੁੜੀਏ ਕੋਟੀ ਤੇ ਕਾਲਾ ਦਿਲ ਕੁੜੀਏ ਜੋ ਦਾਗੇ ਚੰਨ ਦੇ ਟੁਕੜੇ ਤੇ ਤੈਨੂੰ ਕਾਲਾ ਚਸ਼ਮਾ ਤੈਨੂੰ ਕਾਲਾ ਚਸ਼ਮਾ ਤੈਨੂੰ ਕਾਲਾ ਚਸ਼ਮਾ ਜੱਜਦਾ ਏ ਕੋਰੇ ਮੁਖੜੇ ਤੇ ਤੈਨੂੰ ਕਾਲਾ ਚਸ਼ਮਾ ਜੱਜਦਾ ਏ ਕੋਰੇ ਮੁਖੜੇ ਤੇ हे डोला रे डोला रे डोला रे डोला हे डोला रे हे डोला रे डोला रे डोला
सची सची देखो मेरे पिया की सावरी जिया से बावरी मेरे अंगना में देखो आज నంబర్ మూజీ శ్రావ్య శెట్టి అండ్ టీమ్. ఈ టీముడు శ్రావ్య శెట్టి, తనిష్క శెట్టి, అద్విక్ శెట్టి, సంస్కృతి శెట్టి, కశ్వి శెట్టి అండ్ తక్ష శెట్టి. స్పీడ్ అవుతుంది, టచ్ నువ్వే ఇస్తే నా బ్లడ్ హీట్ అవుతుంది, నా బైకే ఎక్కబంటే ఇక బ్రేకే వద్దంటుంది, నువ్వు నాతో రైడ్ కి వస్తే రెడ్ సిగ్నల్ గ్రీన్ అవుతుంది. Come on baby let's go on the bullet, on the way లో పాడుకుందాం duet. Come on baby let's go on the bullet, on the way లో పాడుకుందాం duet.
ಬೆಕ್ಕು ಜಾರಿ ಬಿತ್ತು ಹಿಂದ ಸುರಿವಾಗ ರಾರಾ ರಾರಾ ಕುಡಿ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ जगोरे हाँ जशोरे नाचो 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 वीर नाचो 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 यार नाचो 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 कच्ची कैरी जैसा खट्टा नाचो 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 बिच्छू काटा लागे ऐसा नाचो ನಂಬರ್ 4 ಕಣಂದಳ್ಳಿ ಪಾಲಾಡುವ ಬನ್ಸಂಗ. ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ ಭೂಮಿ ತಾಯಿ ಕಾಳು ಕೊಟ್ಟಳು ನಮ್ಮ ಹೊಟ್ಟೆ ತುಂಬ ಅನ್ನ ಬಿಟ್ಟಳು ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಕಂತೆ ಕಂತೆ ಕಟ್ಟಿ ನಿಂತ ಬಡವೆ ಅಂದ ಕಾಲು ಕಾಲು ರಾಶಿ ನೀವು ಎಂಥ ಚಂದ ಆಳುವುದ ರಾಶಿ ನೀವು ನೋಡಲಂದ ಬಳ್ಳ ತುಂಬಿ ಕೊಡುವ ಪಡಿದಾನ ಚಂದ ನೋಡಿ ಬಳ್ಳ ತುಂಬಿ ಕೊಡುವ ಪಡಿದಾನ ಚಂದ ಸುಗ್ಗಿ ಕಾಲ ಹೇಗೆ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ
ಬತ್ತಿಯ ಬೆಳಕಿನಲ್ಲಿ ಉಣ್ಣುತ್ತಾರೆ, ನಮ್ಮ ಹಳ್ಳಿಗೆ ಅನ್ನದಾನ ಮಾಡುತ್ತಾರೆ. ತಿಂಗಳ ಬೆಳಕಲಿ ತಂಪಿನ ಹೊತ್ತಲಿ ಹಂತಿಯ ಪದಗಳ ಹಾಡ್ಯಾವ್ರೆ, ಹಳ್ಳಿಗೆ ಸಂತಸ ತುಂಬುತ್ತಾರೆ, ನಮ್ಮ ಹಳ್ಳಿಗೆ ಆನಂದ ನೀಡುತ್ತಾರೆ. ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ ತಂದಿತೋ. ಹಕ್ಕಿಗೆ ಚಿಕ್ಕಿಗೆ ಕಾಳ ಕೊಡುವ ಸುಗ್ಗಿಯು, ಮಕ್ಕಳು ಮರಿಗೆ ಎಲ್ಲರ ಹೊಗ್ಗಿಯು. ಮಕ್ಕಳ ಜನಕ್ಕೆ ಚಿನ್ನ ಕೊಡುವ ಸುಗ್ಗಿಯು, ನಾಡಿನ ಜನಕ್ಕೆ ಅನ್ನ ಕೊಡುವ ಸುಗ್ಗಿಯು. ಬಾಳು ಬಂಗಾರವಾಯ್ತೆ ಭೂತಾಯಿ, ನಮ್ಮ ಬಾಳು ಬಂಗಾರವಾಯ್ತೆ ಮಾತಾಯಿ. ಸುಗ್ಗಿ ಕಾಲ ಹೇಗೆ ಬಂದಿತು, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ಬಂದಿತು. ಸುಗ್ಗಿ ಕಾಲ ಹೇಗೆ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ನಂಬರ್ 5 ಮಾನ್ವಿ ಶೆಟ್ಟಿ ಆ್ಯಂಡ್ ಟೀಮ್. ನಂಬರ್ 5 ವಾಮದ ಬದವ್ ಬಣ್ಸಂಗ. ಪ್ರಸ್ತುತಿ ಎಸ್ ರೈ, ಅಪರ್ಣಾ ಎ ಶೆಟ್ಟಿ, ಪ್ರಜ್ಞಾ ಶೆಟ್ಟಿ, ಪ್ರಾಪ್ತಿ ಶೆಟ್ಟಿ, ಶಾನ್ವಿ ಶೆಟ್ಟಿ, ಸ್ಪರ್ಶ ಶೆಟ್ಟಿ. ಜೂನಿಯರ್ ವಿಭಾಗದ ಕಡೆತ ಸ್ಪರ್ಧೆ ಐದು ಪಕ್ಕ ಸೀನಿಯರ್ ವಿಭಾಗದ ಸ್ಪರ್ಧೆ ನಡಪರಂಡು 4 ಟೀಮ್ ಉಂಡು ಸೀನಿಯರ್ ವಿಭಾಗದ.
ಇಡೆಗು ಜೂನಿಯರ್ ವಿಭಾಗ ಮುಗಿಂಡು ನನ್ನ ಸೀನಿಯರ್ ವಿಭಾಗ 4 ಟೀಮ್ ಉಂಡು. ಸೌಮ್ಯ ಶೆಟ್ಟಿ ಅಂಡ್ ಟೀಮ್, ಅಶ್ವಿನಿ ಶೆಟ್ಟಿ ಅಂಡ್ ಟೀಮ್, ಬಂಟರ ಸಂಘ ಪೆರಡೂರು, ಬಂಟರ ಸಂಘ ಕಡಂದಲೆ ಪಾಲಡ್ಕ. ಈ ಒಂಜಿ ಬಂಟರ ಸಮ್ಮೇಳನಗೂ ಶೋಧನ್ ಕುಮಾರ್ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರು ಬಂಟರ ಸಂಘ ಬೆಳ್ಮನ್, ಅಂಚನೆ ರೂಪರಾಣಿ ಶೆಟ್ಟಿ, ಶ್ಯಾಮ ಶೆಟ್ಟಿ ಮಕ್ಕಳು ಬೈದ್ಯರು ಮಕ್ಕಳಿಗೂ ಬಂಟರ ಸಮ್ಮೇಳನ ಪರವಾದ ಆರ್ಥಿಕವಾದ ಸ್ವಾಗತ. ಮಕ್ಕಳು ವೇದಿಕೆ ಬತ್ತದು ಅಧ್ಯಕ್ಷರ ಗೌರವದ ಶಾಲೆಯನ್ನು ಗೇತನ ಬಂದು ವಿನಂತಿ ಮಾಡ್ತಲ್ಲ. ಅಂಚನೆ ಕರಿಂಜೆ ಗ್ರಾಮ ಸಮಿತಿದ ಅಧ್ಯಕ್ಷನ ಪ್ರಸಾದ್ ಶೆಟ್ಟಿ ಮೇರ್ಲಾ ವೇದಿಕೆ ಬತ್ತದು ಅಧ್ಯಕ್ಷರ ಗೌರವದ ಸಾಲನ್ನು ಗೆತ್ತ ನೋಡು. ಸೀನಿಯರ್ ವಿಭಾಗ ಬಂಟರ ಸಂಘ ಮಹಿಳಾ ಘಟಕ ಮೂಡಬಿದ್ರಿ ನಂಬರ್ 1 ಸೌಮ್ಯ ಆರ್ ಶೆಟ್ಟಿ, ರಂಜಿತಾ ಶೆಟ್ಟಿ, ಪ್ರತೀಕ್ಷಾ ಶೆಟ್ಟಿ, ದೀಪಿಕಾ ಶೆಟ್ಟಿ, ಸೌಜನ್ಯ ಶೆಟ್ಟಿ, ಪ್ರಕೃತಿ ಹೆಗ್ಡೆ. ಶ್ರೀನಿಧಿ ಶೆಟ್ಟಿ. ಯುವ ಬಂಟರ ಸಂಘ ರಿಜಿಸ್ಟರ್ಡ್ ಮೂಡಬಿದ್ರಿ ಬಂಟರ ಸಮ್ಮೇಳನ 2023 ಈ ಒಂಜಿ ಪೊರ್ಲು ಲೇಸದ ಕಾರ್ಯಕ್ರಮಕ್ಕೆ ಆಶೀರ್ವಚನ ಕೊರ್ರೆ ನಮ್ಮನ ಗುರುಕುಲ ಐನಂಚಿನ ಕೇಮಾರ್ ಸಾಂದೀಪನಿ ಶ್ರೀ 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 ಈಟ ವಿಠಲ ಸ್ವಾಮೀಜಿ ನಮ್ಮ ಇನ್ನಿತ್ತ ಈ ಕಾರ್ಯಕ್ರಮ ಉಪಸ್ಥಿತರು ಅರೇನು ಆದರಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಗುರುಕುಲೆ. ಬೇಗ ಬೇಗ ಬರೋಡು ಮಾತ್ರ ನಿನ್ನ ಉಂಡು ಉಂದು
ನೋಡು ಕರೆಟ್ ಕಮ್ಮುಳದಾನಿ ಎರುಗಿಡತಿ ಸೇಸಪ್ಪನಾಗ ಮೆಡಲು ಮಂಜನ್ ನಂಬರ್ದ ಎರುಕುಳು ಅಂಚನೆ ಮಾಳ ಆಣ ನೀಲಾಶೇಖರ್ ಶೆಟ್ಟರ್ನ ರಡ್ಡನ್ ನಂಬರ್ದ ಎರುಕುಳು ಮಂಜಟ್ಟಿಗೆ ಜತ್ತನ್ನುಲ್ಲ ಅವು ಕುಣಿಕೆ ಕೈಪುಲಣ್ಣ ಅಣ್ಣ ಕಟ್ಟಲಣ್ಣ ನಾವೇನು ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಒಂಚೂರು ಬಿಡಬಲ್ಲ ಮುರುಗ ಬೂರ್ನಗೇತ್ ಖುಷಿಯಾವೋ ಸುದೆಕ್ ಸಂಕ ಕಟ್ಟನಗ ಜವನಿಗೆ ಬಣ್ಣಗ ಕಾಳಗು ಮೀನು ತಿಕ್ಕನಗ ಬಲ್ದು ಗಿಡಿಯಾಗ ಬಾಲ ಕಲಿ पति तुय्यर सही पंडेर बाल कटियर गाली पागियर पति तुय्यर सही पंडेर बाल कटियर गाली पागियर अपुले कोरिये यल्ले पंडेर बाकी कोरिले कोरे पंडेर कोब्बुदोलैड बडवु मदंडेर डन्ना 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 ಊಟದ ಕೋರೋಡು ಸಂದೀಪನೊಂದು ಅಣಿ ಕಟ್ಟಿದು ಹಣ್ಣು ಗಗ್ಗರ ದಿನಗೆ ಕಾಂಡು ಬರೊಂದಿ ಪುನಗ ದಾರಿ ಕಟ್ಟುನ ಗುರುವಪ್ಪನ್ನೇ ಕಲಿ ಮೂರ್ದು ಬರೊಂದಿ ಪುನಗ ಕಲಿ ಪರ್ದು ನನ್ ತಿಂಡೆಂಚಾವೋ ಮನೆ ಗೆಜ್ಜೆ ಕಟ್ಟದು ನಲ್ ತಿಂಡೆಂಚಾವೋ
Number red, Ashwini and team. Ashwini and team. Number red, ఈ టీముడు అశ్విని శెట్టి, దీక్షిత శెట్టి, ధృతి శెట్టి, రక్షిత శెట్టి, రిష్తా శెట్టి, రితికా శెట్టి. ನಂಬರ್ ಮೂಜಿ ಬಂಟರ ಸಂಘ ಪೆರಡೂರು.
ಲೆತ್ತನ ಈಯನ ಲೆತ್ತಿನಿ ಕೊಪ್ಪನ ಪಲ್ಲಗ ఎన్న పాతెరోను నిన్న అలసర ఉంటాదు ఐకాదే కాపువే ఇచ్చేనే పంగు బుడు ఓడు కరెట్ కమ్ముళదాని ఎరుగిడ తీసే మెడలు తిక్కిండ ఖుషి ఏతావో ಪರ್ವಗು ಬೋಂಟೆ ದೇರ್ದು ಬೆಡಿ ಬುಡ್ನ ವಾಸನ್ನಾಗ ಮುರುಗ ಪೂರ್ಣ ಗೇತ್ ಖುಷಿಯಾವೋ ಡನ್ನ ಡನ್ನಾನ ಡನ್ನ ಡನ್ನಾನ ಸುದೆಕ್ ಸಂಕ ಕಟ್ಟನಗ ಜವನಿಯರು ಲೈನ್ ಪಂಡಗ ಕಾಳಗು ನೀನಗ ಬಲ್ದು ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡ ಎದುರು ಬುಡ್ನಗ ಗೆಂದಂಡೆಂಚಾವೋ ಡನ್ನ ಡನ್ನಾನ ಹೇ ಬಲೆ ಪಾಡ್ದು ಮೀನು ಪಕ್ಕದ ಮಾರೆರದು ಸಚ್ಚಡಕುನ್ನಾಗ ಕಜಿಕು ಮಕ್ಕದ ನಂಬರ್ 4 ಕೀರ್ತಿ ಶೆಟ್ಟಿ ಆ್ಯಂಡ್ ಟೀಮ್. ನಂಬರ್ 4 ಕೀರ್ತಿ ಶೆಟ್ಟಿ ಆ್ಯಂಡ್ ಟೀಮ್. ಕೀರ್ತಿ ಶೆಟ್ಟಿ, ಸ್ವಾತಿ ಶೆಟ್ಟಿ, ಕಾಂತಿ ಶೆಟ್ಟಿ, ಜ್ಯೋತಿ ಡಿ ಶೆಟ್ಟಿ, ಸೌಮ್ಯ ಕೆ ಕೋಟ್ಯನ್ ಶೆಟ್ಟಿ, ಸ್ವಾತಿ ಶೆಟ್ಟಿ. ಮಟ್ಟದ ಪನ್ನೆ ನಿನ್ನ ಗುಟ್ಟು ಯಾರು ನನ್ನೇನೆ ಗುಟ್ಟುಡೆ ಕಣ್ಣೆಡೆ ನನ್ನ ಕಟ್ಟು ಪಾರ್ಯಾವೆ ಗಟ್ಟಿದ ಅಣಿ ನಿನ್ನ ಮಟ್ಟೆಯನ ತಿಂದುಂಡಿನಿ ತಡ್ಯುಡೆ ಕೊಲ್ಲಾದ ನನ್ನ ಮೊದಲು ಮಲ್ತಾನೆ ಊಡಲ ಬಾಗಿಲು ಸರ ಸರ ಸರಗರರು ಯಾರು ಬಾಗಿಲು ಜದ್ದೇನೆ ಮಟ್ಟದ ಪನ್ನೆ
ಗುಟ್ಟು ಯಾನು ತಿನ್ನುಂಡೇನೆ ಗುಟ್ಟುಡೆ ಕನ್ನಡೆ ನನ್ನ ಕಟ್ಟುಪಾಡಿ ಅಲ್ಲೇ அட்டனா கட்டுது நலிப்பூ நயிலே கட்டுது நலிப்பூ நயிலே பொருளு பொருளு இத்துணாடு அசார எசழுதத்தா அப்பொருளு பொருளு இத்துணாடு அரசார எசழுதத்தா ಕೇದಗಿ ಸಂಪಿಗೆ ಜಾಲಿಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇದ್ದಿಂದಲೇ ಪೂಲಗೆ ಬಚ್ಚಿರ ತಿನ್ನೆ ಇಡೆಗು ಸೀನಿಯರ್ ವಿಭಾಗದ ನೃತ್ಯ ಸ್ಪರ್ಧೆ ಮುಕ್ತಾಯ ಆಂಡು ನನ್ನ ಕೆಲವೇ ಕ್ಷಣೊಟ್ಟು ಸಮಾರೋಪ ಸಮಾರಂಭ ನಡೆಪರಂಡು
ಹಾಲು ಹಾಲು ಸುರುಪೂಜನ ಕೈಕೊಂಡ ಚಿತ್ತನ ಮಹಾಗಣಪತಿ ದೇವರನ್ನು ಉಡಲ ಗುಂಡೊಡೆ ಸುಗಿತೊಂದು ಲೋಕದ ಉಲ್ಲಾಯ ಉಲ್ಲಾಲ್ದಿನ ಪಾದ ತಾಮರಿಗೆ ಸಾರ ಸೊಲ್ಮೇಲೆ ದಿಡ್ಡೊಂದು ಬೇದ್ರದ ಊರನ್ನು ಕನ್ನ ಕಾಪೇಳ್ದು ಕಾತೊಂದು ಪುನಃ ಚಿತ್ತಿನ ಮಾತ ತುಳು ನೆಲತ ಸತ್ಯ ಚಿತ್ತೊಲೆನ ಅಂದು ಮಲ್ತೊಂದು ಗುರು ಹಿರಿಯರು ಕೊಡ್ದಿ ಒಂದು ಇನಿತ್ತ ಇಲೆ ಮಲ್ತೊಂದಲ ಬಂದುಲೆ ಕಾಡು ಕತ್ತಲಾದ ನಾಡು ಬಲ್ಪಾದ ಉದಿಪುಗು ಬತ್ತಿನ ಚಿತ್ತಿನ ಬಾಲಭಾಸ್ಕರ ದೇವರು ಭೂಮಿ ಅಪ್ಪನೆ ಬೆಪ್ಪು ಮಲ್ಪಾದ ಪಡ್ಡಾಯಿ ಕಡಲದ ಸಿರಿಟ್ಟು ದೆಂಗರ ಬೀದಾಡಿನ ಚಿತ್ತಿನ ಪೊರ್ತು ಕಂತು ನಂಚಿತ್ತಿನ ಈ ಪೊರ್ತುಲು ಬಂಟರ ಸಮ್ಮಿಲನ 2020 ಮೂಜಿ ಇತ್ತ ಮುಗಿತಲು ಬಂದುಂಟೆ ಯುವ ಬಂಟರ ಸಂಘ ಮೂಡಬಿದ್ರದ ನೀರೆಂಡು ನಡಕಿನ ಚಿತ್ತಿನ ಈ ಒಂಜಿ ಬಂಟರ ಸಮ್ಮಿಲನ 2020 ಮುಗಿತಲದಲ್ಲಿ ಮಾತೆರೆಗಳ ಆಶೀರ್ವಾದ ಮಲ್ಪರಲ್ಲಿರುವ ಪರಮ ಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿ ಸಾಂದೀಪನಿ ಸಾಧನಾಶ್ರಮ ಕೇಮಾರು ಅಂಚನೆ ಲೇಸಿದ ಗುರುಕಾರ್ಮೆನ್ ವಹಿಸಿಕೊಳ್ಳಲು ಯುವ ಬಂಟರ ಸಂಘ ಮೂಡಬಿದ್ರೆ ಲೆತ್ತ ಗುರುಕಾರ್ಮೆನ್ ಜಯಕುಮಾರ್ ಶೆಟ್ಟಿ ಭಿನ್ನಾದಿಗಳು ಕುಲುಗಿ ಲೇಸಿಗೆ ಪುರ್ಮದಿಂಜ ಅವರೆಲ್ಲರೂ ಶ್ರೀ ಕೆಪಿ ಸುಚರಿತ ಶೆಟ್ಟಿ ಒತ್ತು ಕಾರ್ಯ ಬಂಟರ ಸಂಘ ಮೂಡಬಿದ್ರಿ ಅಂಚನೆ ಶ್ರೀ ದಿವಾಕರ್ ಶೆಟ್ಟಿ ತೋಡಾರು ಒತ್ತು ಕಾರ್ಯ ಬಂಟರ ಸಂಘ ಮೂಡಬಿದ್ರಿ ಅಂಜನೆ ಶ್ರೀ ಚೇತನ್ ಕುಮಾರ್ ಶೆಟ್ಟಿ ನ್ಯಾಯವಾದಿ ಮೂಡಬಿದ್ರಿ ಶ್ರೀ ನಾಗೇಶ್ ಶೆಟ್ಟಿ ವಕೀಲರ ಮೂಡಬಿದ್ರಿ ಶ್ರೀ ಸುಖೇಶ್ ಶೆಟ್ಟಿ ಯದಮೇರು ಉದ್ಯಮಿಲು ಶ್ರೀ ಭೋಜ ಶೆಟ್ಟಿ ಸಿದ್ಧಕಟ್ಟೆ ಶ್ರೀ ಪ್ರೇಮನಾಥ್ ಮಾರ್ಲೆರು ಪೃಥ್ವಿ ಡೆವಲಪರ್ಸ್ ಮೂಡಬಿದ್ರಿ ಶ್ರೀ ಮಿಥುನ್ ಬಿ ಶೆಟ್ಟಿ ನ್ಯೂ ಪಡಿವಾಲ್ಸ್ ಮೂಡಬಿದ್ರಿ ಮಕ್ಕಳ ಒಟ್ಟು ಶಿಶು ಗೀತೆಯಲ್ಲಿ ಮರ್ಗಿಲು ಧ್ವಜ ದಿನ ಪ್ರಶಸ್ತಿ ವಿಜೇತ ಶಿಕ್ಷಕಿ ವಂದನ ರೈ ಮೇಪುಗು ಬುಡ್ತಿನಂಚಿತ್ತಿನ ಪೆತ್ತ ಕೈಕಂಜಲು ಮೇಪುನು ಮುಗಿತದು ಇಲ್ಲ ಕೆದೆ ಸೇರ್ರೆ ಬೀಲ ಅರ್ಕಲು ಪಾಡೊಂದು ರುಮ್ಮು ಕಟ್ಟದು ದಮ್ಮು ಕಟ್ಟದು ಪಾರೊಂದು ವರಪಿನಂಚಿತ್ತಿನ ಪೊರ್ತು ಇಂಚ ಪಾರೊಂದು ಬನ್ನಗ ಗೋವುದ ಕಾರ ಅಬಡಿರ್ದು ರಟ್ಟು ನಂಚಿತ್ತಿನ ಧೂಳುನೆ ನಮ್ಮ ಗೋಧೋಳಿ ಮುಹೂರ್ತ ಅಂದು ಬನ್ಪ ಪವಿತ್ರವಾಯಿನ ಒಂಜಿ ಗಳಿಗೆಗೆ ಅಂಚಿತ್ತಿನ ಪವಿತ್ರವಾಯಿನ ಗಳಿಗೆಡಿ ಇನ್ನಿತ ಈ ಒಂಜಿ ಲೇಸದ ಮುಗಿತಲ ಆ ಒಂದುಂಡು ಬಂದುಲೆ ಕಟ್ಟುದ ಪ್ರಕಾರ ದೇವರನ್ನು ಕಾಣದಾತು ಪೊಡ್ತುಡ ಪಣ ಉದಿಪನದಲ್ಲಿ ಹೆಸರೇ ಸುಗಿತ ಐತ ಒಟ್ಟುಗು ಪ್ರಕೃತಿ ಆರಾಧಕರೈನ ಚಿತ್ರ ನಮ ಪಂಚನಿನತ ನಂದಲೋಡು ತುಡರ್ ಅರ್ಲಾದು ದೇವರನ್ನು ಸುಗಿತಿಲ ಕಲಾಣ್ಣ ಛತ್ರಿತ್ತ ಪೊರ್ತುಲ ಕಮ್ಮಿತ್ತಿ ನಡೆದಾತ್ರ ದೂರ ಬೈದಿನ ನಮ್ಮ ಬಂಟ ಬಂಧುಲು ಪಿರ ಪೋವರೆ ತುರ್ತು ಉಪ್ಪು ನಡೆದಾತ್ರ ಆಯ್ನತ ಬೇಗ ಒಂಜಿ ಮುಗಿತಲದ ಲೇಸನ್ನು ನಡಪದು ಕೊರ್ಪಿನ ಪ್ರಯತ್ನ ಮಲ್ಪ ಅಣ್ಣ ನೆಲತ್ತ ಸಂಪ್ರದಾಯ ತಲತ್ತ ಸಂಪ್ರದಾಯದ ಪ್ರಕಾರ ಇಲ್ಲ ಬಾಕಿಲು ಬತ್ತಿ ಬಿನ್ನೆರನ್ನು ಭಾಗ್ಯ ದೇವತೆ ಲೆಕ್ಕ ಎನ್ನೊಂದು ಅಕಲೆನು ಅರ್ತಿ ಪಿಡಿತಿದ ಅರಣಿಗಡಿ ಎದುಕೊನೊಂದು ಕೊರ್ಪಿನಂಚಿತ್ತಿನ ಮಾನಾದಿಗೆ ಕೊರ್ಪಿನವು ಸಂಪ್ರದಾಯ ಆ ಸಂಪ್ರದಾಯ ಮುಲ್ಪ ತತ್ತು ಬೂರಂದಿ ಲೆಕ್ಕ ಬಾರುದಾತು ಕೋರೆ 100 ದಾತು ನುಗುತೆ ಅವಂದಿ ಲೆಕ್ಕ ಬತ್ತಿ ಬಿನ್ನೆರನಿ ಕಲೆಯನ್ನು ಮಾತೇರನ್ನು ಮೋಕೆದ ಉಡಾಳಿ ಎದುಕೊಂಡ್ರೆ ಬರಬಲ್ಲರು ಯುವ ಬಂಟರ ಸಂಘ ಮೂಡಬಿದ್ರದ ಗುರುಕಾರ್ಲನ ಚಿತ್ತನ ಜಯಕುಮಾರ್ ಶೆಟ್ರೆ ಯುವ ಬಂಟರ ಸಂಘ ರಿಜಿಸ್ಟರ್ಡ್ ಮೂಡಬಿದ್ರೆ ನೆತ್ತ ಮೂಜನೇ ವರ್ಷದ ವಾರ್ಷಿಕೋತ್ಸವ ಅಂಚನೆ ಕ್ರೀಡೋತ್ಸವ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೊತೆಗೆ ಬಂಟರ ಸಮ್ಮೇಳನ 2023 ಈ ಒಂಜಿ ಕಾರ್ಯಕ್ರಮದ ಕೊನೆಯ ಹಂತದ ಸಮಾರೋಪ ಸಮಾರಂಭದ ವೇದಿಕೆಡೆ ಮಾತಾ ಗಣ್ಯರು ಉಪಸ್ಥಿತರಿಲ್ಲಿರಿ ಈ ಕಾರ್ಯಕ್ರಮಕ್ಕೆ ನಮಕ್ಕಿನಿ ಆಶೀರ್ವಚನ ಅಂಚನೆ ಕಾರ್ಯಕ್ರಮದ ಪೊರ್ಲುದ ಬಗ್ಗೆ ಪಾತೆರ ಬೈದಿನ ಅಂಚಿನ ಕೇಮಾರು ಸಾಂದೀಪನಿ ಶ್ರೀ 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 ಈಶಾ ವಿಠಲ ದಾಸ ಸ್ವಾಮಿಲು ಮೇರು ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿಲ್ಲಿರು ಸ್ವಾಮಿಲ್ನ ಪಾದಕ ಮಲಗು ಅಡ್ಡಬೂರೊಂದು
ಕಾರ್ಯಕ್ರಮಕ್ಕೆ ಸ್ವಾಮಿಲಿನ ಆದರಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ಭರತ್ ಶೆಟ್ಟಿ ಮೇರೆ ಗೌರವ ಸಮರ್ಪಣೆ ಮಲ್ಪೊಡು ಪಣದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮದ ಕುಡೊಂಜಿ ಗುರುಕಾರರಾದ ನಮ್ಮನೊಟ್ಟಿಗೂ ಪ್ರತಿಯೊಂದು ಕೆಲಸಗಳ ಸಹಕಾರ ಕಾಂಡೆಡ್ ಇನಿ ಮುಟ್ಟಲ ಈ ಕಾರ್ಯಕ್ರಮದ ಪೊರ್ಲ ಕಣ್ಣಾರೆ ತುಂಬಿ ಸವನಂಚಿನ ನಮ್ಮನ ನಾಯಕರಾಯನಂಚಿನ ತೊಡಾರ್ ದಿವಾಕರ್ ಶೆಟ್ರುಲ ಈ ಒಂದು ಕಾರ್ಯಕ್ರಮದ ವೇದಿಕೆಗೆ ಉಪಸ್ಥಿತರಿರಲಿರು ಶ್ರೀವರ್ಯರ್ಲ ಯಾನ್ ಈ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಆದರದ ಸ್ವಾಗತ ಮಲ್ತೊಂದಿಲ್ಲೆ. ಮೇರೆಗೆ ರಮೇಶ್ ಶೆಟ್ಟಿ ಮಿಜಾರ್ ಮೇರೆ ಹೂವು ಚಂದ್ ಗುರ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೊಡು. ರಮೇಶ್ ಶೆಟ್ಟಿ ಮಿಜಾರ್ ಕಾರ್ಯಕ್ರಮದ ಈ ಒಂದು ಪುರ್ಲುದ ದೇಶದ ಸಭಾಂಗಣಡಿ ಕಾರ್ಯಕ್ರಮದ ಯುವ ಬಂಟರ ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಒತ್ತು ಕೊರ್ದು ಎಂಗ್ಲೆಗೆ ತನ್ನದೇ ಆಯ್ನಂಚಿನ ಪ್ರೋತ್ಸಾಹನ ಕೊರ್ದು ಹುರಿದಿಂಬಿಸವನಂಚಿನ ಎಂಗ್ಲ ಆತ್ಮೀಯರಂಚಿನ ಪೃಥ್ವಿ ಡೆವಲಪರ್ಸ್ ನ ಮಾಲಕಿರಾಯ್ನಂಚಿನ ಪ್ರೇಮ್ನಾಥ್ ಮಾರ್ಲ ಈ ಸಭಾಂಗಣದ ವೇದಿಕೆ ಉಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆಧಾರಪೂರ್ವಕವಾದ ಎತ್ಕೊಂಡೊಂದುಲ್ಲೆ. ಮೇರೆಗೆ ಗಣೇಶ್ ಪಾಲರ್ ಹಾರನ್ನು ಪಾಡದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಿಕೊಂಡು ಈ ಭಾಗದ ನ್ಯಾಯವಾದಿ ಜೊತೆಗೆ ಯುವ ಬಂಟರ ಸಂಘದ ತರಪನಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಎಂಗಳೊಟ್ಟಿಗಿತ್ತದು ತನ್ನದೇ ನಂಚಿನ ಸಹಕಾರನ ಕೊರ್ದು ಇನಿ ಮಧ್ಯ ನೋಡ್ದಕ್ಕ ಸಂಪೂರ್ಣವಾದ ಎಂಗಳೊಟ್ಟಿಗಿತ್ತಿನಂಚಿನ ನಾಗೇಶ್ ಶೆಟ್ರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ರಮೇಶ್ ಶೆಟ್ಟಿ ಪಂಚಾಯತ್ ಸದಸ್ಯರು ಮೂಡು ಮಾತನಾಡಿ ಮೇರೆ ಶಾಲೆನ ಪಾಡ್ದಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೊಡು ಮಾಡಿದ ವಿನಂತಿ ಮಲ್ತೊಂದಿಲ್ಲ. ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪ್ಪುನಂಚಿನ ನಮ್ಮನ ಗುರುಕುಲ ಉಲ್ಲಪನೊಲಿ ಚೇತನ್ ಕುಮಾರ್ ಶೆಟ್ಟಿ ಖ್ಯಾತ ನ್ಯಾಯವಾದಿಲು ಮೂಡುಬಿದ್ರೆ ಕಾರ್ಯಕ್ರಮದ ಪ್ರತಿಯೊಂದು ಎಂಕಲ್ನ ಕೆಲಸಗಳ ಸಹಕಾರ ಕೊರೊಂದು ನಮ್ಮನ ಸಂಘದ ರಿಜಿಸ್ಟ್ರೇಷನ್ ಮಲ್ಪರ್ಲ ಶಕ್ತಿ ಮೀರ್ದು ಎಂಕ್ಲೆಗೆ ಸಹಕಾರ ಮಲ್ತದ ಕೊರ್ತೇರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಮೇರೆಗೆ ನಿತ್ಯಾನಂದ್ ಶೆಟ್ಟಿ ಶಾಲಿನ ಪಾಠದ ಕಾರ್ಯಕ್ರಮ ವಿನಂತಿ ಮಾಡ್ತೊಂದಿಲ್ಲ. ಕಾರ್ಯಕ್ರಮದ ವೇದಿಕೆ ಸುಕೇಶ್ ಶೆಟ್ಟಿ ಪ್ರತಿ ಸಲ ಕಾಗದ ಮಾತೆರೆಡ್ದು ದುಂಬಾದ ಎಂಕ್ಲೆಗೆ ಸಂಪೂರ್ಣವಾಯಿನ ಸಹಕಾರ ಕೊರೊಂದು ಬರೊಂದಿಪ್ಪುನಾರು. ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೋರೊಂದುಲ್ಲೆ. ಮೇರೆಗೆ ನಿಖಿಲ್ ಭಂಡಾರಿ ಮೇರೆ ಶಾಲೆನ ಪಾಡ್ದು ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಪಡೆದು ವಿನಂತಿ ಮಲ್ತೊಂದು. ಸಾಮಾಜಿಕ ಜಾಲತಾಣ ಅಂಚನೆ ಶೈಕ್ಷಣಿಕ ಕ್ಷೇತ್ರಡೆ ವರ್ತಿ ಶಿಕ್ಷಕಿಯಾದ ಜೋಕುಲೆಗೆ ಶಿಕ್ಷಣ ಕೊರಡು ಅವು ಖಾಲಿ ಪಾಠ್ಯ ಪುಸ್ತಕಕ್ಕೂ ಸಂಬಂಧಪಟ್ಟ ಬಿದೈಲ ಆ ಜೋಕುಲೆಗೆ ಜ್ಞಾನದ ಭಂಡಾರ ಉದ್ದೇಶೋಡು ಎಂಗಲೊಟ್ಟಿಗೆ ಪ್ರತಿ ಕಾರ್ಯಕ್ರಮಗಳ ಸಹಕಾರ ಕೊರೊಂದು ಎಂಗಲು ಒಂಜಿ ತಿಂಗಳು ದುಂಬೆ ಯಾರಿಗೆ ಕಾಗದ ಕೊರ್ರೆ ಕಾರ್ಲಾಗ ಬರ್ಪ ಪಣದಿತ್ತ ಅಂಡ ಕಾರ್ಕಳಗೆ ನಿಕಲು ಬರ್ಪುನು ಪೊಡ್ಚಿ ನಿಕಲ್ನೊಟ್ಟಿಗೆ ಯಾನ್ ಏಪಲ್ ಇನಿ ಬಾರಿ ಬೇಗ ಬತ್ತಿದ್ಲ ಅರೆಗೆ ಪೋರೆತ್ತಂಡಲ ಎಂಗಲೊಂಜಿ ಮನವಿದ ಮೇರೆಗೆ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭದ ವೇದಿಕೆಗೆ ಉಪಸ್ಥಿತರಿಪ್ಪುನಂಚಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನಂಚಿನ ವಂದನಾ ರೈಕ್ಲೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡುತ್ತಿದ್ದಾರೆ. ಮೇರೆಗೆ ಶ್ರೀಮತಿ ರಚನಾ ಶೆಟ್ಟಿ ಶಾಲ್ ಪಾಲ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡುತ್ತಿದ್ದೇವೆ ವಿನಂತಿ. ಅಂಚನೆ ಶ್ರೀಮತಿ ರಶ್ಮಿ ಶೆಟ್ಟಿಲ ವೇದಿಕೆ ಬರೋಡು
ಅರ ಒಟ್ಟಿಗೆ ಸೇರಿದು ಕಾರ್ಯಕ್ರಮ ವಿನಂತಿ. ಈ ಭಾಗದ ಪ್ರತಿಷ್ಠಿತ ಹೋಟೆಲ್ ಉದ್ಯಮಿ ಜೊತೆಗೆ ಹೋಟೆಲ್ ಉದ್ಯಮದ ಜೊತೆಗೆ ಸಮುದಾಯದ ಜವಣೆರ್ನ ಪುಗೆಲು ತಟ್ಟದು ಸದಾಕಾಲ ಬೆನ್ನೆಲುಬಾದ ಸಹಕಾರ ಕೊರೊಂದು ಪ್ರೋತ್ಸಾಹ ಕೊರೊಂದು ಜೊತೆಯಾದ ಎಂಗಳಿಗೆ ಈ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ಪನಾಗ ಎಂಗ್ಲ ಗೌರವ ಸಲಹೆಗಾರರ ಅಂದು ಅಂಡ ಎಂಗ್ಲ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ಪನಾಗ ಎಂಗ್ಲ ಎತ್ತಿದು ವಾ ರೀತಿ ಇದು ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರು ಎಂಚ ಮಲ್ತೊಂದುಲ್ಲಾರು ಎಂದು ಪಡೆದು ಸಂಪೂರ್ಣವಾಯಿನಂಚಿನ ಮಾಹಿತಿನ ಪಡೆದು ಎಂಗ್ಲಿಗೆ ನಿರಂತರವಾದ ದಿನನಿತ್ಯ ನಿಗಳು ಓಲಿ ಎತ್ತಿಯಾರೆ ಎಂಚಿನ ಮಲ್ತೊಂದುಲ್ಲಾರು ಏರೇರೆ ಕಾಗದ ಕೊರಿಯಾರು ಉಣಸ್ತ ವ್ಯವಸ್ಥೆ ಎಂಚ ಮಲ್ದಾರ ಎಂದು ಪಣ್ಪುನ ಜವಾಬ್ದಾರಿನ ಎತ್ಕೊಂಡೊಂದು ಎಂಗ್ಲಿಗೆ ಇನಿ ಈತ್ ಮಲ್ಲ ಉಣಸ್ತ ವ್ಯವಸ್ಥೆ ಚಾ ತಿಂಡಿದ ವ್ಯವಸ್ಥೆ ಇಪ್ಪು ಅವನು ಪೂರ ಎಂಜಿ ಸುಧಾರ್ಪರೆ ಒಂಜಿ ನೀರು ದಾತು ಸುಲಭಡು ಸುಧಾರ್ಪರೆ ಸಹಕಾರ ಮಲ್ತು ಕೊಡ್ತೀರಿ ಜೊತೆಗೆ ಇನಿ ಕಾಂಡ್ಯದ ಫಲಹಾರದ ವ್ಯವಸ್ಥೆಯಲ್ಲ ಉಚಿತವಾದ ಅರೆದು ಮಲ್ತು ಕೊಡ್ತೀರಿ. ಹೋಟೆಲ್ ಪಡಿವಾಲ್ಸ್ ನೆತ್ತ ಮಾಲೀಕರ ಮಿಥುನ್ ಬಿ ಶೆಟ್ಟಿ ಪಡ್ಯೋಡಿ ಗುತ್ತು ತೊಡಾರು ಮೇರೆಲ್ಲ ಪ್ರೀತಿ ಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಆದರದ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ಅಶೋಕ್ ಕರಿಂಜೆ ಮೇರೆ ಹಾರ ಪಾಡ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪಡು ಮಾಡಿದ ವಿನಂತಿ ಮಲ್ತೊಂದಿಲ್ಲ. ನನ್ನೋರಿ ಉದ್ಯಮಿ ಆರ್ನ ಬಗ್ಗೆ ಬಂಡ್ರೆಜ್ಜಿ ಸದಾ ಹಸಮುಖಿ ಆರ್ನ ಮಗಲ್ಲ ಬಂಟರ ಸಂಘದ ಅಂಚನೆ ಬುಡೆತಿಲ ಬಂಟರ ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಕ್ರಿಯ ಅಧಿಕಾರಿಗಳು ಭೋಜ ಶೆಟ್ಟಿ ಉದ್ಯಮಿಗಳು ಸಿದ್ದಕಟ್ಟೆ ಜೊತೆಗೆ ಮೂಡುಬಿದ್ರೆಡ್ಲ ಉದ್ಯಮ ಮಲ್ತೊಂದುಲ್ಲೇರಿ ಎಂಗೆಲ್ಲ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣವಾಯಿನ ಸಹಕಾರ ಕೊರೊಂದುಲ್ಲೇರಿ. ಯುವ ಬಂಟರ ಸಂಘ ಮೂಡುಬಿದ್ರೆ ನೆತ್ತ ಕಚೇರಿದ ತೀರ್ಥಬಾಗೊಡ್ಲೆ ಆರ್ನ ಉದ್ಯಮ ಇಪ್ಪುನ ಹಿಡಿದಾತ್ರ ಎಂಗಳ ಸಂಪರ್ಕವಂತೆ ಜಾಸ್ತಿ ಅಂಚ ಅರೆಗಲ ಈ ಒಂಜಿ ಸಂದರ್ಭಡು ಸಮಾರಂಭಗೂ ಆತ್ಮೀಯವಾದ ಸ್ವಾಗತ ಕೊರೊಂದುಲ್ಲೆ. ಮೇರೆಗೆ ನವೀನ್ ಶೆಟ್ಟಿ ಬೆಳುವಾಯಿ ಮೇರೆ ಹಾರನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ನನ್ನೂರಿ ಬಿನ್ನೇರಾಯನಂಚಿನ ಐಕುಮಾರ್ ಶೆಟ್ಟಿ ದುರ್ಗ ಪರಮೇಶ್ವರಿ ದೇವಸ್ಥಾನ ಇರುವಾಯಿ ನೆತ್ತ ವ್ಯವಸ್ಥಾನ ಸಮಿತಿದ ಅಧ್ಯಕ್ಷರ ಅಂದು ಎಂಗಳ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಕಾರ ಕೊರೊಂದು ಪ್ರೋತ್ಸಾಹ ಮಲ್ತೊಂದು ಬೈದೇರು. ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೇನು ಸಂತೋಷ್ ಶೆಟ್ಟಿ ಚಿತ್ತಾರ ಮೇರೆ ಹಾರನ್ನು ಪಾಡ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರೋಡು ಪಡೆದು ವಿನಂತಿ ಮಲ್ತೊಂದುಲ್ಲೆ. ಜೊತೆಯಾದ ಇನಿ ಮಲ್ಲ ಮಟ್ಟಡೆ ಎಂಗಳಿಗೆ ಕಾರ್ಯಕ್ರಮ ನಡೆಪುವರೆ ಮೂಡುಬಿದ್ರೆ ಜೊತೆಯಾದ ಪರ ಊರ್ದ ದಕ್ಷಿಣ ಕನ್ನಡ ಉಡುಪಿ ಅಂಚನೆ ಕಾಸರಗೋಡದ ಮಾತ ತಂಡದ ಕೊಲ್ಲಿನಿ ಆಗಮಿಸದು ಬಾರಿ ಭಾವನೆ ಮಾತಿರ್ಲ ಸ್ಪರ್ಧಾತ್ಮಕ ಮನೋಭಾವನೆ ದೀವೊಂದು ಇನಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪರೆ ಅನುವು ಮಲ್ತು ಕೊಡ್ತೀರಿ. ಅಕ್ಲೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಪತ್ರಿಕಾ ಮಾಧ್ಯಮದಕ್ಲೆಲ್ಲ ಸ್ವಾಗತ ಮಲ್ತೊಂದು ಜೊತೆಗೆ ನಮ್ಮ ಟಿವಿ ದಕ್ಕಲು ಕಾಂಡೇಡ್ ಬೊಕ್ಕ ಪೂರಾ ಎಂಗಳ ಕಾರ್ಯಕ್ರಮ ಲೈವ್ ಮುಖಾಂತರ ಪ್ರಸರಣ ಮಲ್ತೊಂದುಲ್ಲೇರಿ ಅಕ್ಲೆಲ್ಲ ಸ್ವಾಗತ ಮಲ್ತೊಂದು. ವಿಶೇಷವಾದಿ ಆನೆ ನವೀನ್ ಶೆಟ್ರೇನ್ ತುಳುತ್ತ ಪಾಂಡಿತ್ಯರಿಂದೇ ಪನೊಲ್ಲಿ ಅರದಾದನ ತುಳುಟು ಮಾಸ್ಟರ್ ಹೊಡಿತೀನಿ ಅಂಡ್ ಅರೆಲ್ಲ ಇನಿ ಕಾರ್ಯಕ್ರಮ ನಿರೂಪಣೆಯನ್ನು ಬಾರಿ ಪುರ್ಲು ಮಲ್ತದೆ ಎಂಗ್ಲೆ ಕೊಡ್ತೇರಿ. ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದು ಅಂಚನೆ ಬೈದನ ಮಾತ ಬಂಟ ಬಾಂಧವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎತ್ಕೊಂಡೊಂದು ಎನ್ನ ಸ್ವಾಗತ ಭಾಷಣ ಮುಗಿತೊಂದುಲ್ಲೆ. ಬಂದಲೆ ಏತ್ ಬೇಗ ಮುಗಿಪರ ಸಾಧ್ಯ ಅತ್ತ ಬೇಗ ಮುಗಿಪನ ಪ್ರಯತ್ನ ಮಲ್ಪ ಭಿನ್ನಾದಿಗೆಡೋಲೇರು ಶ್ರೀ ಚೇತನ್ ಕುಮಾರ್ ಶೆಟ್ರು ನ್ಯಾಯವಾದಿಲು ಮೂಡೆಬಿದ್ರೆ ಭಿನ್ನಾದಿಗೆದ ರಡ್ಡು ಪಾತೆರ ನಮ್ಮದು ಮದಿಕಡೆ ವೇದಿಕೆಡೆ ಪುನಂಚಿನ ಸ್ವಾಮೀಜಿನ ಪಾದಕಮಲಕ್ಕೆ ಪ್ರಣಾಮವನ್ನು ಸಲ್ಲಿಸಿದ್ದು ವೇದಿಕೆಡೆ ಪುನಂಚಿನ ಪೂರ ಗಣ್ಯರೇಗಲ ಒಂಜಿ ನಮಸ್ಕಾರ ಕೊರ್ದು ವೇದಿಕೆದ ಮುಂಭಾಗಡು ಪುನಂಚಿನ ಪೂರ ಸಮಾಜ ಬಾಂಧವ್ಯರೇಗಲ ಎನ್ನೊಂಜಿ ಸೋಲ್ಮೇಲೆ ಭಾರಿ ಶೋಕದ ಕಾರ್ಯಕ್ರಮ ನಿಖಲ ಆಯೋಜನೆ ಮಲ್ದಾರೆ. ತುಳುನಾಡದ ಬಂಟೇರೇನು ಒಟ್ಟು ಮಲ್ತದ್ದು ಒಂಜಿ ಕಾರ್ಯಕ್ರಮ ಮಲ್ದಾರೆ. ಈ ಕಾರ್ಯಕ್ರಮ ತೂನಾಗ ಒಂಜಿ ಭಾರಿ ಖುಷಿ ಆಪುಂಡು. ದಾದಂದು ಪಂಡ ಕೆಲವು ದಿನದಿಂಚಿ ಮೂಡಿಬಿದ್ರೆಡು ಬಂಟರ ನಕಲ ಓಲ ಕಾರ್ಯಕ್ರಮ ನಡತೊಂದಿತ್ತೇಜಿ ಅಂಡ ಯುವ ಬಂಟರ ಸಂಘದಕ್ಲು ಕಳೆದ 3 ವರ್ಷಡ್ಲ ಎಡೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಮುಖಾಂತರ ನಮ್ಮ ಸಮುದಾಯವನ್ನು ಒಟ್ಟು ಮಲ್ಪನಂಚಿನ ಬೇಲೆಯನ್ನು ಮಲ್ತೊಂದುಲ್ಲೇರು ಐಕಾತ್ರ ಅಕ್ಲೆ ಫಸ್ಟ್ ಆಫ್ ಆಲ್ ಅಕ್ಲೆಗೆ ಎಂಕ್ಲು ಅಕ್ಲೇನು ಅಭಿನಂದನೆ ಮಲ್ಪೋಡ ಬೊಕ್ಕೊಂಜಿದಾದ ಅಂದ ಪಂಡ ಅಕ್ಲ ಕೆಲವು ಕೆಲಸಲ್ಲಿ ಪನೋಡಾಪುಣೆ ಎಂಕಲು ಓಲು ವೇದಿಕೆ ಉಪ್ಪುನಾಗ ಒಂಜಿ ಮದ್ಮೆದ ಒಂಜಿ ಗ್ರೂಪ್ ಮಲ್ದೇರು ವಾಟ್ಸಪ್ ಗ್ರೂಪ್ ಮಲ್ದೇರು ಐಟ್ಲ ಅಂಚ ಪೂರಾ ನಮ್ಮ ಸಮುದಾಯದ
ಬಂಟೇರ್ನಕ್ಲ ಮದ್ಮೆದ ಏರು ಪೊಣ್ಣುಲು ಆಣುಲು ಪನ್ಪನ ಫೋಟೋಲು ಪೂರ ಬರುಂದುಂಡು ಆ ಮುಖಾಂತರಲ್ಲ ಅಕ್ಕಲು ಪ್ರತಿದಿನಲ್ಲ ಒಂಜೊಂಜಿ ಕೆಲಸ ಮಲ್ತೊಂದುಲ್ಲೇರು. ಈ ಕೆಲಸ ಮಲ್ತದ ಮುಖಾಂತರ ಸಮಾಜನ ಒಟ್ಟು ಮಲ್ಪನಂಚಿನ ಕೆಲಸ ಮಲ್ದೇರು. ಐಕೋಸ್ಕರ ಅಕ್ಲೇನು ಅಭಿನಂದನೆ ಮಲ್ತೊಂದು ಇನ್ನು ಬಾರಿ ಶೋಕದ ಕಾರ್ಯಕ್ರಮ ಮುಖಾಂತರ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ ಜಿಲ್ಲೆ ಮತ್ತು ಕಾಸರಗೋಡು ಜಿಲ್ಲೆದ ಪೂರ ಬಂಟೇರೇನು ಒಟ್ಟು ಮಲ್ತದ ಕ್ರೀಡೆ ಮಲ್ದಾರ. ಕ್ರೀಡೆ ಎಂದು ಪಂಡದಾದಂದು ಪಂಡ ಮೇಲು ಕೀಳುಗಳು ಉಂದುಪ್ಪುಂಡು ಓವು ಈ ಗೊಬ್ಬುನಾಗ ಆಯ್ ಮಲ್ಲ ಎಲ್ಲಾಯ ಪನ್ಪನ ಭಾವನೆನೇ ಪೂಜಿ ಈ ಕ್ರೀಡೆ ಗೊಬ್ಬುನಾಗ ಅಕಲ್ ಪೂರ ಒಂಜೇ ಪನ್ಪನ ಭಾವನೆಯನ್ನು ನಿಕಲು ಉಂಟು ಮಲ್ದಾರು. ಈ ಮೂಲಕ ನಿಕಲು ಸಮಾನತೆಯನ್ನು ಒಂಜಿ ಮಲ್ದಾರು. ಆಯ್ಕೆ ನಿಕಲೇನು ಅಭಿನಂದನೆ ಮಲ್ತುದ್ದ ಎನ್ನ ರಡ್ಡು ಪಾತ್ರನ ಮುಗಿತ್ವೆ. ದುಂಬಗಲ ನಿಕಲು ಈ ಇಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು ಬಂಟೇರ್ನಕ್ಲೇನು ಒಟ್ಟು ಮಲ್ಪುಲೆ ಪೂರಾ ಕ್ಷೇತ್ರಡ್ಲ ಬಂಟೇರ್ನಕ್ಲೇನು ಒಂಜಿ ಗಮನ ಸೊಲ್ಮೆಲು ನಮ್ಮೊಟ್ಟಿಗೆ ಭಿನ್ನಾದಿಗದ ಪೀಠೋಡು ಚಿತ್ತನ ಓಲಗಾತಿನ ಚಿತ್ತನ ದಿವಾಕರ್ ಶೆಟ್ಟಿ ತೋಡಾರು ಮೇರೆ ನಮ್ಮದು ಮಾದಿಕಿಡ್ ಭಿನ್ನಾದಿಗದ ರೆಡ್ಡು ನುಡಿ ಕೊರಡು ಬಂದಿಕ್ಕಿರೋದಲ್ಲ. ಯುವ ಬಂಟರ ಸಂಘ ಬೇದ್ರ ನೇತ್ರ ವತಿಕ್ತ ಆವಿಯನಂಚಿನ ವಾರ್ಷಿಕೋತ್ಸವದ ಸಮಾರಂಭಗಳು ನಮ್ಮ ಮಾತ ಭಾಗವಹಿಸೋದಲ್ಲ. ಸುಮಾರು 3 ವರ್ಷದ ದುಂಬು ಯುವ ಬಂಟರ ಸಂಘ ಮೂಡುಬಿದಿರೆ ಆರಂಭ ಮಾಡಿ ದಯದೀಟ್ ಕ್ಷಮಿಸಲ್ಲ ಎನ್ನ ಸ್ವರ ಸಂಪೂರ್ಣ ಪೋತು ಶೀತಲ ಒಂದು ಲಾದು ಇದು ನನ್ನ ಸ್ವರ ಬರ್ಪು ಇದಲ್ಲ ನಮ್ಮ ಮಾತ ಒಂಜಿ ದೇವರನ ರೂಪೋಡು ತೂಪುನಂಚಿನ ಸ್ವಾಮೀಜಿಲು ಕೇಮಾರ್ದ ಶ್ರೀ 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 ಈಶಾ ವಿಠಲ್ ದಾಸ್ ಸ್ವಾಮೀಜಿಲು ನಮ್ಮ ಈ ಮಿತ್ತ ಚಾವಡಿಯಲ್ಲಿ ಬರ್ತದೆ. ನನಗೆ ಮಾತೆರೆಗಳ ಆಶೀರ್ವಾದ ಚೆನ್ನ ಮಲ್ಪರೆ ಬೈ ಇದ್ದೀರಿ. ಈಶಾ ವಿಠಲ್ ದಾಸ ಸ್ವಾಮೀಜಿಯರ ಪನ್ನಾಗ ಆರು ಪೂರಾ ತ್ಯಾಗ ಮಲ್ತದ ಸ್ವಾಮಿ ಪಟ್ಟಗೆ ತೊಗೊಂಡಲ್ಲ ಜನಸಾಮಾನ್ಯರೊಟ್ಟು ಒಂಜಿ ಸಾಮಾನ್ಯ ವ್ಯಕ್ತಿ ಆದ ಪುನೇನು ಯಾನ ತೂತೆ ಗೇಟ್ ದಡೆ ಮುಟ್ಟ ಒಂಜಿ ಸ್ವಾಮೀಜಿ ಅದು ಬರ್ಪೇರು ಬಂದಾಗ ಎಂಗ್ಲಿಗೆ ದೇವರು ಪ್ರತ್ಯಕ್ಷ ಆಪಿಲಕ್ಕೆ ಅಂಚಿನ ಸನ್ನಿವೇಶ ಹೆಂಗ್ ನಡತದೆ. ಅಂಚಿನ ಸ್ವಾಮೀಜಿಲ ವೇದಿಕೆಡು ನಾವು ಮಾತ ಪಾಲ್ಪಡೆ ಬಂದ ಈ ವೇದಿಕೆಡು ಖ್ಯಾತ ವಕೀಲರು ಚೇತನ್ ಶೆಟ್ರೆ ಅಂಚನೆ ನಾಗೇಶ್ ಶೆಟ್ರೆ ಮಲ್ಲ ಬೇದ್ರದ ಉದ್ಯಮಿ ಪರ ಊರುಡಿತಿನಾರು ಈ ಊರು ಬತ್ತದ ಮಸ್ತ್ ಕಾರ್ಬಾರ್ ಮಲ್ತಿನ ಅಂಚಿನ ಪ್ರೇಮನಾಥ್ ಮಾರ್ಲೆರೆ ವಂದನ ರೈಕ್ಲೆ ಅಂಚನೆ ಮಲ್ಲ ಕುಡರಿ ಉದ್ಯಮಿ ಸುಖೇಶ್ ಶೆಟ್ರೆ ಅಂಚನೆ ಭೋಜ ಶೆಟ್ರೆ ಪಡಿವಾಲ್ ಪಂಡಿ ಕೂಡಲೇ ಪ್ರತಿ ಒರೆಯಗಳ ಮಾತೆರೆಗಳ ಒಂಜಿ 4 ರುಚಿ ಕೊಡ್ತೀನಿ ಅಂಚಿನ ಆಹಾರ ಒದಗಿಸೋನಂಚಿನ ಒಂಜಿ ಮಲ್ಲ ಹೋಟೆಲ್ ಪಡಿವಾಲ್ ಮಿಥುನ್ ಶೆಟ್ರೆ ಅಂಚನೆ ಕುಮಾರಣ್ಣೆ ಎಂಗ್ ದಾದ ಮಸ್ತ್ ಕುಡೊಂಜಿ ಖುಷಿ ಆಪಿನ ವನ್ನಾಗ ಈ ವೇದಿಕೆ ಪ್ರತಿ ಒರಿಯಲ್ಲ ಇದು ಆಚಿ ಕ್ಲಬರ್ಚಿ ಪೂರಾ ಎನ್ನ ಆತ್ಮೀಯ ಹಿರಿಯರು ಯಾನು ತೋಡಾಡು ಎನ್ನ ವ್ಯವಹಾರ ಪುನಗಾರ ಬ್ಯಾಂಕ್ ಇಡುತ್ತೇರು ಆರೆ ರಾಜಕೀಯ ಪಕ್ಷೋಡು ಇಜ್ಜರ್ನೆಲ್ಲ ಒಂಜಿ ಅಮರನಾಥ್ ಶೆಟ್ರ ಮಿತ್ತ ನಿಷ್ಠೆಡು ಪೂರ ಎಂಕಲೆಟ್ಟು ಬೆರಿ ಪೊಟ್ಟದು ನಿಕುಲ್ ಬೆಲೆ ಮಲ್ಪಲೆ ಅಂತ ಪನ್ಪುನಂಚಿನ ವ್ಯಕ್ತಿ ಕುಮಾರ್ ಶೆಟ್ರು ಬೊಕ್ಕ ಮಿಥುನು ಪ್ರಾಯಡ್ ಹೆಚ್ಚು ಕಮ್ಮಿಪ್ಪು ಮಿಥುನು ಚೇತನ್ ಶೆಟ್ರು ನಾಗೇಶ್ ಶೆಟ್ರು ಪ್ರೇಮತ್ ಮಾರ್ಲೇರು ವಂದನಕ್ಕೆ ಅನು ಹೊಸತು ಪರಿಚಯ ಮೇಯರ್ ನಮ್ಮ ಸುಖೇಶ್ ಶೆಟ್ಟು ಭೋಜನೆ ಮಾತಿರಲ್ಲಿ ಈ ಪೊಡ್ತು ವೇದಿಕೆ ಗೌರವಿಸುವ ಒಂದು ಏನಿತ್ತ ಈ ವೇದಿಕೆ ಮಾತ್ರ ಭಾರಿ ಖುಷಿ ಅಕಲಂತ ಜೋರು ಗೆತ್ತ ಅಂದು ಎದುರು ಮಾತಿರಲ್ಲ ಅತ್ತ ಅಂದ್ ಪನ್ಪುನಂಚಿನ ಪ್ರಶ್ನೆ ಕೆಲವರು ಪಾಡುವರು ಬಂಟೇರು ಪಂಡಿಗಳು ಪೋಡಿ ಪಂಡದು ನಿಜವಾದ ಐಕ್ ವಿರುದ್ಧವಾದಿ ಒಂಜಿ ಕಾಣದ ಸಭಾ ಕಾರ್ಯಕ್ರಮ ನಡತಂಡು ಒಂಜಿ 20 ನಿಮಿಷನ 25 ನಿಮಿಷನ ಅತ್ತ ಅರ್ಧ ಗಂಟೆನ ನಮ್ಮ ಜನರೇಟರ್ ನಂಗೆ ಕೈಕೊರ್ರು ಆ ಜನರೇಟರ್ ಕೈಕೊರ್ನಂಚಿನ ಪೊರ್ತುಡು ಇತೇ ಮಲ್ಲ ಸಭೆ ಎತ್ತಂಡು ಇತ್ತೆ ಕೆಲವರು ಬತ್ತು ಪೋದು ಪೇರು ಕೆಲವು ಹೊಸತ್ತು ಜನ ಬತ್ತು ಪೇರು ಆಂಡ ಈತು ಜನ ಕುಲ್ದಿನ ಕುಲು ಈ ವೇದಿಕೆ ಎಡೆತಿನಕಲಿಗೆ ಒಂಜಿ ರೀತಿ ಗೌರವ ಕೋರ್ಪಿನಿ ಐದಲ ಮುಖ್ಯವಾದ ಬಂಟರ ಸಮಾಜ ಉಡುಪುನ ಪ್ರೀತಿನ ಅಕಲ ತಾಳ್ಮೇಡು ತೋಚ್ಪಾದಿರು ಬಂದಾಗ ಎಂಗ್ ಕಾಣೆ ಭಾರಿ ಖುಷಿ ಆತನು ಅಂಚಿನ ಬಂಡೇರು ನಮ್ಮ ಮಾತ ಒಟ್ಟು ಸೇರೊಂದ ಯುವ ಬಂಟರ ಸಂಘದ ಕಲ ಬಗ್ಗೆ ಪನ್ಪುಣ ಮಸ್ಬು ಪುಣ್ಯಾನ ಜಾಸ್ತಿ ಉದ್ದ ಪಾತೆ ರುಚಿ ದಯ ಬಂದಾಗ ಇನಿತ ಕೆಲಸತ್ತು 3 ವರ್ಷಕ್ಕೆ ಆರಂಭ ಆಯ್ನ ವರ್ಷೋಡೆ ರಿಜಿಸ್ಟರ್ ಮಲ್ದಿನ ಅಂಚಿನ ಸಂಸ್ಥೆ ಯುವ ಬಂಟರ ಸಂಘ ಮೂಡುಬಿದ್ರಿದ ಅವೇನು ರಿಜಿಸ್ಟರ್ ಮಲ್ತದೆ ಮುಲ್ಪ ಬೊಡಾಪಿನ ಅಂಚಿನ ಸರ್ಕಾರ ಆಸ್ಪತ್ರೆಗೆ ದಾಲಾ ಒಂಜಿ ಗತಿದಾಂತಿನ ಅಂಚಿನ ಅಲ್ಪ ರೋಗಿಲೇರಲ್ಲ ಅಕ್ಲೆ ಬೋಡಾಪಿನಂಚಿನ ವ್ಯವಸ್ಥೆ ಅಂಚನೆ ವೃದ್ಧಾಶ್ರಮ ವ್ಯವಸ್ಥೆ ಅಂಚನೆ ಕೊರೋನಾದ ಸಂದರ್ಭಗಳು ಏತ್ ಕಿಲ ಅರಿನ
ಪಾಪದ ಬಂಟೆರು ಜೊತೆಟ್ಟು ಅನ್ಯ ಜಾತಿ ದಾಖಲೆಗಳ ಪೂರ ಕೊಡ್ತೀನಂಚಿನ ವ್ಯವಸ್ಥೆ ಮಲ್ತಂದ ಬೇದ್ರದ ಯುವ ಬಂಟೆರ ಸಂಘ ಅಂಚ ನಿತ್ಯ ನಿರಂತರವಾದ ಒಂಜಿ ಬಂಟೆರ ಸಮಾಜದ ಮಿತ್ತದ ಪ್ರೀತಿ ಗೌರವಡು ಅಕಲು ಹೋರಾಟ ಮಲ್ಪನಂಚಿನ ಒಂಜಿ ಜವನೇರು ತೂನಾಗ ಜವನೇರು ಮಾತೆರ್ಲ ಪೊರಲೆ ಉಳ್ಳೇರು ಅಕಲು ತೂನ ಮಾತ್ರ ಪೊರಲತ್ತು ಅಕಲ್ನ ಪರಿಶುದ್ಧವಾಯಿನಂಚಿನ ಮನಸ್ಸು ಪರಿಶುದ್ಧವಾಯಿನಂಚಿನ ಉದ್ದೇಶ ಒಂದೇ ರೀತಿ ಮಲ್ಪನೇಡ್ದ ಹತ್ರ ಇನ್ನು ಎಡ್ಡೆ ಮೂಜಿ ವರ್ಷಡೆ ಭಾರಿ ಪರಿಚಯ ಪುಟ್ಟಿನಂಚಿನ ಸಂಸ್ಥೆ ಯುವ ಬಂಟರ ಸಂಘದ ಸಂಸ್ಥೆ ಮಾಡಿ ನಾನು ಪಂಡ ಮಲ್ಪೆ ಅಂಚೆನೆ ಎಂಕುಲ ಮಾತ ಪ್ರೋತ್ಸಾಹ ಕೊರ್ಪುನಕಲು ಬಂಟರ ಸಂಘ ಮೂಡುಬಿದಿರಿಡು ಯಾನ್ಲ ಒಂಜಿ ಜೊತೆ ಕಾರ್ಯದರ್ಶಿ ಆದಿ ಎನ್ನ ಮಟ್ಟಿಗೆ ಆಯ್ನಾಥ ಕೆಲಸ ಮಲ್ತೊಂದುಲ್ಲೆ ತಿಮ್ಮಣ್ಣನ ಮೇಘಣ್ಣನ ಸುಜರಿ ಶೆಟ್ಟನಕಲ ಮಕ್ಕಳ ಮಾತ ಒಂಜಿ ಒಮ್ಮತಗೆ ತಂದು ಅಂಚಿನ ಸಂಘಡು ಏನಿ ಮಹಿಳಾ ಘಟಕ ಅವಡು ಪಂಡಿರು ಮಹಿಳಾ ಘಟಕ ಆಪಿನ ಸಂದರ್ಭಡು ಇತ್ತೆ ಬೋಡ ಬುಡ್ಚಿ ಅಂದಲತ್ತದೆ ಯುವ ಬಂಟರ ಸಂಘ ಆಪಿನ ಪುಡ್ತೊಡ್ಲ ಅಂಚೆನೆ ಎತ್ತಿನ ಅಣ್ಣ ಈಗ ಮಾತೆರ್ಲ ಈಗಲ್ಲ ಬಂಟರ ಸಂಘ ಮಲ್ಲ ಸಂಘ ಮಾತೆರ್ಲ ಒತ್ತು ಕೊಡ್ದು ಅವ ಆವಡೆ ಪನ್ಪನ ದೃಷ್ಟಿಡು ಮಿಥುನ್ ಲೆಕ್ಕ ಅಂತಿನ ಕೊಲ್ಲ ಮಸ್ತ್ ಐಕ ಮತ್ತು ಸಹಕಾರ ಕೊಡ್ದು ಯುವ ಬಂಟರ ಸಂಘ ಆವಡು ಪನ್ಪನ ದೃಷ್ಟಿಡು ಪಂಡ ಮಲ್ದೇರು ಅಂಚಿನ ಎಡ್ಡ ಕೆಲಸನು ಯುವ ಬಂಟರ ಸಂಘ ಮಲ್ತೊಂದುಂಡು ಇನ್ನು ಕಾಂಡೆಡ್ದು ಬಯ್ಯ ಮುಟ್ಟ ಈತ್ ಮಾತ ಕಾರ್ಯಕ್ರಮದ ಭಾಗಿಯಾದ ಪ್ರಶಸ್ತಿ ಏತು ಜನಕ್ಕೂ ತಿಗ್ಗಿದ್ರ ಹೆಂಗೆ ಗೊತ್ತುಜ್ಜಿ ಅಣ್ಣ ಪ್ರಶಸ್ತಿ ತಿಗ್ಗಿಜಿಡ್ಲ ಧೂಳು ಅಂತೂ ಮಾತಿರಲ್ಲ ಮೇಕೆ ತಿಗ್ಗಿದ್ರಿ ಆ ನಮನದ ಗಾಳಿ ಬೈದ್ರೆ ಆ ನಮನದ ಒಂದು ಪ್ರಸಾದ ಅಂಚಿಡ್ದು ದೇವಿನ ಸಾನ್ನಿಧ್ಯ ನಮ್ಮ ಮಾತ ನಮ್ಮನಂಚಿನ ಮಾರಿಯಮ್ಮನ ಸಾನ್ನಿಧ್ಯ ಆ ದೇವಿನ ಪ್ರಸಾದ ಅಂದು ಯಾನೆನ್ನುವೆ ಅಂಚಿನ ಧೂಳು ಆ ಪ್ರಸಾದ ನಿಕ್ಲೆ ಮಾತಿರ ತಿಕ್ಕಿದ್ರೆ ಅಂಚಾದ ಬಹುಮಾನ ಮಾತ್ರೆಲ್ಲ ತಿಕ್ಕಿದ್ರೆ ಎನ್ನೊಚ್ಚಿ ಪನ್ನೊಂದು ಜಾಸ್ತಿ ಮಸ್ತ್ ಹೆಂಗೆ ಪಾತ್ರ ಇರುತ್ತೆ ದಯವನ್ನ ಇನ್ನು ಕಾಣಿರದ ಬೈಯ ಮಟ್ಟ ಕಾರ್ಯಕ್ರಮ ತೊಗೊಂದಿಲ್ಲ ಕಾಣೆ ಬೈದಿನ ಮಧ್ಯಾಹ್ನ ಮಟ್ಟ ಪೋತುಜಿ ಮಧ್ಯಾಹ್ನ ವನಸ್ಸಿಗೆ ಇಲ್ಲಡೆ ಹೋದ ಬಕ್ಕ ವನಸ್ ಮಲ್ತು ಬತ್ತೆ 5 ಬಕ್ಕಲ ಒಂದೆಲ್ಲ ಕಾರ್ಯಕ್ರಮ ಒಂಜಿ ಖುಷಿದಾಯ ಪನ್ನಾಗ ನಮ್ಮನೆ ಜನಕ್ಕೂ ಈತು ಸೇರ್ನು ನಮ್ಮ ಪುಗ್ಗಿಲು ಕೈ ಬಾರ್ದು ಮಾತೆಲ್ಲ ಒಮ್ಮತೊಡುಗೆ ತೊನ್ನಂಚಿನ ಒಂಜಿ ಜಾತಿ ತಿಂದಂಡ ಅವು ನಮ್ಮ ಬಂಡ್ರ ಸಮಾಜ ಅವು ಧರ್ಮ ಪ್ರಕಾರ ಪನ್ಪುಣನಲ್ಲ ಹಿಂದುಲಾದುಪ್ಪು ಮುಸ್ಲಿಂ ಆದುಪ್ಪು ಕ್ರಿಶ್ಚಿಯನ್ ಆದುಪ್ಪು 5 ಬೊಕ್ಕ ಹಿಂದುಳಡಿಪ್ಪು ನಂಚಿನ ಬಿಲ್ಲವ ಸಮಾಜಪ್ಪು ದೇವಾಡಿಗ ಸಮಾಜಪ್ಪು ಅದನ್ನ ಸಪಳಿಗ ಸಮಾಜಪ್ಪು ಇಜ್ಜಿನ ಮೂಲ್ಯ ಸಮಾಜಪ್ಪು ಬೇತೆ ಪೂರಾ ಜಾತಿ ದೆಕ್ಕಲೆಲ್ಲ ಒಮ್ಮತೊಡು ಪತೊಂದು ಕೆಲಸ ಮಲ್ಪನಂಚಿನ ಸಮಾಜ ಬಂಟ್ರ ಸಮಾಜ ಒಂದು ಮೂಲವಾದ ಬೈದಿನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮ ಊರುಡು ದೇವಸ್ಥಾನ ಕೆಲಸ ಆಪುಡುಂದಂಡ ಖಾಲಿ ಬಂಟೆ ಇರ್ಬೋದು ಅಲ್ಪ ಕೆಲಸ ಮಲ್ಪಲ್ಲ ಆಪುಜಿ ಮಾತಾ ಜಾತಿ ತಗಲೇನು ಪತ್ತೊಂದು ಮಲ್ತಿನಂದ ಮಾತೇರ ಜಾತಿ ತಗೊಳ್ಳಿ ಸಹಕಾರ ಕೊಡಿರಂದ ಅವಳು ಒಂದು ಆಪಿನ ಉತ್ಸವನೇ ಬೇತೆ ಅದು ಶೋಕುಡು ಉತ್ಸವ ಮತ್ತು ಆಪುಣು ಅಂಚಿನ ಕಾರ್ಯಕ್ರಮ ನಮ್ಮ ಮಾತ ಮಲ್ತೊಂದಿಲ್ಲ ನನ್ನ ದುಂಬುಗಳ ಬಹುಶಃ ಇನ್ನು ಮಸ್ತ್ ಜನಕ್ಕೆ ನಿಖಲ ಪರಿಚಯ ಆನಂದ ಎನ್ನುವೇನು ಮಾತಿರಲ್ಲ ಇಲ್ಲಡ ಕುಲೊಂದು ಇಂಚಿನ ಎಪ್ಪುನು ಇಂಚಿನ ಸಂದರ್ಭ ಇಂಚಿನ ಈ ಕಾರ್ಯಕ್ರಮ ನಿಖಲು ಮಾತ ತೊಡಗಿಸಿ ಇರಂದಂಡ ಇನಿ ಇಲ್ಲ ಕೈತಲ್ದಕ್ಕಲ ಪರಿಚಯ ಬೊಕ್ಕೊಂಜಿ ಗ್ರಾಮದ ಪರಿಚಯ ಇಡೀ ತಾಲೂಕು ಮಟ್ಟಡು ಮಾತಾ ಪರಿಚಯ ಆತಂಡು ಒಂದು ನಂಗೆ ಒಂಜಿ ರೀತಿ ಲಾಭ ಉಂಡು ಒಂದೇ ಜಾಸ್ತಿ ನೀ ಪರಿಚಯ ಆಯ್ತು ನನ್ನ ಪೊದು ಸಂಬಂಧ ಎಲ್ಲ ಬರೋ ಚಾನ್ಸ್ ಉಂಟು ಈಗಲ ಎಲ್ಲಡ ಒಂಜಿ ಇಂಚಂಚಿ ಪೊದು ಉಂಡು ಗೆತ್ತ ಒಂಜಿ ಪಾತಿರಲ್ಲ ಎಂಚ ಅಂದಕ್ಕೆ ಎನ್ನಾಗ ಫಸ್ಟ್ ಕ್ಲಾಸ್ ಒಂಜಿ ರಿಸಲ್ಟ್ ದಿಕ್ಕೊಂಡು ಎಡ್ಡ ಕೊರಪೇರು ಎಡ್ಡ ಪೊಣ್ಣು ಆತನ ಎಡ್ಡ ಹಣ್ಣು ಈ ರೀತಿ ಮಾತ ನಮ್ಮ ಒರಿಯಕ್ಕೊರ ನಿಷ್ಠ ಮಲ್ಪಂದೆ ಯಾನು ಏಪಲ ಒಂಜಿ ವೇದಿಕೆ ಬಂದ್ಕೊಂಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಆವಡ್ಡದುಂಬು ನಮ್ಮ ಜಾತಿದವಳೆ ಮಾತ್ರ ಬೇತೆ ಅನ್ಯ ಜಾತಿದವಳ ಇಲ್ಲ ಒಂಜಿ ತಾರಿಡ್ದು ಮಡಲು ಬೂರ್ನು ದಂಡ ಅಕಲ್ನ ತಾರಿಡ್ದು ನಮ್ಮ ಜಾಲಗ್ ಮಡಲು ಬೂರು ನಾವು ಪತ್ತೊಂದು ಪೋಯದಂಡ ಆ ಖಾಲಿ ಒಂಜಿ ಮಡಲು ಬೂರ್ನೆಕ್ ಗಲಾಟೆ ಪೆತ್ತ ಅಕಲ್ನ ಜಾ ಕಂಡು ಮೇರೆ ಪೋಂಡ ಐಕ್ ಗಲಾಟೆ ಆ ಗಲಾಟೆಡ್ ಒಂಜಿ ತೆರಾಪಿ ನಮ್ಮ ಎಂಗುಲು ಕಿನ್ಯಪ್ಪನಾಗ ತಗೊಂಡುತ್ತ ದಯಪನಾಗ ದುಮ್ನಾನಿ ಬೈಯಾಗಿ ಬೊಡ್ತಿನಾದ ಕಬಡ್ಡಿ ಒಟ್ಟುಗೊಬ್ಬು ಅಂತ ಪುರಾ ಎಲ್ಲದಾಗಲಿ ಒಟ್ಟು ಮಲ್ತೊಂದು ಮನದಲ್ಲಿ ಶಾಲೆ ಬರ್ತದೆ ಇಂಗ್ಲೆ ಕೆಲಸ ನಿಂಚೆ ನಾವು ದುಂಬುದ ಕೃಷಿತ ಈಗಲಿಗೆ ಮನಿ ಬಂದ ವನಸ್ ಮಾಡೋಂಚೀರು ಕೆಲಸ ಮಲ್ಪದೆ ರಾತ್ರಿ ಅವ್ಳು 5 ಪಕ್ಕ ಕೆಲಸ ಅದು ಗೊಬ್ಬರ ಬನಾಗ ಹೌದಾ ಅಜ್ಜಿ ಇನ್ಬೋಬಿನ ಬಡ್ಚಿ ದಯವನ್ನಾಗ ಅವ್ನು ಮೌನ ಆತಂದು ಇಲ್ಲದಕ್ಕಲ್ಲ ಪ್ರಾಯದಕ್ಕಲ್ಲ ಪೆತ್ತದ ವಿಷಯ ಅದು ಎಂಗುಲ್ ಜೀವಗಳು ವಂಚಿತರ ಅಂಚ ಜಾಸ್ತಿ ಮಾತಾಡಿಸಿ ಬಂದುಲೆ ಭಾಷಣಕ್ಕೆ ಇನ್ನಕ್ಕೆ ನಿಗಲೇ ಮಾತೆರೆಗಳ ಧನ್ಯವಾದಗಳನ್ನು ಕೊರಂದು ಈ ವೇದಿಕೆ ಅವಕಾಶ ಕೊಡ್ತಾರೆ ಮಾತೆರೆಗಳ ಧನ್ಯವಾದ ಸ್ವಲ್ಪಲೂ ನಮ್ಮ ದೇಶಡು ರಡ್ಡು ನಮನದ ಸಂಸ್ಕೃತಿಲೊಂದಿಗೆ ಒಂಜಿ ಇಟ್ಲ ವಿಶೇಷದ ನಮ್ಮ ಬಂಟೆರು ಬದುಕೊಂದು ಪ್ರಚಿತಿನ ಕೃಷಿ ಸಂಸ್ಕೃತಿ ಬೊಕ್ಕೊಂಜಿ ಋಷಿ ಸಂಸ್ಕೃತಿ ಯೋಗಿಯತಿ ಮುನಿ ಮುಮುಕ್ಷು ಪರಂಪರೆ ಈ ದೇಶದ ವಿಶೇಷ ಅಂಚಿತಿನ ಮುನಿ ಪರಂಪರೆ ಎಂದು ಮುಖನೊಂದು ಪುನಃ ಆಧ್ಯಾತ್ಮದ ಬೊಲ್ಪುಡು ಪ್ರಪಂಚದ ತಪ್ಪು ತಿದ್ದುನ ಆ ಗೇನದ ಅಮೃತನ ಪಟ್ಟುನಂಚಿತನ ಕೆಲಸ ಮಾಡ್ತದ್ದು ನಚ್ಚಿತನ ಕೇಮರು ಮಠದ ಪರಮ ಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿನ ಮೊಟ್ಟುಗಲೇರು ಅನುಗ್ರಹ ನುಡಿಕೊರಡು ಪಂದಾರ ಕಾರ ತಾಮರೆಡು ಕೇಂಡೊಂದೊಲ್ಲೆ ಗುರುಭ್ಯೋ ನಮಃ ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ್ ಅಖಿಲ ಶಕ್ತಿಧರ ಸ್ವಧಾಮ್ನ
अन्यञ्च हस्त चरण श्रवणत्वगादीन् प्राणन्नमो भगवते पुरुषाय तुभ्यं मूकाम्बिका कृपालोकात् आकाङ्क्षिकफलप्रद मुखान् कृतमे शत्रुम् ಏಕಾಂತಿಕ ಜನಪ್ರಿಯ ಏನು ಕಾಂಡೆ ಬರೋಡುತ್ತನು ಕಾರಣಾಂತರದ್ದು ಬರ್ರೆ ಆಯ್ಜಿ ಅಂಡ ಈ ಸಭೆ ಹೆಂಗೆ ತೂದು ಮಸ್ತ್ ಖುಷಿಯಾಯಿಂದ ಅದವನ ನಿಗುಲು ನನ್ನೆಲ್ಲ ಕುಲ್ದರತ್ತ ಇದ ಮುಟ್ಟ ಅವು ಹೆಂಗೆ ಕೊಂಚ ಭಾರಿ ಖುಷಿ ಗೋರಿನ ಕಾಂಡ ವೈದಿನಗುಲು ಇದ ಮುಟ್ಟಲ್ಲ ಕುಲ್ದರತ್ತ ಒಂತೆ ವೇದಿಕೆಡಿ ಎಂಕುಲು ಅಂತೆ ಎತ್ತರಡುಲ್ಲ ನಿಗುಲು ಅಂತೆ ತಿರ್ತುಲ್ಲಾರ ಯಾನ್ ಏಪಲ ಪನೊಂದುಪ್ಪೆ ಈ ದುಂಬು ಪುರ ತೂಕ ಎತ್ತಂತುಲೆ ರಡ್ಡು ತಕ್ಕಡಿತ್ತೇನೆ ಇತ್ತ ಇಜ್ಜಿ ರಡ್ಡು ತಕ್ಕಡಿತ್ತೇನೆ ಅಂಚಿ ಇಂಚಿ ನೆಟ್ಟು ತೂಕದ ಕಲ್ಲ ನೆಟ್ಟು ವಸ್ತುಂದಿ ಒಂದುತ್ತೆ ಅವ ಐಟ್ ಎಚ್ಚೆ ದುನ್ನತ್ತಿನ ಅಂಚಿತ್ತೆ ನಾವು ತಿರ್ತುಗುಲ್ಲುದು ಒಂತೆ ಅಗುರತ್ತಿ ನಾವು ಮಿತ್ತುಗುಲ್ಲು ಎಂಕುಲು ಮಿತ್ತುಗುಲ್ದಿಂದ ಪನ ನಿಗಲ ಹಿಡ್ದ ಹತ್ರ ನಿಗುಲು ದುನ್ನತ್ತಿನ ಹಿಡ್ದ ಹತ್ರ ನಮ್ಮ ಮಿತ್ತುಗುಲ್ಯಾರ ನಂಗೆ ಇನಿ ಬಂಟ ಸಮಾಜ ಒಟ್ಟಾತಂದು ಯುವ ಬಂಟ್ ಸಂಘ ಎನ್ನ ವೈಯಕ್ತಿಕ ನೆಲೆಟ್ಟೆ ನಾನು ಅಭಿನಂದಿಸವೆ ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಮಂದರು ನಮ್ಮ ಒಟ್ಟ ಒಡವು ಖಂಡಿತ ಜಾತಿ ವ್ಯವಸ್ಥೆಲು ಜಾತಿ ಭೇದ ಒಪ್ಪರಲ್ಲಿ ಜಾತಿ ವ್ಯವಸ್ಥೆ ಎಪ್ಪೋಡು ಜಾತಿ ವ್ಯವಸ್ಥೆ ಹೆಂಚಿನ ಉಂಡ ಅವು ನಮ್ಮ ಇಡೀ ಹಿಂದೂ ಧರ್ಮಗೊಂಜಿ ಪ್ರೊಟೆಕ್ಷನ್ ಅವು ಒಂಜಿ ರಕ್ಷಣೆ ಅವು ಶತ್ರುಲೆಗೆ ಶತ್ರುಲೆಗೆ ಆಯ್ತ ಮಿತ್ ನಂಗೆ ಆಗಲೆಗೆ ಆತು ಸುಲಭೋಡು ನಮ್ಮನ್ನು ಸೋಲಿಸಾರೆ ಆಪಚ್ಚಿ ದೇವನ ನಮ್ಮನೆ ಜಾತಿ ಏತು ಉಪಜಾತಿಲು ಉಂಡು ತುಲೆ ಒಂಜಿ ಸರ್ತಿ ಅಕ್ಬರ್ ಬೊಕ್ಕ ಬೀರ್ಬಲ್ಗೆ ಪಾತೆರಾಂಡಿಗೆ ಅಕ್ಬರ್ ಬಂಡೇರಿಗೆ ಎಂಕೊರ ಬ್ರಾಣೆರ್ನ ಒನಸು ನೋಡು ಮಾರೆ ಬಂಡೇರಿಗೆ ಆತ ಬೀರ್ಬಲ್ ಬಂಡೇರಿಗೆ ಅವ ಆತು ಸುಲಭಜ್ಜಿ ಮಾರ್ರೆ ಆಗೆಲ್ಲ ಜನಿವಾರ ಅವು ಮತ್ತು ಕೆಲವೊಬ್ಬರ ಬೇಲೆಂಡ ಇಕ್ ಬಂಡೆಗೆ ತೂಕ ಇರೋಂಜಿ ಕೆಲಸ ಮಲ್ಪಲಿ ಇರೋಂಜಿ ಬಟನೆ ವೇಷ ಬಾರ್ದು ಜನಿವಾರ ಬಡೊಂದು ಪೋಲೆ ಎಂಡೇರಿಗೆ ಮಾತ ಮೇರೆ ವೇಷ ಬಲ್ಲಾಟ ಮಲ್ತದು ಬಟ್ನಾಗಲ ಲೈಂಡ್ ಒನಸು ಕುಲ್ಲೊಂದು ಇತ್ತೇರಿಗೆ ಒನಸದು ಕುಲ್ಲೊಂದು ಪುನಃ ಬರಿಟ್ಟೋರಿ ಬಟ್ರಿತ್ತೇರು ಆರ್ಕೆಂಡೇರಿಗೆ ನಿಂಕುಲು ಸ್ಥಾನಿಕೇರ ಶಿವಲ್ಯ ತೋಟಿಗೇರ ಉದ್ದನಾಮನ ಅಡ್ಡನಾಮನ ಕೆಂಡೇರಿಗೆ ಮೇರೆಗೆ ಏನಂದೆ ಗೊತ್ತಾ ಯಾಲ್ಲ ಬ್ರಾಣೆರಡಿ ಇಂಚಲ ಉಂಡ ಅಂದೇರಿಗೆ ಅದಕ್ಕೆ ಗೊತ್ತಾನಿಗೆ ಮೇರೆ ಬೇತೆ ಒಂಜಿ ಬ್ರಾಣೆರಡಿ ಏತು ಉಪಜಾತಿಲು ಅಡ್ಡನಾಮ ಉದ್ದನಾಮ ಸ್ಥಾನಿಕೇರು ತೋಟಿಗೇರು ಅವು ಪುರ ಪ್ರೊಟೆಕ್ಷನ್ ನಮ್ಮ ಧರ್ಮೋಗು ಅವು ಬೋರ್ಡ್ನಂಗೆ ಜಾತಿ ಭೇದಪ್ಪರವೆಲ್ಲಿ ಅಂಚ ಇನಿ ಮೆಂಗೆ ಮಸ್ತ್ ಖುಷಿ ಕೊರ್ನೆ ಅಂಚಿತ್ತಿ ನಾವು ನಮ್ಮ ಡ್ಯಾನ್ಸ್ ಒಂಜಿ ನಾಲ್ ತುಯ್ಯೇನು ಐಟ್ ಒಂಜಿ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ಮತ್ತು ಕೆಲವು ಡ್ಯಾನ್ಸ್ ಮಾಡ್ತಾರೆ ಅವು ಹೆಂಗೆ ಮಸ್ತ್ ಖುಷಿ ಕೊರ್ನೆ ನಾನು ಪಬ್ಲಿಕ್ ಮನ್ಪರೆ ಬೋಡ್ಚಿ ಮರಣೆಂಜಿ ಬ್ರಹ್ಮಕಲಸದ ಕಾರ್ಯಕ್ರಮ ಪೋಯ್ನಿ ಏನ ಬೇಗಲ ಎತ್ತುತ್ತೇರು ಎದುರುಡು ಕುಲ್ಲಯ್ಯರು ಒಂಜಿ ರಡ್ಡು ಡಿ ಜೆ ಬಾರ್ದೇರು ದಾದನ ಬೇಗ ಮುಗಿತ್ತೇರು ಇಜ್ರೇನು ಆಂಬುಲೆನ್ಸ್ರೇ ಬೋಡಿ ಅನ್ಬೇಕ ಪಿರವನ್ನಾಗ ಒಂದು ಬೋಡ ಅಂದು ಒಂದು ಅಗತ್ಯ ಉಂಡ ಅಂತಿನ ಪ್ರಶ್ನೆ ನಮ್ಮ ಬಾರಿ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಮಸ್ತ್ ಜನ ಪೊಡ್ಜೋ ಉಲ್ಲಾರ ಇನಿ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಇನಿ ಹಿಂದೂ ಧರ್ಮ ಒರಿದನ ಅಂಡ ಬಂಟ ಸಮಾಜ ಒರಿದನ ಅಂಡ ನಮ್ಮ ಹಳ್ಳಿ ಪ್ರದೇಶದ ಪೊಂಜೆಲ್ಲಿರ್ದಾತ್ರ ಅಪ್ಪೆಲ್ಲಿರ್ದಾತ್ರ ಬನ್ನಿಯರಿಂಗ್ ಮಸ್ತ್ ಸಂತೋಷ ಬಂಜಿಗಿಜ್ಜಿನ ಅಂಡಲ ನಮ್ಮನ ಜೋಕ್ಲೆಗ್ ಸಂಸ್ಕಾರ ಸಂಸ್ಕೃತಿನ ಕೊರ್ದು ಇನಿ ಮಲ್ಲ ಮಲ್ದೇರ್ನ ನಮ್ಮ ಹಳ್ಳಿ ಪ್ರದೇಶದ ಪುಂಜೆಲಾರ್ದ ಕಲ್ಕತ್ತೆದ ಒಂಜಿ ರೋಡ್ ಬೀದಿ ಅವಳು ಕುದುರೆದ ಒಟ್ಟುಗು ಒರಿ ಮಗೆ ಒರಿ ಅಮ್ಮೆ ಅಪ್ಪೆ ಪೋಂದುಲ್ಲೇರು ಪೋಂದುಪ್ಪುನಾಗ ಅಮ್ಮೆ ವಿಶ್ವನಾಥ ದತ್ ಕೇನ್ವೇರು ಮಗಟ್ಟ ಮಗ ಈ ಮಲ್ಲ ದಾದಾಪ ಆತನ ಮಗೆ ಮಲ್ಪೆ ತುಲಿ ಎದುರು ಕುದುರೆ ಓಡಿಸವೆ ಆಯ ಅಪ್ಪೆ ಅನ್ಬನ್ ಅಮ್ಮೇರು ತೆಲ್ಪುಯರ್ ಇಲ್ಲ ಬತ್ತದ ಅಪ್ಪೆ ಭುವನೇಶ್ವರಿ ಬಾಲೆನ್ ಲೆತ್ತೊಂಬೋದು ಪನ್ಪೇರು ಮಗ ಈ ಕುದುರೆ ಓಡಿಸೇನ ಆವಡು ಎಂಚಿನ ಕುದುರೆ ಓಡಿಸೇನ ಆವಡು ಬನ್ನಾಗ ತೂಲ ಮೂಲು ಕೃಷ್ಣನ ಚಿತ್ರ ಉಂಡು ಪಾರ್ಥ ಸಾರಥಿ ಈ ಇಂಚಿತ್ತಿನ ಕುದುರೆ ಓಡಿಸೇನ ಆವಡು ಪಂದು ಮೋಟಿವೇಶನಲ್ ಕೊಡ್ದ ಆಯ್ನ ಪರಿವರ್ತನೆ ಮಾಡ್ಬಾರ್ದು ಸ್ವಾಮಿ ವಿವೇಕಾನಂದೇ ರಾಪೇರು ಐಡ್ದು ಬೊಕ್ಕ 6 ಪಣ್ಯ ಪ್ರತಿ ಒಂಜಲ ಭಗವದ್ಗೀತದ ಲೆಕ್ಕ ಆತು ವಾಕ್ಯೋಗು ಬೆಲೆ ಬರ್ತನೆ ಉನೇನಿಗಳು ಅಪ್ಪೆಲ್ ಮಲ್ಪೋಡು ಜೋಕ್ಲೇಗ್ ಮೋಟಿವೇಶನಲ್ ಅವು ಬಾರಿ ಪ್ರಾಮುಖ್ಯವನ್ನು ಕೇವಲ ಮೊಬೈಲ್ದ ಬಿರೋವು ಮಾತ್ರ ನಮ್ಮ ಇನಿ ಸಮಾಜ ಹಾಲಾತಂಡ ಅರ್ಜೋ ಹಾಲಾತೇರ್ಡ ಒಂತೆ ಗಂಗಸರ ಬರ್ದು ಬೊಕ್ಕ ಪೊಂಜೋ ಹಾಲಾತೇರ್ ನನ್ನ ಒಂತೆ ಸೀರಿಯಲ್ ತೂದು ಪೂರೆರ್ಲತ್ತು ಆ ಸೀರಿಯಲ್ ತೂದು ನಮ್ಮನ ಸಂಸ್ಕೃತಿ ಹಾಳಾತನ್ ಬೊಕ್ಕೊಂಜೈನವನ್ನಾಗ ನಿಗುಲು ಪೂರೆರ್ಲ ಅಡ್ವರ್ಟೈಸ್ಮೆಂಟ್ದ ಬಿರವುಲ್ಲಾರ
ಪೂರ ಇಡೀ ಸಮಾಜನ ಅಡ್ವರ್ಟೈಸ್ಮೆಂಟ್ ಐಕ್ ನಮ್ಮ ಟಿ ವಿ ಬರ್ಪಿನ ಅಡ್ವರ್ಟೈಸ್ಮೆಂಟ್ಗೆ ನಮ್ಮ ಮಾರುಬೋಪ ಒಂಜಿ ಎಲ್ಲಿಯ ರಡ್ಡು ಉದಾಹರಣೆ ಬಂದು ಉಂತಾವೆ ಕಾಂಡೆ ಬೊಲ್ಪುಗೊಂಜಿ ಟಿ ವಿ ಅಡ್ವರ್ಟೈಸ್ಮೆಂಟ್ ಬರ್ಪುಂಡು ತೂಲೆ ನಿಮ್ಮ ಪೇಸ್ಟಲ್ಲಿ ಉಪ್ಪಿದೆ ಎಂದು ಓಡ್ತಿ ಪಿಕ್ಚರ್ ಆಕ್ಟರ್ ಹೊತ್ತಿಗೇನು ಅಲ್ಲ. ನಮ್ಮ ಅಜ್ಜರ್ ನಗುಲು ನಮ್ಮ ಪಿಜ್ಜರ್ ನಗುಲು ಪೂರ ಉಪ್ಪು ಮಂಜೋಲು ಮಜ್ಜಿಬಾರ್ದು ಏಪನೆ ಕೂಲ್ ದೆಕ್ಕೊಂದು ತೆರು 85 ವರ್ಷ ಅಂಡಲ ವಾ ಡೆಂಟಿಸ್ಟ್ ಲಾಜಿ ವಾ ಡಾಕ್ಟರ್ ಲಾಜಿ ಕೂಲಿ ಆತು ಗಟ್ಟಿ ಇತ್ತು ಮಾಲ್ ಇತ್ತೆ ಬರ್ತದೆ ನಿಮ್ಮ ಪೇಸ್ಟಲ್ಲಿ ಉಪ್ಪಿದೆ ಒನ್ಪಾಲ್ ನನೊಂಜಿ ಬರ್ಪುಂಟುಲೆ ಬೇಜಾರು ಮಲ್ಪೋಡ್ಚಿ ಪೇರೆಂಟ್ ಲವ್ಲಿದ ಪೂರ ಬೊಲ್ದಾಪಾರ್ ನಿಗಲು ಪೇರೆಂಟ್ ಲವ್ಲಿ ಆಲೋಚನೆ ಒಂದು ದಕ್ಷಿಣ ಆಫ್ರಿಕಾದಾಗಲೇ ಗೊತ್ತೇ ಇಜ್ಜಿ ಸಯ ಓಲಾಡಲ ದಕ್ಷಿಣ ಆಫ್ರಿಕಾದಾಗಲೇ ಗೊತ್ತಾತ್ಲ ಪೂರ ಬೊಲ್ದಾತ್ವ ಓಲಿಲ್ಲ ನಮ್ಮ ಮರಣ ಇಂಚನೆ ಕಾರ್ಯಕ್ರಮ ಮುಗೀತದ ಯಾಂಪಂಡ ಹೆಂಗೆ ದಾಲ ತೀರುಜಿ ಹೆಂಗೆ ಮಸ್ತ್ ಟೈರ್ಡ್ ಆತ ನನ್ನಲ್ಲೊಂಜಿ ರಡ್ಡು ಕಾರ್ಯಕ್ರಮ ಅಂಡೊಂದು ಪೋನಾಗ ಬರಿಟುಗುಲ್ದಿನಾರೇನ ಕೈ ಬತೀರ್ ಸ್ವಾಮಿಲೆ ಬಾರಿ ಬಚ್ಚಿದಾರೀರು ದಾಲ ಶಕ್ತಿ ಇಜ್ಜಿರುಡ ಈರೊಂಜಿ ಬೇಲ ಮಲ್ಪೊಡು ಓಡ್ಸುತಿ ನೋಡು ಅಂಡೇರು ಅಡ್ವರ್ಟೈಸ್ಮೆಂಟ್ ತೂಲೆ ಬಂಡೇರು ಎಂಕ್ಲ ಗಟ್ಟಿ ಹಾಕಂದು ಮನಸ್ಸಾನು ಓಡಿಸಿದ ಅಡ್ವರ್ಟೈಸ್ಮೆಂಟ್ ತುವಾರತ್ತೆ ಐಟೆ ಮಕ್ಕರುಂಡು ತುಲೆ ಒತ್ತಿ ಪಿಕ್ಚರ್ ಆಕ್ಟರ್ ವರ್ಪಲ್ ಕರೀಸ್ಮಾ ಕಪೂರ್ ತೂಲೆ ಬತ್ತದ ಬಂದ್ಪಾಲ್ ನಿಗುಲ್ ಪೂರ ಓಡ್ಸು ತಿನ್ಲಿ ಎನ ಲೆಕ್ಕ ಆಪರ್ ನಿಗುಲು ಏರಾಂಡಲ ಒರಿ ಕರೀಸ್ಮಾ ಕಪೂರ್ ಲೆಕ್ಕ ಆತಿನ ಉಂಡ ಉನೆ ಅಂತದ್ದು ನಮಲ ಓಡ್ಸ್ ನಂಗೆ ಗಂಜಿ ತಿಂಡ್ರೆ ಆಪುಚ್ ನಂಗೆ ಸಿರಿಧಾನ್ಯ ನವಧಾನ್ಯಲೇನು ತಿನ್ನರೆ ಆಪುಚ್ ನಮ್ಮ ಹಿರಿಯರು ಪಾಡ್ದಿನ ಅಂಚಿತ್ತಿನ ಅವೇನು ಮಲ್ಪನ ಕೆಲಸ ಮಲ್ಪಲೆ ನಾನೊಂಜಿ ಮಸ್ತ್ ಜನ ಪೊಡ್ಂಜವುಲ್ಲಾರ ನಿಗುಲು ಭಾರಿ ಬೋಡಾಯಿನ ಅಂಚಿತ್ತಿ ನಾವು ಒಂಜಿ ಕಾಂಡೆ ಬೊಲ್ಪುಗೊಂಜಿ ಅಡ್ವರ್ಟೈಸ್ಮೆಂಟ್ ಬರ್ಪುಂದಿಲ್ಲ ಶ್ಯಾಂಪುದ ಗಾರ್ನಿಯರ್ ಶ್ಯಾಂಪು ತೂಲೆ ಐತೆ ಅಡ್ವರ್ಟೈಸ್ಮೆಂಟ್ ತೂಲೆ ಒಂಜಿ ಲಾರಿ ಗುಂಡಿ ಬುರ್ಂಡು ಆತನಗ 10 ಜನ ಜವನೇರು ಬರ್ಪೇರು ಲಾರಿನ್ ದೆರ್ಪರನ್ ಬಲ್ಲು ಬತ್ತೊಂದು ಲಾರಿ ಬರ್ಪುಜಿ ಎಂಚಿನ ಮಂತನ ಲಾರಿ ಬರ್ಪುಜಿ ಕಡೆಕ್ ವರ್ತಿ ಪಿಕ್ಚರ್ ಆಕ್ಟರ್ ಬರ್ಪಾಲ್ ಉಲಾಯಿರ್ದು ರೂಮ್ ಉರ್ದು ಬೊಂಬಾಯಿದಾಲ್ ಶ್ಯಾಂಪು ಪೂಜಿದು ಕೂಜಲ್ ಬುಡ್ದು ಕಾಜಲ್ ಅಗರವಾಲ್ ಪಂಡದು ತೂಲೆ ಬಾಲ್ ಆ ಕೂಜಲ್ನ ಲಾರಿಗೆ ಕಟ್ಟದು ಒಂಜಿ ಮಿನಿಟ್ ಲಾರಿ ದೆಪ್ಪುವಾಲ್ ತೂಲೆ 10 ಜನ ಜವನರೆಗ ಅಂದ್ರೆ ಕೂಜಲ್ ದೆಪ್ಪುವಾಲ್ ಮನದಾನ ಇರ್ಬೇಕ ನಮಲ ಗಾರ್ನಿಯರ್ ಶ್ಯಾಂಪು ಓಲುಲ್ಲ ಒಂಜಿ ಆಲೋಚನೆ ಮನ್ಪಲೆ ಒಂಜಿ ಸಂಸ್ಕಾರ ಸಂಸ್ಕೃತಿನ ಕೋರ್ಲೆ ಇನಿ ಬಂಟ ಸಮಾಜ ಒಟ್ಟಾತನು ಆಂಡ ಯಾನಿ ಬಂಟ ಸಮಾಜದ ಒಂಜಿ ವಿನಂತಿ ಮಲ್ಪ ಇನಿ ಬಂಟ ಸಂಘ ನೀನು ಸ್ಥಾಪನೆ ಮಲ್ದೇರಿ ಏರ್ ಮಂದ್ ನಮ್ಮ ಹಿರಿಯರ್ ನಗುಲ್ ಮಲ್ದೀನಿ ನಮ್ಮ ಹಿರಿಯರ್ ನಗುಲು ಬಾರಿ ಮಂಡ ಖರ್ಚಿತ್ತದ ಮಲ್ದೇರ್ ಪೊಕ್ಕಡೆ ಮಲ್ದಿಜೇರ್ ಅಗಲೊಂಜಿ ಮಲ್ಲ ಚಿಂತನೆ ಎತ್ತನ್ ನಮ್ಮ ಎನ್ನುವ ನಮ್ಮ ಹಿರಿಯರ್ ನಗುಲು ಅಜ್ಜೇರ್ ಪಿಜ್ಜೇರ್ ನಗುಲು ಪೂರ ಗುಗ್ಗು ನಗುಲು ಅಗಲಿಗೆ ಎಜುಕೇಶನ್ ಇಜ್ಜಿ ಅಗಲು ಮಾಡರ್ನ್ ಅತ್ತನ್ ಅಗಲು ಎತ್ತು ಮಾಡರ್ನ್ ಗೊತ್ತು ನನಗಲಿಗೆ ತೂಲೆ ನಮ್ಮನ ಅಜ್ಜೇರ್ ನಗುಲು ದುಮ್ಮೊಂಜಿ ಕಾರುಡು ಒಂಜಿ ಬೊಲ್ಲಿದ ಒಂಜಿ ಸರ್ಗೆ ಬಾಡೊಂದು ತೇರು ದೃಷ್ಟಿಪೂರ್ಣೇಕ್ ತೂಲೆ ಅದಾಗ ನಂಗೆ ನಾಚಿಗೆ ಉಂಟು ಇತ್ತ ಪೂರ ಬೊನ್ನುಲ್ಲ ಆಡುವ ಕಾರುಡು ತೂಲೆ ಮಾತ್ರ ಅವ ಅದಾಗ ಬೊಲ್ಲಿದ ಇತ್ತ ನೂಲ್ದಾತ್ ನಾತಿ ತೂಲೆ ಅಗಲು ಎತ್ತು ಮಾಡರ್ನ್ ಇತ್ತೇರು ದುಮ್ಮು ಪೂರ ನಮ್ಮ ಕಾಲೇಜಿಗೆ ಪೋನಾಗ ಸ್ಕೂಲ್ಗೆ ಪೋನಾಗ ಮಲ್ಲ ಕೊಡೆ ಒಂಜಿ ನೇಲ ಕೊಡೆನ ಕೊನರು ನಾಚಿಗೆ ಅವಂತನು ಇನಿನಿಗೂ ಮಣಿಪಾಲದ ಕೈತಾಲ್ ಪೋಲೆಗೆ ಪೂರೆಡ್ಡಲ ಹೂವಿ ಮಲ್ಲ ಉದ್ದದ ನಮ್ಮ ದುಂಬುತುಲೆ ಪರಿದಿನ ಮತ್ತು ಅಂಗಿ ಬಾಡಿಯರ ಬನಿಯಾನ್ ಪಾಡ್ನಾಗ ದಪ್ಪುನಾಗ ಮಂಡೆ ಬೆಚ್ಚ ಅವಂತೀನಿ ನಮ್ಮ ದುಡ್ಡು ಕೊಡ್ದಿಗೆ ತೋನು ಪರಿದಿನ ಓಲುಲ್ಲ ನಮ್ಮ ಅಗುಲು ಹಿರಿಯರು ಬಾರಿ ಮಾಡರ್ನ್ ಆದುತ್ತೇರು ಇನಿ ಆ ಬಂಟ ಸಂಘ ಒಂದು ದ್ಯಾಸ್ ಸ್ಥಾಪನೆ ಮಲ್ದೇರಪ್ಪನ ನಮ್ಮ ಬಂಟ ಸಮಾಜ ಒಟ್ಟ ಓಡೋನು ಇನಿ ತೂಲೆ ಇನಿ ನಮ್ಮ ಬಂಟ ಸಮಾಜ ಒಟ್ಟಾತಂಡ ಈತ ಅಭಿವೃದ್ಧಿ ಆತನ ನಂಗೆ ಮುಖ್ಯ ಕಾರಣದಾದ ಬಂದಾಗ ಎಂಕು ತೋಜಿನು ಇನಿ ನಮ್ಮ ಬಂಟ ಸಮಾಜ ಗುರುಪೀಠದ ಅಂತಿನ ಹಂಚಿತ್ತಿ ನಾವು ಅವು ಭಾರಿ ಮುಖ್ಯವಾಯಿನ ಇನಿ ತುಲೆ ಕೋಟ ಬ್ರಾಹ್ಮಿನ್ಸ್ ಉಂದುಲ್ಲೇರು ಅಗಲೆಗೆ ಗುರು ಏರು ಪನ್ನಾಗ ನರಸಿಂಹನೇ ಗುರು ಇನಿ ತುಲೆ ನಂಗೆ ದೇವರು ಗುರು ಆವೋಡು ನಂಗೆ ನಮ್ಮ ದೇವರೇ ನಮ್ಮ ನಂಚಿತ್ತಿನ ಕೆಲಸ ಮಲ್ಪೋಡು ಇನಿ ನಮಕ್ ಅವೇನು ತುಲೆ ಬಂಟ ಸಂಘ ನಮಕ್ ಅಕಸ್ಮಾತ್ ಗುರುಪೀಠ ಬೋಡಿತ್ತು ನಾಂಡ ನಮ್ಮ ಹಿರಿಯರ್ ನಗುಲು ಅದಾಗನೆ ಗುರುಪೀಠ ಮಲ್ದ್ವೇರು ಮೊಗಲು ಬಂಟ ಸಂಘ ಹತ್ರ ಅವಳು ರಾಮಕೃಷ್ಣ ವಿದ್ಯಾಲಯ ಅತ್ತ ನನ್ನ ಹಾಸ್ಟೆಲ್ ಪುರ ಮಲ್ತಜಾನ್ ನಿಗಲೆ ವಿನಂತಿ ಮಲ್ಪುಂದಾದವನ್ನ ದಯದೀದ್ ಈ ಗುರುಪೀಠ ನೆತ್ತ ಬಿರೋ ಪುರ ಪೋರ್ಚಿ ನಿಗುಲು ದೇವರೇ ನಂಬುಲೆ
ನಮಕ್ ಮುಖ್ಯವಾದ ಭಗವದ್ಗೀತೆ ಅವೇನೇ ಪನ್ಪಿನಿ ನೈನನ್ ಚಿನ್ನಂತಿ ಶಸ್ತ್ರ ನನನ್ ದಹತಿ ಪಾವಕ ನ ಚೈದಂ ಕ್ಲೇದಯಂ ತ್ಯಾಪೋ ನ ಶೋಚಯತಿ ಮಾರುತಃ ಅಂತ ಭಗವದ್ಗೀತೆ ಪನ್ಪುಡು ನಿನ್ನ ಉಲೈ ಒಂಜಿ ಆತ್ಮ ಉಂಡು ಅವನು ತೆರಿ ನಾವು ನಿನ್ನ ಜೀವನದ ಗುರಿ ಸೆಲ್ಫ್ ರಿಯಲೈಸೇಷನ್ ಆತ್ಮ ಸಾಕ್ಷಾತ್ಕಾರ ನಿನ್ನ ಜೀವನದ ಗುರಿ ಪಂತೇರು ಪೊಕ್ಕಡೆ ಅವು ಒಂದು ಐತ ಗೊಂದಲ ಗುಬುರ ಪೋಡ್ಚಿ ನಿಗಲ್ನ ಉಲಾಯ್ ಕುದೊಂದು ಆತ್ಮ ಸಾಕ್ಷಾತ್ಕಾರ ಮಲ್ಪೆ ದೇವರನ್ ತೆರಿಯರ ಬೈದಿ ನಂಚಿತ್ತಿ ನಾವು ನಮ್ಮ ದೇವರನ್ ತೆರಿ ನಂಚಿತ್ತಿನ ಒಂಜಿ ಕೆಲಸ ಮಲ್ಪು ನಂಚಿತ್ತಿನ ಮಲ್ಲ ಬೇಲೆ ಖಾಲಿ ಆತ್ಮ ಸಾಕ್ಷಾತ್ಕಾರ ಮಾತ್ರ ನಮ್ಮ ಜೀವನದ ಗುರಿ ಪರಮಾತ್ಮ ಸಾಕ್ಷಾತ್ಕಾರ ದೇವರನ ಸಾಕ್ಷಾತ್ಕಾರ ಮಲ್ಪು ನಂಚಿತ್ತಿನ ಕಡೆಗೆ ಬೋಲೆ ಗುರು ಶಿಷ್ಯ ಪಟ್ಟಗಳು ನಿನಗೇಕೆ ನಿನಗೆ ನೀನೇ ಗುರುವ ಮಂಕುತಿಮ್ಮ ಅಂತ ಪನ್ಪಿನ ಪಾತೆರನ ಮಂಕುತಿಮ್ಮ ನಮ ಗುರು ಆವಡು ಪನ್ಪಿನ ಪಾತೆರನ ಬಂತೇರ ಅಂಚ ಈ ಬಂಟ ಸಮಾಜ ಅವು ಬಾರಿ ಪ್ರಾಮುಖ್ಯವಾದ ಮಲ್ಪ ಇನಿ ವೇದಿಕೆ ಮಸ್ತ್ ಜನ ಉಲ್ಲೇರ ಕಡೆತ್ತೊಂಜಿ ಕತೆ ಬಂದು ನಾನು ಉಂತಾವೆ ಮಹಾತ್ಮ ಗಾಂಧೀಜಿನ ಬುಡೆದಿ ಕಸ್ತೂರ್ಬಾ ಮಹಾತ್ಮ ಗಾಂಧಿಯನ್ನು ಏರು ಗೊತ್ತುಂಡದೆ ನಿಗಲೆ ಈತೆ ಪಿಕ್ಚರ್ ಆ್ಯಕ್ಟರ್ ನಂಗಲ್ನ ಈ ಮೊಗಲ್ನ ಈ ಕ್ರಿಕೆಟ್ ಪ್ಲೇಯರ್ ಬತ್ತದು ನಮ್ಮ ಮಹಾತ್ಮೇರ್ನ ಪುದರೆ ಗೊತ್ತುಚ್ಚಿ ಮರನೊಂಜಿ ಕಡೆಟ್ಟು ಒಂದು 2-3 ವರ್ಷ ದುಮ್ಮು ಒಂಜಿ ಕಡೆ ಮದನ್ ಮೊನ್ನ ಮಲಾವಿಯನ ಬಗ್ಗೆ ಪನ್ನಾಗ ಒರಿ ಹುಡುಗೇನು ಪಿಕ್ಚರ್ ಆ್ಯಕ್ಟರ್ ಅಂಬೆ ಕ್ರಿಕೆಟ್ ಪ್ಲೇಯರ್ ಅಂದ್ಗೇನು ಅಡೆಮುಟ್ಟಾತನ ಅವಸ್ಥೆ ಕಸ್ತೂರ್ಬಾ ಒಂಜಿ ಅಂಗಡಿ ಪೋಪೇರು ಕುಂಟದ ಅಂಗಡಿ ಆ ಕುಂಟದ ಅಂಗಡಿಗೆ ಪೋನಾಗ ಕಸ್ತೂರ್ಬಾಗೆ ಇಂಗ್ಲೀಷ್ ಬರ್ಪುಜಿ ಆತು ಆರ ಕೆಲಸದ ಆಡಕ್ಕೇನು ಇಂಗ್ಲೀಷ್ ದಯ ಆಡಕ್ಕೇನು ಮೇರು ಕಲರ್ ಪೋಪುನ ಅಂದ್ಕೇನು ದಿಸ್ ಕಲರ್ ಗೋ ಕೇನು ಮೇರು ಆತನಗೆ ಆರ್ನ ಒಟ್ಟುಗು ರಾಜಾಜಿ ಪನ್ಪಿನಾರು ಬಾರಿ ಮಲ್ಲ ಇಂಗ್ಲೀಷ್ ಗೊತ್ತಿತ್ತಿನಾರು ಉಪ್ಪೇರು ಅರೆ ಇಂಗ್ಲೀಷ್ ಗೊತ್ತಿತ್ತನ್ ಅರೆ ಪಂತೊಲಿ ಆಂಡಲಾರ್ ದಾದ ಪನ್ಪೇರು ಬಂದಾಗ ದಿಸ್ ಕಲರ್ ನೋ ಗೋ ವಂಡೀರ್ ದೇಪ ನಾ ಕಸ್ತೂರ್ಬಾಗೆ ಅರ್ಥ ಓಡ್ ಬಣ್ಣ ನಮಕ್ ಏತ್ ಗೊತ್ತುಂಡು ಮುಖ್ಯತ್ ಸಮಾಜಗೆ ಏತ್ ಅರ್ಥ ಆಪುಂಡು ಅವು ಬಾರಿ ಪ್ರಾಮುಖ್ಯವಾಗಿ ನಾವು ಪಂಡದು ಮಾತ ಖುಷಿ ಟುಪ್ಪುಲೆ ವೇದಿಕೆ ಮಸ್ತ್ ದಿವಾಕರನ್ ಉಲ್ಲೇರು ಚೇತನ್ ಉಲ್ಲೇರು ಮಸ್ತ್ ಜನ ಏನಲ್ಲಿ ಎತ್ತಾರೆ ಜಯಕುಮಾರ್ ಏನ ಈ ಪ್ರೆಸಿಡೆಂಟ್ ಲೆತ್ತೇರು ಮೂಲ ವಕೀಲೇರು ಉಲ್ಲೇರು ಮಾರ್ಲೇರು ಮಮ್ಮ ವಂದನ ಉಲ್ಲೇರು ಪಾಪ ಆರ್ನ ಮಸ್ತ್ ವೈರಲ್ ಆದತ್ತು ನೇನು ಮಸ್ತ್ ಖುಷಿ ಆದ ನಮ್ಮ ಸಮಾಜ ಗೊಂಜಿ ಮಲ್ಲ ಕೀರ್ತಿ ಯಾರು ಪಾಪ ಮಸ್ತ್ ಎಡ್ಡೆ ಬೇಲೆ ಅಂತ ಒಂದುಲ್ಲೇರು ಜೋಕ್ಲೆಗೆ ಆತು ಮಸ್ತ್ ಕೆಲಸ ನನ್ನೆಲ್ಲ ಮುಂದಾರ್ಪ್ಲೆ ಹೆಂಗೆ ಈ ಕಾರ್ಯಕ್ರಮ ಬರಿಯಾರೆ ಚೇತನ್ ಮೊಗಲ್ ಬಕ್ಕ ಎನ್ನ ಹೆಂಗಲ್ಲ ಶಿವಪ್ರಸಾದ್ ಇಲ್ಲೇರು ಹಂಗಲ್ಲ ಎನ್ನ ಜೋಕ್ಲೆಗೆ ಮಸ್ತ್ ಜನಕ್ಕೆ ಫ್ರೀ ಕಲ್ಪವನ್ನ ಹಂಚಿತ್ತಿನಾರು ಆಯ್ತೇರಿ ಆರ್ಲೇರು ಮನೋಜ್ ಇತ್ತೇರು ಎನ್ನ ಪೂರ ಬೇಲೆನ್ನ ಆರು ಅನ್ಕೊಂಡು ನವೀನ್ ಉಲ್ಲೇರು ಮಾತೇರ್ಲ ನಿಗಲು ನಮ್ಮ ಮಾತ ಒಂಜಿ ಆತ್ಮ ಮತ್ತು ಸರ್ವಭೂತಾನಿ ಬಲ್ಲೆಕ್ಕ ನಮ್ಮ ಒಂಜಿ ಆಂಡ ಇನಿ ಬಂಟ ಸಂಘ ಸ್ಥಾಪನೆ ಆತನು ಆಂಡ ಎನ್ನ ಕಡೆ ತೊಂಜಿ ವಿನಂತಿ ನಿಗಲ್ಲದಾದ ಬನ್ನಾಗ ನಮ್ಮ ಒಗ್ಗಟ್ಟಾವಡು ಆನಂದಾಂಡ ಏರಾಂಡಲ ಬೇನಡಿತ್ತೇರಿಂದಾಂಡ ಆಯೆ ವಾ ಜಾತಿದ ಎಲ್ಲ ಆವಡು ಹಾಗೆ ನಮ್ಮ ಸಪೋರ್ಟ್ ಮಲ್ಪು ನಂಚಿತ್ತಿನ ಕೆಲಸ ನಮ್ಮ ಮಲ್ಪಡು ಅವು ನಮ್ಮ ಬಂಟೇರ್ನ ಮಲ್ಲ ಗುಣ ಕೇವಲ ಆಧ್ಯಾತ್ಮ ಬಂದಾಗ ಗುಡಿಗೋಪುರ ಮಾತ್ರ ಕಟ್ಟುನತ್ತು ಏರು ಬುಲ್ತಂದುಲ್ಲೇನ ಏರು ಬಡವಡುಲ್ಲೇನ ಆಯ್ಗ ಸ್ಪಂದನ ಮಲ್ಪುನವ ಆಧ್ಯಾತ್ಮ ಅಂದು ಸ್ವಾಮಿ ವಿವೇಕಾನಂದೇರು ಪಂತೇರು ಅಂಚಿತ್ತಿನ ಬೇಲೆ ಮಲ್ಪುಗ ಅನ್ಪನೇನ ಪಾತೆರನ್ನು ಕೃಷ್ಣಾರ್ಪಣ ಮಲ್ಪ ಈ ಒಂದು ಎಡ್ಡೆ ಆವಡು ನಾನು ದೇವಡ ಪ್ರಾರ್ಥನೆ ಮಲ್ತು ಕೃಷ್ಣಾರ್ಪಣ ಅಲ್ಪೆ ಪೂಜ್ಯ ಸ್ವಾಮಿಲೆಗೆ ಭಕ್ತಿದ ಪ್ರಣಾಮಲು ಬಂದುಲೆ ಜಯ ಒಂದು ಮಹಾಭಾರತದ ಕುಡಂಜಿ ಪುದರು ಮಹಾಭಾರತಡು ಆ ಕುರುಕ್ಷೇತ್ರದ ಆಯ್ಪನಂಚಿತ್ತಿನ ಯುದ್ಧದ ಪ್ರತಿಯೊಂದು ಕ್ಷಣಲ್ಲ ನಮ್ಮ ಧೃತರಾಷ್ಟ್ರಗೆ ಸಂಜಯ ಪನೊಂದಿತ್ತೆಗೆ ಇನಿ ಜಯಕುಮಾರ್ ಶೆಟ್ರನ ಮುತಾಲಿಕದ ಯುವ ಬಂಟರ ಸಂಘದ ನಿರೆಂಡಾಭಿನಂಚಿತ್ತಿನ ಈ ಬಂಟರ ಸಮ್ಮೇಳನದ ಪ್ರತಿಯೊಂದು ನಡೆಯಲ್ನ ಪ್ರತಿಯೊಂದು ವಿಚಾರವನ್ನ ಇಡೀ ಲೋಕಕ್ಕೆ ಎತ್ತವರಂಚಿತ್ತಿನ ಕೆಲಸವನ್ನು ಮಲ್ತೊಂದು ಪುನಃ ಏರ್ಪಂಡ ಅವು ನಮ್ಮ ಮಾಧ್ಯಮದ ಬಂಧುಲು ಅಂಚಿತ್ತಿನ ಮಾಧ್ಯಮದ ಬಂಧುಲೆಗೆ ಒಂದು ಎಲ್ಯ ಮಾನಾದಿಗೆ ಇತ್ತೆ ಅವು ನಡಪದು ಕೊರೆ ಬರಲಿರು ಗುರುಕಾರ್ಲರ ಅಂಚಿತ್ತಿನ ಜಯಕುಮಾರ್ ಶೆಟ್ರ ಯುವ ಬಂಟರ ಸಂಘ ರಿಜಿಸ್ಟರ್ಡ್ ಮೂಡುಬಿದ್ರಿ ನೆತ್ತ ಪ್ರತಿಯೊಂದು ಕಾರ್ಯಕ್ರಮಲ್ಲ ಸಮಾಜದ ಮುಖ್ಯವಾಹಿನಿ ಕಣಪನಂಚಿನ ಪ್ರಮುಖ ಕೆಲಸ ಮಲ್ಪನಗಳು ಮಾಧ್ಯಮದಗಳು ಅಂಚಿನ ವ್ಯಕ್ತಿಲೇನು ಎಂಗುಲು ಮದಪದ ಸಾಧ್ಯಜ್ಜಿ ಪನ್ಪುನ ಉದ್ದೇಶುಡು ನಮ್ಮ ಬೆದ್ರ ಪತ್ರಿಕೆದ ಸಂಪಾದಕರ ನೆಂಚಿನ ಅಶ್ರಫ್ ಮೂಡುಬಿದ್ರೆ ಮೇರು ಬತ್ತದು ಎಂಗ್ಲ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಣದು ಏನು ವಿನಂತಿ ಮಲ್ತೊಂದುಲ್ಲೆ ಅಂಚನೆ ಪ್ರೇಮಕ್ಕಲ ವೇದಿಕೆ ಬರಡು ಅಂಚನೆ ನಮ್ಮನೊಟ್ಟುಗುಲ್ಲೇರಿ ಶಿವಪ್ರಸಾದ್ ಹೆಗಡೆ ಮಂಜುಶ್ರೀ ಡ್ರೈವಿಂಗ್ ಸ್ಕೂಲ್ ಮೂಡುಬಿದ್ರೆ ಮೇರ್ಲ ವೇದಿಕೆ ಬರಡು ಗಣ್ಯರು ದಿವಾಕರ್ ಶೆಟ್ರು ಅಂಚನೆ ಸ್ವಾಮಿಲು ಅಂಚನೆ ಈ ಭಾಗದ ಪಂಚಾಯತ್ ಅಧ್ಯಕ್ಷರು ಪ್ರವೀಣ್ ಶೆಟ್ರು ಪುತ್ತಿಗೆ ಮೇರ್ಲ ವೇದಿಕೆ ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಸುಕೇಶ್ ಶೆಟ್ಟಿ ಕೇಮಾರ್ ಮೇರ್ಲ ವೇದಿಕೆ ಬರಡು ಅಂಚನೆ ರಮೇಶ್ ಶೆಟ್ಟಿ ಪಡುಮಾರ್ನಾಡು ಪಂಚಾಯತ್ ಸದಸ್ಯರು ಮೇರೆ ಕಾಂಡೇಡ್ದು ಬೊಕ್ಕ ಎಂಗ್ಲೊಟ್ಟುಗೊಂಜಿ ಸಾಮಾನ್ಯ ಸದಸ್ಯರ ಲೆಕ್ಕ ಸ್ವಯಂ ಸೇವಕರಾದ ಕಾರ್ಯನಿರ್ವಹಿಸುವ ಹೊಂದುಲ್ಲೇರು
ಸೊಲ್ಮೆಲು ಭಿನ್ನಾದಿಗೆಡೆ ಮೂರ್ತಾದಿನಾರು ಎಲ್ಲಿಯ ಪ್ರಯಡೆ ಮಲ್ಲ ಸಾಧನೆ ಮಲ್ತದ ಪ್ರಚುತ್ತಿನ ಸುಖೇಶ್ ಶೆಟ್ರು ಭಿನ್ನಾದಿಗೆದ ನೋಡಿಕೊಂಡು ಬಂದು ಕೆಲವೊಂದಲ್ಲ. ಯುವ ಬಂಟರ ಸಂಘದ ಇನ್ನಿತ ಈ ಬಂಟರ ಸಮ್ಮೇಳನ ಈ ಕಾರ್ಯಕ್ರಮದ ವೇದಿಕೆ ಉಡುಪಿನಂಚಿತ್ನ ಪೂಜ್ಯರಾಯನಂಚಿತ್ನ ಈಶಾ ವಿಠಲದಾಸ ಸ್ವಾಮೀಜಿಲಿನ ಪಾದಾರವಿಂದಾಗ ನಮಿಸ ಒಂದು ವೇದಿಕೆ ಉಡುಪಿನಂಚಿತ್ನ ಪೂರ ಗಣ್ಯರ ನಕಲಿನ ನೆನೆತೊಂದು ಮೂಲು ಕಾಂಡಿ ಹಿಡಿದು ಇದ ಮುಟ್ಟ ಗಮ್ಮತ್ ನಮ್ಮ ಆಟೋಟ ಸ್ಪರ್ಧೆ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮ ಆಂಡ್ ಈ ರೀತಿದ ಕಾರ್ಯಕ್ರಮ ಒಂದು 2-3 ವರ್ಷ ಹಿಡಿದು ಈ ಬಾಗಡ ಆವಡ್ನಿತ್ತಂಡ ಇದಕ್ಕೆ ಕಾರಣ ಮೂಲಿಪ್ಪನಂಚಿತ್ನ ಯುವ ಬಂಟರ ಸಂಘ ಕರಿನ 3 ವರ್ಷ ಹಿಡಿದು ಈ ಬಾಗಡಿಪ್ಪನಂಚಿತ್ನ ಪೂರ ಯುವ ಬಂಟರನ್ನು ಒಟ್ಟು ಸೇರಿಸ ಒಂದು ಅವು ಬೇತೆ ಬೇತೆ ರೀತಿದ ನಮ್ಮ ಆಟೋಟ ಮಾತ್ರ ಅಂತಂದೆ ಪಾಪದಕ್ಲಿಗೆ ಬಡವರೇ ಕೊರ್ಪನಂಚಿತ್ನ ಎಂಜಿನಾಡಲ ಸವಲತ್ತುಲ ಆದಿಪ್ಪು ಅಥವಾ ನಮ್ಮ ಯೂತ್ಗೂ ಬೋಡಿತ್ತಿನಂಚಿತ್ನ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಮಲ್ತೊಂದಿಪ್ಪನಂಚಿತ್ನ ಈ ನಮ್ಮ ಯುವ ಬಂಟರ ಸಂಘದ ಪೂರ ಪದಾಧಿಕಾರಿಗಳಿಗೆ ಎನ್ನ ವೈಯಕ್ತಿಕವಾದ ಪ್ರೀತಿಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಲ್ಲೆ ನಮ್ಮ ಇನಿಕ್ಕೆ ಈ ದೇಶದ ಈ ನಮ್ಮ ಸಂಸ್ಕೃತಿ ಒರಿಯೋಡುಂದಾಂಡ ಈ ದೇಶದ ಮಿತ್ತು ಬೇತೆ ಬೇತೆ ದೇಶದ ಯುದ್ಧ ಆಂಡಲ್ಲ ಇನಿಕ್ಕೆ ಈ ದೇಶ ಗಟ್ಟಿಯಾದ ಒರಿದಂದಾಂಡ ಇದಕ್ಕೆ ಕಾರಣ ಈ ದೇಶದ ಸಂಸ್ಕೃತಿ ಈ ದೇಶದ ಸಾವಿರಾರು ಜಾತಿಲಿ ಇಪ್ಪರೆಯಾವು ಬೇತೆ ಬೇತೆ ಜಾತಿಲಿನ ಅಕಲ್ನಕ್ಲನೇ ಸಂಸ್ಕೃತಿ ಸಂಸ್ಕಾರ ಪಡೆದುಂಡು ಇನಿಕ್ಕೆ ನಮ್ಮ ತುಳುನಾಡುಡ್ಲ ನಮ್ಮ ಬಂಟ ಸಮಾಜ ಪಂಡದೆ ಒಂಜಿ ಸಂಸ್ಕೃತಿನ ಪಂಡದುಂಡು ಒಂಜಿ ಬಾಲೆ ಪುಟ್ಟಿನಲ್ತಿರ್ದು ಒಂಜಿ ವ್ಯಕ್ತಿ ಸೈಪು ನಡೆ ಮುಟ್ಟಾಗಲ ಲಾಸ್ಟ್ಗೆ ಅಪನಚಿತ್ನ ವೈಕುಂಠ ಸಮಾರಾಧನೆ ಅಡಿ ಮುಟ್ಟೋಗ್ಲ ಬೇತೆ ಬೇತೆ ರೀತಿದ ಸಂಸ್ಕಾರಗಳು ಪಂಡದು ಇಪ್ಪುಂಡು ಪುಟ್ಟಿನಾಗ ಎಂಜಿನ ಅಮೆ ಇಪ್ಪುಂಡ ಅಂಚನೆ ಸೈಪುನಾಗ ಪಿಲ ಇಪ್ಪು ನಡಿ ಮುಟ್ಟೋಗ್ಲ ಬೇತೆ ಬೇತೆ ರೀತಿದ ಸಂಸ್ಕಾರಗಳುಲ್ಲ ಅವು ಬಾಲೆದ ತೊಟ್ಟಿಲು ಬಾಡ್ನೋ ಇಪ್ಪರೆಯಾವು ಬಾಲೆ ಮಲ್ಲಾಯ ನೆಡ್ದ ಬಕ್ಕ ಆಪನ ಚಿತ್ನ ಪೊದುತ ವಿಷಯ ಇಪ್ಪರೆಯಾವು ನಿಶ್ಚಯ ಇಪ್ಪರೆಯಾವು ಮದಿಮೆ ಇಪ್ಪರೆಯಾವು ಬಾಯ್ಕೆ ಇಪ್ಪರೆಯಾವು ಬೇತೆ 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 ನಮ್ಮ ಸಂಸ್ಕಾರಗಳು ತಮ್ಮನ ಲೆಕ್ಕ ನಮ್ಮ ಮದಿರಂಗಿದ ಕಾರ್ಯಕ್ರಮ ಇಪ್ಪರೆಯಾವು ಅವಿಟ್ಟು ನಮ್ಮನೇ ಆಯ್ನಂಚಿತ್ನ ನಮ್ಮ ಸಮಾಜದನೇ ಆಯ್ನಂಚಿತ್ನ ಸಂಸ್ಕಾರಗಳು ಇಲ್ಲ ಬೇಜಾರದ ಸಂಗತಿ ಎಂಜಿನ ಪಂಡ ನನದ ಭವಿಷ್ಯೋಗಿ ಈ ಸಂಸ್ಕಾರಗಳು ಒರಿಯುಂಡ ಈ ಸಂಸ್ಕಾರಗಳು ಬರ್ಪನ ಒಂದು ವೇಳೆ ಒಂದೇ ರೀತಿ ಮುಂದುವರಿಯೊಂದು ಪೋಂಡಂದಾಂಡ ನಮ್ಮ ಸಂಸ್ಕಾರಗಳೇನು ಬುಡೊಂದು ಪೋಯಂದಾಂಡ ಭವಿಷ್ಯದ ಜಾತಿ ಪನ್ಪನವಲ್ಲ ಒರಿವಾ ಪನ್ಪನಂಚಿತ್ನ ಒಂಜಿ ಭಯ ಕಾಂಡೆ ನಮ್ಮ ತಮ್ಮನ್ ಶೆಟ್ರು ಪಣ್ಣಗಲ್ಲ ಪಂಡೇರು ನಮ್ಮ ಯೋಚನೆ ಮಲ್ಪೊಡಿತ್ತಿನಂಚಿತ್ ನಾವು ಈ ಸಂಸ್ಕೃತಿ ಸಂಸ್ಕಾರ ನನದ ಮುಂದ ಪೀಳಿಗೆಗೆ ಕೊನೋಡು ಆ ಕೊನೋಡು ನಮ್ಮ ಅತ್ತ ಬಗ್ಗೆ ಎಂಜಿನ ನಮ್ಮ ಬಾಲೆ ತೊಟ್ಟಿಲು ಪಾಡ್ನೆಡ್ದು ಲಾಸ್ಟ್ ಕಾಪನಂಚಿತ್ನ ಒಂಜಿ ಇತ್ತೇನೆ ತೋಂದುಲ ನಮ್ಮ ಎಲ್ಲ ತೀರಿ ಏರ್ನಂಡ ಪೊತ್ತವರೇ ಅಲ್ಪ ಕೆಲವು ಸಂಸ್ಕಾರಗಳು ಇಪ್ಪುಂಡು ಪೊತ್ತವನ ಅಲ್ಪಲ ಅವಲ ನಮ್ಮ ಇನ್ನಿತ ಯುವ ಸಮುದಾಯಕ್ಕೆ ಗೊತ್ತುಜ್ಜಿ ಅವತ್ತಂದೆ ಅಲ್ಪ ಉತ್ತರ ಕ್ರಿಯೆ ಮಲ್ಪನಚಿತ್ತ ಕಾರ್ಯಕ್ರಮ ಅಲ್ಪಲ ನಮ್ಮ ಯುವ ಸಮುದಾಯಕ್ಕೆ ಇನ್ನಿಗೆ ಗೊತ್ತುಜ್ಜಿ ನಮ್ಮ ದೈವಾರಾಧನೆ ಮಲ್ಪನ ಅಲ್ಪಗ ಒಂಜಿ ನುಡಿ ಪನ್ಪಣೆಗೆ ಇನ್ನಿಗಿತ್ತೆ ಪಿದೇರ್ದು ಜನ ಪನ್ಪಣಂಚಿನ ವ್ಯವಸ್ಥೆ ಅವೊಂದುಂಡು ಒಂದೇ ರೀತಿ ನನದ ಭವಿಷ್ಯಡ್ ಬಾಲೆ ತೊಟ್ಟಿಲು ಪಾಡೆಲ್ಲ ಪಂದು ಕೊರ್ರೆ ಪಿದೇರ್ದು ದುಡ್ಡು ಕೊರ್ದು ಜನ ಕನಪನಂಚಿನ ಸ್ಥಿತಿ ಅವರ ನನದ ಪೂರ ಗೊತ್ತಾವಡು ಅವನೇನು ಯಾನ ಇಂಚೆನೆ ಪಾತ್ರನಾಗ ಯೋಚನೆ ಮಲ್ತಿನ ಪುಸ್ತಕ ರೂಪಡು ಕವನೋಡಾವು ತಮ್ಮನ ಶೆಟ್ಟನ ಚಿತ್ನಕಲು ನನ್ನ ಏರು ಇನ್ನತ್ತ ಬಗ್ಗೆ ಸ್ಟಡಿ ಮಲ್ತೊಂದುಲ್ಲೇರ ಅಥವಾ ನಮ್ಮ ಯುವ ಬಂಟೇರ್ನ ಅವತ್ತಿರ್ದ ಭವಿಷ್ಯಡ್ ಒಂದೇನು ಪುಸ್ತಕ ರೂಪಡು ಕನ್ನತದಾಂಡಲ್ಲ ನನದ ಪೀಳಿಗೆಗೆ ಗೊತ್ತಾಪನ ಚಿತ್ನ ಕೆಲಸ ಮಲ್ಪಡು ಅವೇ ಅತ್ತಂದೆ ನಮ್ಮ ಸಮಾಜದಲ್ಲ ಎಂಚ ಪ್ರತಿ ಒಂಜಿ ಸಮಾಜಲ ಒಟ್ಟುಗ ಒಂದು ಸಂಸ್ಕೃತಿದ ಕೆಲಸ ಕಾರ್ಯ ನಮ್ಮ ತೂಂದುಲ್ಲ ಬೇತೆ ಬೇತೆ ಸಮಾಜದಕ್ಕಲ ಒಟ್ಟುಗ ಒಂದು ಅಕ್ಕಲ್ನ ಸಂಸ್ಕೃತಿನ ಎಂಚ ಮಲ್ಪಡು ನೆತ್ತ ಬಗ್ಗೆ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳು ಮಲ್ತೊಂದುಲ್ಲ ನಮ್ಮ ಜಿಲ್ಲೆಯ ನಮ್ಮ ತೂಂದುಲ್ಲ ಅಂಡ ಇನ್ನಕ್ಕೆ ಮೂಡುಬಿದ್ರಿ ಬಾಗಡ್ಲ ನಮ್ಮ ಈ ಯುವ ಬಂಟೇರು ಈ ಬಾಗಡ್ಲ ನಮ್ಮ ಸಂಸ್ಕೃತಿನ ಒರಿಪವರೇ ಬೋಡಾದು ನಮ್ಮ ಯುವಕರಿನ ಎಡ್ಡೆ ಯುವಕರನ್ನ ದೃಷ್ಟಿಡ್ಲ ಎಂಜಿನ ಒಂದು ಕೇಂಡ ಇನ್ನಕ್ಕೆ ಕಾಂಪಿಟೇಷನ್ ಪ್ರತಿಯೊಂದು ಎಡ್ಲ ಕಾಂಪಿಟೇಷನ್ ಉಂಡು ನಮ್ಮ ಸಮಾಜಡ್ಲ ಗಮ್ಮತ್ತು ಯುವಕರನ್ನ ಕಲಿ ಇನ್ನಕ್ಕೆ ಎಜುಕೇಷನ್ ಅದು ಪಿದೇ ಬರೋದಿಲ್ಲ ಬೋಡಿತ್ನ ಚಿತ್ನ ವ್ಯವಸ್ಥೆ ಇಲ್ಲ ಅಕ್ಲಿಗೆ ಬೋಡಿತ್ನ ಚಿತ್ನ ಅವು ಉದ್ಯೋಗ ಇಪ್ಪರೆ ಅವು ಅತಂಡ ವೈಯಕ್ತಿಕವಾಯಿನ ಚಿತ್ನ ಆಕಲು
ಉದ್ಯಮ ಇಪ್ಪರೆ ಒಂದೆಟ್ಟು ದುಮ್ಮು ಪೋಡುಂದಂಡ ನಮ್ಮ ಅಕ್ಲಿಗೆ ಇಂಜಿನಾಂಡ್ಲ ಸಹಕಾರನ ಕೊರೋಡಾಪುಂಡು ಅವಕ್ಕೆ ಬೋಡಾದು ನಮ್ಮ ಬೇತೆ ಬೇತೆ ಮೀಸಲಾತಿದ ಬಗ್ಗೆ ಪನ್ಪುಂಡಂಡಲ ನಮ್ಮ ಬಗ್ಗೆ ದಾಲ ಹೋರಾಟಲ ಕಾಂಡೆ ಸ್ವಾಮಿ ಪಂಡೇರು ನಮ್ಮ ಬಗ್ಗೆ ಬೇತೆ ಬೇತೆ ರೀತಿಯ ಸಮಾಜದ ಒಟ್ಟಿಗಾದ ಹೋರಾಟ ಮಲ್ಪಣ ನಮ್ಮ ತೂಪ ಅಂಚೆನೆ ನಮ್ಮ ಹಿಂದುಳಿದ ವರ್ಗ ಬಿ ಟಿ ಇತ್ತಿನವು ಏನಕ್ಕೆ ರಾಜ್ಯಡು ನಮಗೆ ಸಿ ಬೊಕ್ಕ ಟಿ ಕನಪನ ಚಿತ್ನ ಸೀಟ್ ನಮ್ಮನ್ನ ಸೇರ್ಪಡೆ ಮಲ್ಪನ ಚಿತ್ನ ವ್ಯವಸ್ಥೆಗೆ ತೂವೊಂದು ನಾಂಡ ನಮ್ಮ ಜಿಲ್ಲೆ ಹಿಡಿದಲ್ಲ ಅವಕ್ಕೆ ನಮ್ಮ ಸೇರೋಡು ಅವತ್ತು ದೃಷ್ಟಿ ಒಟ್ಟುಗಾವೋಡು ದಾಗನ್ ಪಂಡ ಯುವ ಸಮುದಾಯ ಇನಿ ಬೇತೆ ಬೇತೆ ಮೀಸಲಾತಿ ತಿಕ್ಕಿನಾಗ ಅವಕಾಶలు ತಿಕ್ಕೊಂದಿಜ್ಜಿ ಅವಕಾಶದ ವಂಚಿತರ ಒಂದುಂಡು ಎಜುಕೇಶನ್ ಅಡ್ಲ ಎಜುಕೇಶನ್ಗಳ ಈಗ ಅವಕಾಶ ಮೀಸಲಾತಿ ಅವಕಾಶಗಳು ಬೋರ್ಡು ಅವಶ್ಯಕತೆ ಉಂಡು ಅನ್ನೊಂದು ನಮ್ಮ ಪೂರ ಏನಕ್ಕೆ ಎಂದಿನ ಈ ನಮ್ಮ ಯುವ ಬಂಟರ ಸಂಘಟ ಒಟ್ಟುಗಳು ಮಲ್ತಿದ್ದಾರ ಖಂಡಿತವಾದ್ಲ ಅನಿಕ್ಲೆಗೆ ಎನ್ನ ಸಾವಿರ ಪ್ರಣಾಮಲೇನು ಪನ್ನೊಂದುಲ್ಲೆ ನನ್ನ ಖಂಡಿತವಾದ್ಲ ಅನಿಕ್ಲೆಗೆ ವಾ ರೀತಿಡ್ ಎಂಗ್ಲಿಡ್ದು ಸಪೋರ್ಟ್ ಬೋರ ಸಹಕಾರ ಬೋಡ ಖಂಡಿತವಾದ್ಲ ಯುವ ಬಂಟರಿನ ಸಂಘದೊಟ್ಟು ಎಂಗ್ಲು ಉಲ್ಲ ಪನ್ನೊಂದು ಪಾತ್ರೆ ಅವಕಾಶ ಮಲ್ತುಗೋರಿ ನನಗೆ ಒಂದಿಸ ಒಂದು ಎರಡು ಪಾತ್ರೆ ಮುಗಿಪು ಜೈ ಪೇರ್ಮೇದ ಪಾತೆರ್ದು ಎಂಗ್ ನಮಕ್ ಮಾತೆರೆಗ್ಲ ಪ್ರೋತ್ಸಾಹ ಮಲ್ಪನಂಚಿನ ಭರವಸೆದೀನಿ ಅಂಚಿನ ಸುಖೇಶ್ ಶೆಟ್ರಿಗೆ ಧನ್ಯವಾದ ಸಲ್ಲಿಸ ಒಂದು ನನ್ನ ದುಂಬಗೆ ಈ ಕಾರ್ಯಕ್ರಮನೇ ಬಾರಿ ಪೊರ್ಲುಡು ಇನಿ ಮಲ್ದಿನ ಕಾರ್ಯಕ್ರಮ 100 ವರ್ಷ 1000 ವರ್ಷ ಒರಿಯುನಂಚಿನ ನೆನಪುನು ಸೃಷ್ಟಿ ಮಲ್ಪುನಂಚಿನ ಕೆಲಸ ಮಲ್ದಿನಾರು ಎಂಗಲ ಇಂಚರ ಫೋಟೋಗ್ರಾಫರ್ ಹೊಸ್ಮಾರ್ ಮಾಲಿಕೆರೆಯಂಚಿನ ಸಂತೋಷ್ ಶೆಟ್ರು ಮೇರ್ನ ಬಾರಿ ಮಲ್ಲ ವಿಶೇಷ ಇಂಚಿನ ಬಂಡ ಬಂಟರ ಸಂಘದ ಕಾರ್ಯಕ್ರಮ ಓಲೇ ಆವಾಡು ಅಡೆಗೆ ಪೋದು ಆರ್ನನೇ ಆಯ್ನ ರೀತಿಡು ಅವಲ ಉಚಿತವಾದ ಫೋಟೋಗ್ರಾಫರ್ ವ್ಯವಸ್ಥೆ ಮಲ್ತದೆ ಮಾತೆರೆಗ್ಲ ಸರ್ವೇಸ್ ಮಲ್ಪನಾರು ಒಂಜಿ ರಡ್ಡು ಒಂಜಿ 15 ದಿನದ ಪಿರ ಬಾಂಬೆ ಬಂಟರ ಸಂಘದ ಸ್ಪೋರ್ಟ್ಸ್ ಇಡ್ಲ ಭಾಗವಹಿಸೋದು ಬೈದ್ನಾರು ಇನಿ ನಮನ ಕಾರ್ಯಕ್ರಮಗಳ ಎಂಕುಲಾರೇನೆ ಕಾಲ್ ಮಲ್ದಿಜ ಆರೇ ಫೋನ್ ಮಲ್ತದೆ ಯಾನ್ ಮಲ್ಪೆ ಫೋಟೋಗ್ರಾಫರ್ ನಿಗಲ್ ಬೇತೆರೆಗ್ಲ ಪನೋಡ್ಚಿ ಪನ್ಪುನ ಪಾತೆರೆಲ್ಲ ಬಂತೀರಿ ಅರೇನೆ ಈ ಸಂದರ್ಭಡು ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ ಸ್ವಾಮಿಲು ಅರೆಗೆ ಶಾಲೆನು ಪಾಡ್ದು ಗೌರವ ಸ್ಮರಣಿಕೆಯನ್ನು ಕೊರದು ಗೌರವಿಸೋಡು ಪಡೆದು ವಿನಂತಿ ಮಲ್ತೊಂದಿಲ್ಲ ನನ್ನ ಒರಿ ಈ ಕಾರ್ಯಕ್ರಮ ಬೊಲ್ಪುಡ್ದು ಇತ್ತೆ ಮುಟ್ಟಲ ಎಡ್ಡ ರೀತಿಡು ನಡಪರೆ ಸಹಕಾರ ಕೊರ್ತಿನಾರು ಈ ಕಾರ್ಯಕ್ರಮದ ಬೈದಿನ ಬಿನ್ನೆರೆಗೆ ಒವೇ ರೀತಿದ ಬಿನ್ನಲ ಬರಂದ್ಲೆಕ್ಕ ಈ ಕಾರ್ಯಕ್ರಮದ ಪ್ರತಿಯೊಂಜಿ ಹಂತಲ್ಲ ವ್ಯವಸ್ಥಿತವಾದ ಒವೇ ಏರುಪೇರಿತ್ತಂಡಲ ಅವಿನೊಂಜಿ ಸಮತೋಲನ ಮಟ್ಟಡು ಕಾಯ್ದಿರಿಸದು ಈ ಕಾರ್ಯಕ್ರಮನ ಪೊರ್ಲುಡು ಕಾಂಡೆಡ್ದು ಇತ್ತೆ ಮುಟ್ಟಲ ತುಳು ಭಾಷೆಡು ನಿರೂಪಣೆ ಮಲ್ತಿನಾರು ನವೀನ್ ಶೆಟ್ರು ಮೇರೆಲ್ಲ ಈ ಸಂದರ್ಭಡು ಯಾನು ವೇದಿಕೆದ ಎದುರಿಗೆ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಸ್ವಾಮಿಲು ಶಾಲಿನ ಪಾಡ್ದು ಗೌರವ ಸಮರ್ಪಣೆ ಮಲ್ಪೊಡು ಪಡೆದು ವಿನಂತಿ ಮಲ್ತೊಂದಿಲ್ಲ ಸೊಲ್ಮೆಲು ಲೇಸದ ಕೆರಿದಂಚು ಬರಂದಲು ದೇವಣ್ಣ ಒರಿದಿನ ಬಿನ್ನೆರ್ನಕುಲು ಮೌನೊಡೆ ಎಡ್ಡೆ ಪುನ ಬಯಕದೇರು ಇನಮು ಪಟ್ಟು ನಂಚಿತನ ಲೇಸು ಮಲ್ಪನೇರು ತುಂಬು ಇನಿ ಕಾಂಡೆರ್ದಿಂಚಿ ನಡತಿನಂಚಿತ್ತಿನ ಬೆದೆ ಬೇತೆ ಸಾಂಸ್ಕೃತಿಕ ಲೇಸದ ಆ ಪಂಥದ ತೀರ್ಪುಗಾರಕೆಯನ್ನು ಮಲ್ದಿನಕುಲು 2 ಜನ ನಮ್ಮೊಟ್ಟುಗಲೇರು ವಿಶೇಷವಾಯಿನ ಸಾಧಕರ್ನಕುಲು 2 ಜನ ಐಟು ಸುರುಕಾದ ನಮ್ಮ ಅಪ್ಪೆ ಕಟ್ಟುದ ಸಂಸ್ಕೃತಿ ಲಂಚಾತ್ರ ಬಂದಲೆ ಸರಿ ಬಂದಲೆ ಈ ಕಲ್ಜಿಗೋಡು ಪರಮಾತ್ಮನ ಸಾಕ್ಷಾತ್ಕಾರ ಮಲ್ಪರೆ ವರ್ಮ ನಮನದ ಸಾದಿಲೆನ್ ತೋಜದರೆ ಭಕ್ತಿ ಮಾರ್ಗ ಅಂತ ಬಂದ್ಪೇರು ನವಯುಧ ಭಕ್ತಿ ಓ ಒಂದು ಪಂಡ ಶ್ರವಣ ಕೀರ್ತನ ಸ್ಮರಣ ಪಾದ ಸೇವನ ಅರ್ಚನ ವಂದನ ದಾಸ್ಯ ಸಖ್ಯ ಆತ್ಮ ನಿವೇದನ ವಂದನ ಮಲ್ತಿನಂದಾಂಡ ಬಣ್ಣ ಪ್ರಾರ್ಥನೆ ಮಲ್ತಿನಂದಾಂಡ ನಮಸ್ಕಾರ ಮಲ್ತಿನಂದಾನೆ ದೇವರೇ ಒಲೆಯವರಿಗೆ ಮುಲ್ಪ ವೇದಿಕೆ ನಂಚಿತ್ತಿನ ವಂದನ ಬಂಚಿತ್ತಿನ ಶಿಕ್ಷಕಿ ಪದ ಬಂಡೆರಡ ನಲ್ತೆರಿಂದಾಂಡ ಮಾತ ಜೋಕುಲು ಒಟ್ಟು ಸೇರಿದು ನಲ್ಪರಿಸರು ಮಲ್ಪರಿತ್ತ ನಲಿಪವರೇ ಬಂಗ ಅಂಚತ್ರ ನಂಗೆ ಮಾತೆರೆಗಳು 2 ಭಿನ್ನ ದಿಗದು ನುಡಿಕೊರಡು ಬಂದು ಕೇನೊಂದಲ್ಲ ಪರಮ ಪೂಜ್ಯ ಸ್ವಾಮೀಜಿಗ ಅಡ್ಡ ಬುರೊಂದು ವೇದಿಕೆಡಿತ್ತಿನ ಮಾತ ಗಣ್ಯರೆಗ್ಲ ನಮಸ್ಕಾರ ಮಲ್ತಂದು ಎದುರುಡಿತ್ತಿನಂಚಿನ ಮಾತ ಬಂಟ ಬಾದಿರೆಗ್ಲ ನಮಸ್ಕಾರ ಮಲ್ತಂದುಲ್ಲೆ ಸುರುಕಾದ ಒಂಜಿ ಅನ್ ಪದ ಪನ್ಪೆ ಐತೊಟ್ಟುಗು ನಿಗಿಲ್ ಪನ್ಲೆ ನಾವು ದಾಯ ಪಂಡ ನಾವು ಮಾತೇರ್ಲ ಕೊರೋನಾಡ್ ಬಕ್ಕ ಒಟ್ಟಾತ
ಕೊರೋನಾ ಆಯ್ಬೊಕ್ಕ ಎಂಗ್ಲು ಐದು ದುಂಬು ಒಡೆಗೊಡೆಗ ಬಂಡ್ ಸಂಘಾಗ ಪೂರ ಬ್ಯಾಂಗ್ಳೂರು ಪೋದು ಎಂಗ್ಲು ಪೂರ ಪ್ರೈಸ್ ಪತ್ತೊಂಬತ್ತಿತ್ತ ಏರೇರೋ ಒಲ್ತೊಲ್ತಾಗ್ಲು ಪೂರ ಬರೊಂದಿತ್ತೇರು ಆಂಡ ಬಂಡ್ ಸಂಘ ಒಂತೆ ಕಮ್ಮಿ ಆದ ಕೊರೋನಾ ಬತ್ತಿನ ಇಡ್ಬೊಕ್ಕ ನಮ್ಮನ ಜೋಕುಲು ನಮ್ಮನ ಪೊಂಜೋನಗ್ಲು ನಮ್ಮ ಅಂಜೋನಗ್ಲು ಪೂರ ಇಲ್ಲಡೈತದ ಅಗಲ ಪ್ರತಿಭೆಗೆ ಒಂಜಿ ಎಡ್ಡೆ ವೇದಿಕೆ ತಿಕ್ಕು ನಂಚಿನಂತ ಪೊರ್ತುಗು ಆ ಒಂಜಿ ಮಹಾಮಾರಿ ಬನ್ಪು ನಂಚಿನ ಒಂಜಿ ಕೊರೋನಾ ಬತ್ತದ ಪೂರ ಜನ ಅಲ್ಪಲ್ಪನೆ ಉಂತೇರು ಇತ್ತೆ ಕುಡರ ದೆರ್ತು ಪತ್ತಿದೇರ ನಮ್ಮನ ಯುವ ಬಂಟರ ಸಂಘ ಮೂಡುಬಿದ್ರದಾಗಲು ಮಸ್ತ್ ಖುಷಿ ಆಪುಂಡು ಯುವ ಬಂಟರ ಸಂಘ ಇತ್ತೀಚೆಗೆ ಆಂಡಲ ಬಾರಿ ಪುರ್ಲದ ಒಂಜಿ ಲೇಸುನು ಮಲ್ತಿದ್ದೇರು ಅಂಚ ಅದು ಈತು ಪೂರ ಬಂಟ ಬಾಂಧವ್ಯನ ಮುಲ್ಪ ಸೇರ್ಸೇನಂಚಿನ ಪೂರ ಇಡೀ ತಂಡೊಗೆಯನು ಒಂದು ಸೋಲೈತ ಸಂದಾಯ್ತ ಒಂದು ಸಂಧಾನ ಮಲ್ತೊಂದುಲ್ಲೆ ಅಂಚೆನೆ ಇನಿ ಈ ಬಂಟೆರ್ ಈತ ಜನ ಕೂಡುನಾಗ ಒಂಜಿ ಪದ ಪನ್ಪೆ ಐ ತೊಟ್ಟುಗು ನಿಗಲ್ ಪೂರ ಒಂಜಿ ಪಿರ ಐಕ ಕೋರಸ್ ಪಂಡಡ್ಡ ನಮ್ಮ ಇನ್ನು ಇತ್ತಿನ ಐಕೆ ಸಾರ್ಥಕ ಆಪುಂಡು ನಮ ಬಂಟೆರು ನಮ ವೀರರು ನಮ ಶೂರರು ನಮ ಬಂಟೆರು ಸುರುಕಾದ ನಮ್ಮನ ಇತ್ತದ ಜೋಕ್ಲೆಗೆ ನಮ್ಮ ಕಲ್ಪಾವಡತ್ತಿನ ತುಳು ಭಾಷೆ ಮೊರನ್ಯಾತಿಯನ್ನ ಬೆಂಗಳೂರದ ತುಳುವೇರ ಚಾವಡಿಗೆ ಒಂಜಿ ಕಾರ್ಯಕ್ರಮಗ ಅತಿಥಿಯಾದ ಪೋದಿತ್ತೆ ಅವಳು ಒಂಜಿ ಪ್ರೋಗ್ರಾಮ್ ಆನಾಗ ಪಂಡೇರು ಏರು ಪೂರ ತುಳು ಭಾಷೆನ ಒರ್ಪವರ ಎರೆಗು ಪೂರ ನಿಕ್ಲ ಜೋಕ್ಲೇನು ನನ್ನ ದುಂಬಗ ನಿಗಲ್ ತುಳು ಭಾಷೆನ ಗಟ್ಟಿ ಒರ್ಪವರು ಉಂತುಲೆ ಪನ್ನಾಗ ಲಾಸ್ಟ್ಗೆ ಆತು ಜನತ ಮಧ್ಯಡು ಒರಿ ನೀನು 4 ಜನ ಎನ್ನ ಜೋಕ್ಲೆಗೆ ಅನ್ ತುಳು ಕಲ್ಪವೇ ಪನ್ಪುನೇನು ಒರಿದನು ಉಂತುದು ನಗಲ ಇಟ್ಟು 4 ಜನ ಅಂಚದು ನಮ್ಮನ ಈ ಊರ್ದ ಒಂಜಿ ಮಣ್ಣಡು ಬುಳೆತನ ಜೋಕ್ಲೆಗ್ ತುಳು ಭಾಷೆ ಒಂಜಿ ಎಡ್ಡೆಡು ಬರು ಪನ್ಪುನ ಒಂಜಿ ನಂಬಿಕೆದಿ ಒಂದು ಸಂಸ್ಕೃತಿನ ಅರಿಪಾನಂಚಿನ ಒಂಜಿ ಕಾರ್ಯ ದಾಯ ಪಂಡ ಇತ್ತದ ಜೋಕ್ಲೆಗ್ ಸೀರೆ ತುತ್ತು ನೆಂಚ ಬಂದೆ ಗೊತ್ತುಜ್ಜಿ ಕೈಕ್ ಮಣ್ಣದ ಕಾಜಿ ಪಾಡ್ರಕ್ಕೆ ಎನ್ನುಜರು ಅಂಚಿನ ಪೊರ್ತುಗು ನಮ್ಮ ಪೊಂಜೋ ನಗಲು ಇತ್ತದ ಶಾರ್ಟ್ ಪಾಡ್ನ ಬುಡ್ದು ಮುರಂಪುಡ್ದು ತಿರ್ತು ಮುಟ್ಟದ ಒಂಜಿ ಡ್ರೆಸ್ ಪಾಡ್ದು ನಮನ ಪೊಂಜೋಕಲ ಮಾನ ಮರ್ಯಾದೆ ಒರ್ಪು ನಾವು ನಮನ ಕರ್ತವ್ಯ ಅಂಚ ಅದು ಇಲ್ಲಡಿತನ ಮಾತ ಪೊಂಜೋ ನಗಲ ಒಂಜಿ ಭಿನ್ನಾಪು ನಮ್ಮ ಜೋಕ್ಲೆಗ್ ಒಂಜಿ ಎಡ್ಡೆ ಸಂಸ್ಕೃತಿನ ವಿಚಾರನ ನಮನೆ ಕಲ್ಪವಡು ಏರೇರ ನಮನ ಜೋಕ್ಲೆ ಅಂತುದು ಅಂಚೆ ಅಂಚ ಒಂಜಿ ಸಹೋದರಿ ಪಂಪನಂಚಿನ ಭಾವನೆ ಬರಡು ಪಂದು ಯಾನ್ ಈ ಮೂಲಕ ವಿನಂತಿ ಮಲ್ತೊಂದುಲ್ಲೆ ಸೊಲ್ಮೇಲು ಯಾನ್ ಸ್ವಾಮೀಜಿಗೆ ಒಂಜಿ ಸೊಲ್ಮೇಲೆ ಸಂದವಲ್ಲ ದಯ ಪಂಡ ಕುಳ್ಳಿದಿನಲ್ಲಿ ಒಂಜಿ 2 ಪಾತೆರ ಪಂಡ್ರೆ ಮಲ್ತನಂಚಿನ ಎಂಗ್ಲ ಸ್ವಾಮೀಜಿಗೆ ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮಟ್ಟು ಏನನ್ನು ಲೆತ್ತದು ಈ ವೇದಿಕೆ ಕುಲ್ಲಾಯನಂಚಿನ ಎಂಗ್ಲ ಜಯಕುಮಾರ್ ಶೆಟ್ರಿಗೆಲ್ಲ ಅಂಚೆನೆ ಅವ್ರನ್ನ ಇಡೀ ತಂಡಗ್ಲ ಸೊಲ್ಮೇಲೆ ಸಂದವಲ್ಲ ಥ್ಯಾಂಕ್ ಯು ಸೊಲ್ಮೆಲು ತೀರ್ಪುಗಾರಿಕೆಡೆ ಸಹಕಾರ ಮಲ್ದಿನ ಚಿತ್ತಿನ ಶೈಲಶ್ರೀ ಮುಲ್ಕಿ ವೇದಿಕೆ ಬರಡು ಸುಮಾರು ಸಿನಿಮಾಲ ಅಭಿನಯ ಮಲ್ದಿರು ವಿಶೇಷವಾದ ಎಕಡವರ ಪಂದಿತ್ತ ರಾಜ್ ಬಿ ಶೆಟ್ಟಿ ನಿರ್ದೇಶನ ಮಲ್ದಿನ ಚಿತ್ತಿನ ಹೊಸ ಒಂಜಿ ನಮೂನಿದ ಸಿನಿಮಾ ಒಂದು ಮೊಟ್ಟೆಯ ಕತ್ತೆಟ್ಟು ನಾಯಕಿಯಾದ ಅಭಿನಯ ಮಲ್ದಿನಾರ ದಯದಿದ ಬಲೆ ಒಂಜಿ ಮಾನಾದಿಗೆನೆ ಈ ವೇದಿಕೆ ಸ್ವೀಕಾರ ಮಲ್ಪಡ ಬಂದಿಕೇನೊಂದಲ್ಲ ಸುಮಾರು ಪಂತೊಲೆಡು ತೀರ್ಪುಗಾರಿಕೆಯನ್ನು ಮಲ್ತದೆ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ನ್ಯಾಯಗೂ ಸರಿಯಾದ ತೀರ್ಪನ್ನು ಕೊಡ್ತಿನಾರು ಅಂಚನೆ ಕೊಡೊಂಜಿ ತೀರ್ಪುಗಾರರು ಅಂತಾರಾಷ್ಟ್ರೀಯ ಮಟ್ಟಡು ನಲಿಕೆದ ತೊಲಿಕೆನು ತೋಜಾದಿನಾರು ಬೆತೆ ಬೆತೆ ಪಂತೊಲೆಡು ಪಾಲ್ದೆ ತೊಂದಿನಾರು ಇತ್ತೆ ಬೆತೆ ಬೆತೆ ಪಂತೊಲೆಡು ತೀರ್ಪುಗಾರರದ ಕೆಲಸ ಮಲ್ತೊಂದು ಚಿತ್ತಿನ ಪ್ರಮೋದ್ ಶೆಟ್ರು ದಯದಿದ್ದು ಪ್ರಮೋದ್ ದಂಡೆಲ್ಲ ವೇದಿಕೆ ಬರಡು ಒಂಜಿ ಮಲ್ಲ ತಾಟಿ ಖಂಡಿತವಾದ್ಲ 2 ಸಾಧಕೆರೆ ಬೋಡು ಸೊಲ್ಮೆಲು ಇತ್ತನಿಗಳು ಮಾತೆಲ್ಲ ಕೊಡಿ ಕಾರ್ಡು ಅಂತದ್ದು ಎಕ್ಕಲೊಂದು ಉಪನ ಚಿತ್ತಿನ ಸಣ್ಣ ಕೈತಲ್ಲಿ ಎತ್ತೊಂದುಂಡು ಇನಾಮು ಎರೆಗೆ ಬಂದು ತೆರಿಯುನ ಚಿತ್ತಿನ ಹೊರತು ಆಯ್ತಾ ಮಾಹಿತಿ ಕೊರವೆಲ್ಲರೇ ಪಟ್ಟಿನ ನಿಕಲ ದುಮ್ಮದಿ ಗಿಡದೇವರೆಲ್ಲರೇ ಈ ಯುವ ಬಂಟರ ಸಂಘದ ಸಾಂಸ್ಕೃತಿಕ ವಿಭಾಗದ ಗುರುಕಾರ್ಲ ಚಿತ್ತಿನ ಸುಧಾಕರ್ ಶೆಟ್ಟಿ ಮೇರೆ ಬರಡು ಬಂದು ಕೇನಂದಳು ಸಾಂಸ್ಕೃತಿಕ ವಿಭಾಗಡು ಸೋಲೋ ವಿಭಾಗಡು ಐನೇರ್ದು 10 ವರ್ಷದ ಉಲೆದ ಜೋಕುಲ್ನ ಸ್ಪರ್ಧೆದ ವಿವರ ತೃತೀಯ ಬಹುಮಾನ ನಂಬರ್ 16 ಯಜ್ಞ ಶೆಟ್ಟಿ ಉಜಿರೆ
ಯಜ್ಞ ಶೆಟ್ಟಿ ಉಜಿರೆ. ಯಜ್ಞ ಶೆಟ್ಟಿ ಉಜಿರೆ ತೃತೀಯ ಬಹುಮಾನ 510 ವರ್ಷ ವಿಭಾಗಡು. ದ್ವಿತೀಯ ಬಹುಮಾನ ವೈಷ್ಣವಿ ಬಂಟರ್ ಸಂಘ ಉಳ್ಳಾಲ. ದ್ವಿತೀಯ ಬಹುಮಾನ ನಂಬರ್ ಇರುವ ಸಂದೀಪ್. ಸಂದೀಪ್ ಮಾತೆರ್ಲ ಚಪ್ಪಾಳೆ ಬಟ್ಟು ದಾಖಲೆಗೆ ಪ್ರೋತ್ಸಾಹ ಮಲ್ಪಲೆ. ಪ್ರಥಮ ಬಹುಮಾನ ಸ್ವಾತ್ವಿ ಕುಂದಾಪುರ. ಸಾತ್ವಿ ನಂಬರ್ 1 ಭಾರಿ ಶೋಕದ ಡ್ಯಾನ್ಸ್ ಮಾಡಿದ್ರು. ಮಾತೆರ್ಲ ಮನಸ್ಸಿನ ಗೆಂದ ಏನಂಚಿನ ಸಾತ್ವಿ ಕುಂದಾಪುರ. ಅಂಚನೆ ಸೋಲೋ ವಿಭಾಗಡು 14 ವರ್ಷ ವಿಭಾಗಡು. ತೃತೀಯ ಬಹುಮಾನ ನಂಬರ್ 1 ಶಶಾಂಕ್ 14 ವರ್ಷ ವಿಭಾಗಡು. ತೃತೀಯ ಬಹುಮಾನ ನಂಬರ್ 1 ಶಶಾಂಕ್. ಸೋಲೋ ವಿಭಾಗಡು ದ್ವಿತೀಯ ಬಹುಮಾನ 2 ಜನಕ್ಕೆ ಬೈದಿಂಡು. ಒಂಜಿ ಮನಸ್ವಿ ನಂಬರ್ 2. ಅಂಚನೆ ಕುಡಂಜಿ ಬಹುಮಾನ ನಂಬರ್ 11 ಯಶಸ್ವಿನಿ. ಪ್ರಥಮ ಬಹುಮಾನ ನಂಬರ್ 14 ನಿಶ್ವಿತಾ ಬಂಟರ್ ಸಂಘ ಉಳ್ಳಾಲ್. ಅಂಚನೆ 14 ವರ್ಷದ 25 ವರ್ಷದ ವಿಭಾಗದ ತೃತೀಯ ಬಹುಮಾನ ನಂಬರ್ 4 ಸಿಂಚನ. ಪದ್ನಾಜೆದ್ದು 25 ವರ್ಷ ವಿಭಾಗಡು ತೃತೀಯ ಬಹುಮಾನ ನಂಬರ್ 4 ಸಿಂಚನ. ದ್ವಿತೀಯ ಬಹುಮಾನ ನಂಬರ್ ಆಜಿ ಅನನ್ಯ. ದ್ವಿತೀಯ ಬಹುಮಾನ ಅನನ್ಯ. ಪ್ರಥಮ ಬಹುಮಾನ ಸೃಜನ್. ಸೋಲೋ ವಿಭಾಗ 25 ವರ್ಷದ್ದು 30 ವರ್ಷದ ವಿಭಾಗಡು. ದ್ವಿತೀಯ ಬಹುಮಾನ ಅರುಣ್ ಶೆಟ್ಟಿ. ಸೋಲೋ ವಿಭಾಗ 25 30 ವರ್ಷದ ದ್ವಿತೀಯ ಬಹುಮಾನ ಅರುಣ್ ಶೆಟ್ಟಿ. ಪ್ರಥಮ ಬಹುಮಾನ ದೀಕ್ಷಿತಾ. ದೀಕ್ಷಿತಾ ಆಜಿ ವರ್ಷದ ಮಿತ್ತದ ವಿಭಾಗಡು ತೃತೀಯ ಬಹುಮಾನ ನಿಶ್ಚಿತ್ ನಂಬರ್ 2 ನಿಶಾಂತ್.
ತೃತೀಯ ಬಹುಮಾನ ನಂಬರ್ 2 ನಿಶಾಂತ್ ಬಂಟರ ಸಂಘ ಮಂಜೇಶ್ವರ. ದ್ವಿತೀಯ ಬಹುಮಾನ ನಂಬರ್ 1 ನಯನ. ಪ್ರಥಮ ಬಹುಮಾನ ನಂಬರ್ 3 ಬಂಟರ ಸಂಘ ಮಹಿಳಾ ವಿಭಾಗ ಅಧ್ಯಕ್ಷನ ಸೌಮ್ಯ ಮೂಡಬಿದ್ರಿ ಬಂಟರ ಸಂಘದ. ಗ್ರೂಪ್ ಜೂನಿಯರ್ ಫಸ್ಟ್ ನಂಬರ್ 4 ಕಡಂದಲೆ ಪಾಲಡ್ಕ. ಕಡಂದಲೆ ಪಾಲಡ್ಕ ಪ್ರಥಮ. ಗ್ರೂಪ್ ಜೂನಿಯರ್ ಕಡಂದಲೆ ಪಾಲಡ್ಕದ ಪದಾಧಿಕಾರಿಗಳು. ಗ್ರೂಪ್ ಜೂನಿಯರ್ ಕಡಂದಲೆ ಪಾಲಡ್ಕ ಪ್ರಥಮ. ಗ್ರೂಪ್ ಜೂನಿಯರ್ ವಿಭಾಗಡೆ ಕಡಂದಲೆ ಪಾಲಡ್ಕ ಪ್ರಥಮ ಸ್ಥಾನ. ಗ್ರೂಪ್ ಜೂನಿಯರ್ ವಿಭಾಗದ ದ್ವಿತೀಯ ಸ್ಥಾನ ವಾಮದ ಪದವ್ ನಂಬರ್ 5. ವಾಮದ ಪದವ್ ಗ್ರೂಪ್ ಜೂನಿಯರ್ ವಿಭಾಗಡೆ ದ್ವಿತೀಯ ಸ್ಥಾನ. ಗ್ರೂಪ್ ಜೂನಿಯರ್ ವಿಭಾಗಡೆ ವಾಮದ ಪದವು ದ್ವಿತೀಯ ಸ್ಥಾನ. ಅಂಚನೆ ಗ್ರೂಪ್ ಜೂನಿಯರ್ ತೃತೀಯ ಸ್ಥಾನ ಸಾನ್ವಿ ಶೆಟ್ಟಿ ಅಂಡ್ ಗ್ರೂಪ್. ತೃತೀಯ ಸ್ಥಾನ ಸಾನ್ವಿ ಶೆಟ್ಟಿ ಅಂಡ್ ಗ್ರೂಪ್. ನಂಬರ್ 2 ಜೂನಿಯರ್ ವಿಭಾಗ ನಂಬರ್ 2 ಸಾನ್ವಿ ಶೆಟ್ಟಿ ಅಂಡ್ ಗ್ರೂಪ್. ಗ್ರೂಪ್ ಸೀನಿಯರ್ ತೃತೀಯ ಸ್ಥಾನ ನಂಬರ್ 2 ಅಶ್ವಿನಿ ಶೆಟ್ಟಿ ಅಂಡ್ ಗ್ರೂಪ್. ತೃತೀಯ ಸ್ಥಾನ ಅಶ್ವಿನಿ ಶೆಟ್ಟಿ ಅಂಡ್ ಗ್ರೂಪ್. ಗ್ರೂಪ್ ಸೀನಿಯರ್ ದ್ವಿತೀಯ ಸ್ಥಾನ ಪೆರ್ಡೂರು ನಂಬರ್ 3. ದ್ವಿತೀಯ ಸ್ಥಾನ ಪೆರ್ಡೂರು ನಂಬರ್ 3. ಗ್ರೂಪ್ ಸೀನಿಯರ್ ಪ್ರಥಮ ಸ್ಥಾನ ನಂಬರ್ 1 ಬಂಟರ ಸಂಘ ಮೂಡುಬಿದ್ರೆ ಮಹಿಳಾ ಘಟಕ. ಮೂಡುಬಿದ್ರೆ ಮಹಿಳಾ ಘಟಕ ಪ್ರಥಮ ಸ್ಥಾನ ಗ್ರೂಪ್ ಸೀನಿಯರ್ ನಂಬರ್ 1.
ನನ್ನ ದುಂಬಗೆ ಸ್ಪೋರ್ಟ್ಸ್ ವಿಭಾಗಡೆ ವಿಜೇತರಾಗಿಗಳಿಗೆ ಪ್ರಶಸ್ತಿ ವಿತರಣಾ ಕುರಿತು ಥ್ರೋಬಾಲ್ ವುಮೆನ್ಸ್ ವಿಭಾಗಡೆ ಕಾರ್ಕಳ ವಿನ್ನರ್ಸ್ ಅಲ್ಪ ಡ್ಯಾನ್ಸ್ ದ ತೃತೀಯ ಪ್ರೈಸ್ ಎರಗಿದಿಗಿದ ಒಂಚೂರು ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಸುಧಾಕರ್ ಶೆಟ್ಟಿ ಮೇರೆ ಒಂಚೂರು ಸಂಪರ್ಕ ಮಲ್ಪಡು ದಯದಿ ತೃತೀಯ ಸ್ಥಾನ ತೆಗೆದ ನಗಲು ಮಾತ್ರ ಸುಧಾಕರ್ ಶೆಟ್ಟಿ ಒಂಚೂರು ಸಂಪರ್ಕ ಮಲ್ಪಲೆ ಡ್ಯಾನ್ಸ್ ವಿಭಾಗ ಕಾರ್ಕಳ ವಿನ್ನರ್ ಮಹಿಳೆಯರ ತಂಡ ಥ್ರೋಬಾಲ್ ಡೇ ಕಾರ್ಕಳ ಮಹಿಳಾ ತಂಡ ಥ್ರೋಬಾಲ್ ವಿಭಾಗಡೆ ವಿನ್ನರ್ಸ್ ದ್ವಿತೀಯ ಸ್ಥಾನ ಸುರತ್ಕಲ್ ಮಹಿಳಾ ತಂಡ ಥ್ರೋಬಾಲ್ ವಿಭಾಗ ನನ್ನ ದುಂಬದ ಬಹುಮಾನ ವಿತರಣೆನೆ ದಿವಾಕರ್ ಶೆಟ್ರು ಅಂಚನೆ ಒರಿದಿನ ಗಣ್ಯರು ನೆರವೇರಿಸದ್ ಕೊರಡು ವಿನಂತಿ ಮಲ್ತೊಂದುಲ್ಲೆ ಸುರತ್ಕಲ್ ತಂಡ ಒಂಚೂರು ಸೋಲೋ ವಿಭಾಗಡು ತೃತೀಯ ಬಹುಮಾನ ದಿಕ್ಕಿನಕಲು ದಯದಿ ದ್ವಾರ ವೇದಿಕೆದ ಬರಿಕು ಬಲೆ ತೃತೀಯ ಬಹುಮಾನ ದಿಕ್ಕಿನಕಲು ಇಂಡಿವಿಜುವಲ್ ವಿಭಾಗಡು ಸ್ಪೋರ್ಟ್ಸ್ ಇಂಡಿವಿಜುವಲ್ ವೈಯಕ್ತಿಕ ವಿಭಾಗಡು ಲೆಮನ್ ಸ್ಪೂನ್ ರೇಸ್ ಕಾನಿಷ್ಕ್ ಶೆಟ್ಟಿ ಅಲಂಗಾರ್ ಕಾನಿಷ್ಕ್ ಶೆಟ್ಟಿ ಅಲಂಗಾರ್ ಲೆಮನ್ ಸ್ಪೂನ್ ರೇಸ್ ಪ್ರಥಮ ಸ್ಥಾನ ಕಾನಿಷ್ಕ್ ಶೆಟ್ಟಿ ಅಲಂಗಾರ್ ದ್ವಿತೀಯ ಸ್ಥಾನ ದಿಶಾಂತ್ ಶೆಟ್ಟಿ ಬಡಗಮಿಜಾರ್ ದಿಶಾಂತ್ ಶೆಟ್ಟಿ ಬಡಗಮಿಜಾರ್ ದ್ವಿತೀಯ ಸ್ಥಾನ ಪ್ರಥಮ ಸ್ಥಾನ ಕಾನಿಶ್ ಅಂಚನೆ ದ್ವಿತೀಯ ಸ್ಥಾನ ದಿಶಾಂತ್ ಶೆಟ್ಟಿ ಗರ್ಲ್ಸ್ ವಿಭಾಗಡೆ ಲೆಮನ್ ಸ್ಪೂನ್ ರೇಸ್ ಯಶಿಕಾ ಶೆಟ್ಟಿ ಅಲಂಗಾರ್ ಗರ್ಲ್ಸ್ ವಿಭಾಗಡೆ ಯಶಿಕಾ ಶೆಟ್ಟಿ ಅಲಂಗಾರ್ ಪ್ರಥಮ ಸ್ಥಾನ ಯಶಿಕಾ ಶೆಟ್ಟಿ ಅಲಂಗಾರ್ ದ್ವಿತೀಯ ಸ್ಥಾನ ಅದ್ವಿಕಾ ಎಸ್ ಶೆಟ್ಟಿ ಅಲಂಗಾರ್ ಮೂಡುಬಿದ್ರಿ ಅದ್ವಿಕಾ ಎಸ್ ಶೆಟ್ಟಿ ದ್ವಿತೀಯ ಸ್ಥಾನ ಬಲೂನ್ ಬ್ಲಾಸ್ಟಿಂಗ್ ಗರ್ಲ್ಸ್ ವಿಭಾಗಡೆ ಪ್ರಥಮ ಸ್ಥಾನ ವಿದಿಶಾ ಶೆಟ್ಟಿ ಶಿರ್ತಾಡಿ ಬಲೂನ್ ಬ್ಲಾಸ್ಟಿಂಗ್ ಸ್ಪರ್ಧೆ ದ್ವಿತೀಯ ಸ್ಥಾನ ಅದ್ವಿಕಾ ಎಸ್ ಶೆಟ್ಟಿ ಮೂಡುಬಿದ್ರಿ ದ್ವಿತೀಯ ಸ್ಥಾನ ಬಲೂನ್ ಬ್ಲಾಸ್ಟಿಂಗ್ ಬಾಯ್ಸ್ ವಿಭಾಗಡೆ ಸಮರ್ಥ್ ಶೆಟ್ಟಿ ಪುತ್ತಿಗೆ ಅಂಜನೆ ದ್ವಿತೀಯ ಸ್ಥಾನ ರಿಶಾಂತ್ ಶೆಟ್ಟಿ ಬನ್ನಡ್ಕ 100 ಮೀಟರ್ ಓಟ ವಿಭಾಗಡೆ ಗರ್ಲ್ಸ್ ವಿಭಾಗಡೆ ಗರ್ಲ್ಸ್ ವಿಭಾಗ 100 ಮೀಟರ್ ಓಟ 14 ವರ್ಷದ 36 ವರ್ಷ ಪುಟ್ಟದ ಶ್ರೇಯಾ ಶೆಟ್ಟಿ ಕುಂಕು ಪದವು ಶ್ರೇಯಾ ಶೆಟ್ಟಿ ಪ್ರಥಮ ಸ್ಥಾನ ದ್ವಿತೀಯ ಸ್ಥಾನ ಸ್ವಾತಿ ಶೆಟ್ಟಿ ಕಾರ್ಕಳ 14 ವರ್ಷದ 30 ವರ್ಷ ಮುಟ್ಟದ ಬಾಯ್ಸ್ ವಿಭಾಗಡೆ ತೀರ್ಥೇಶ್ ಶೆಟ್ಟಿ ಮೂಡುಬಿದ್ರೆ ದ್ವಿತೀಯ ಸ್ಥಾನ
ವಿಶ್ಯಾಂತ್ ಶೆಟ್ಟಿ ಉಪ್ಪೂರು. ದ್ವಿತೀಯ ಸ್ಥಾನ ವಿಶ್ಯಾಂತ್ ಶೆಟ್ಟಿ ಉಪ್ಪೂರು. 30 ವರ್ಷದ 40 ವರ್ಷದ ಗರ್ಲ್ಸ್ ವಿಭಾಗದ 100 ಮೀಟರ್ ಓಟ. ಪ್ರಥಮ ಸ್ಥಾನ ಆರತಿ ಶೆಟ್ಟಿ ಮಂಗಳೂರು. ಆರತಿ ಶೆಟ್ಟಿ ಮಂಗಳೂರು. ದ್ವಿತೀಯ ಸ್ಥಾನ ಅಶ್ವಿನಿ ಶೆಟ್ಟಿ ಬಜ್ಪೆ. ಅಶ್ವಿನಿ ಶೆಟ್ಟಿ ಬಜ್ಪೆ ದ್ವಿತೀಯ ಸ್ಥಾನ. 30 ವರ್ಷದ 40 ವರ್ಷದ ಪುರುಷರ ವಿಭಾಗದ 100 ಮೀಟರ್ ಓಟ. ಪ್ರಥಮ ಸ್ಥಾನ ಭುವೀಶ್ ಶೆಟ್ಟಿ ಸುರತ್ಕಲ್. ಭುವೀಶ್ ಶೆಟ್ಟಿ ಸುರತ್ಕಲ್. ದ್ವಿತೀಯ ಸ್ಥಾನ ಹರಿಪ್ರಸಾದ್ ಶೆಟ್ಟಿ ವಿಟ್ಲ. ಹರಿಪ್ರಸಾದ್ ಶೆಟ್ಟಿ ವಿಟ್ಲ. ನೂರು ಮೀಟರ್ ಓಟ 19 ವರ್ಷದ 14 ವರ್ಷ ವಿಭಾಗದ ಗರ್ಲ್ಸ್ ವಿಭಾಗ. ಭೂಮಿಕಾ ಹೆಗ್ಡೆ ಬಜ್ಪೆ ಪ್ರಥಮ ಸ್ಥಾನ. ಭೂಮಿಕಾ ಹೆಗ್ಡೆ ಬಜ್ಪೆ ಪ್ರಥಮ ಸ್ಥಾನ. ದ್ವಿತೀಯ ಸ್ಥಾನ ವಿಸ್ಮಿತಾ ಮಾರ್ನಾಡ್. ವಿಸ್ಮಿತಾ ಶೆಟ್ಟಿ ಮಾರ್ನಾಡ್. 19 ವರ್ಷದ 14 ವರ್ಷದ ಬಾಯ್ಸ್ ವಿಭಾಗದ 100 ಮೀಟರ್ ಓಟ. ಹರ್ಷ್ ಭಂಡಾರಿ ಬಜ್ಪೆ ಪ್ರಥಮ ಸ್ಥಾನ. ಹರ್ಷ್ ಭಂಡಾರಿ ಪ್ರಥಮ ಸ್ಥಾನ ಬಜ್ಪೆ. ಪ್ರಣೀತ್ ವಿ ಶೆಟ್ಟಿ ಕುಕ್ಕುಂದೂರು ದ್ವಿತೀಯ ಸ್ಥಾನ. ಪ್ರಣೀತ್ ವಿ ಶೆಟ್ಟಿ ದ್ವಿತೀಯ ಸ್ಥಾನ. 200 ಮೀಟರ್ಸ್ ಓಟ 15 ವರ್ಷದ 14 ವರ್ಷ ಬಾಯ್ಸ್ ವಿಭಾಗ. ಬಾಯ್ಸ್ ವಿಭಾಗ ಹರ್ಷ್ ಭಂಡಾರಿ ಬಜ್ಪೆ ಪ್ರಥಮ ಸ್ಥಾನ. ಹರ್ಷ್ ಭಂಡಾರಿ ಪ್ರಥಮ ಸ್ಥಾನ. ಪ್ರಣೀತ್ ಶೆಟ್ಟಿ ಕುಕ್ಕುಂದೂರು ದ್ವಿತೀಯ ಸ್ಥಾನ. 19 ವರ್ಷದ 14 ವರ್ಷ ಮುಟ್ಟ ಗರ್ಲ್ಸ್ ವಿಭಾಗ 19 ವರ್ಷದ 14 ವರ್ಷ ಗರ್ಲ್ಸ್ ವಿಭಾಗ ಭೂಮಿಕಾ ಹೆಗ್ಡೆ ಬಜ್ಪೆ ಪ್ರಥಮ ಸ್ಥಾನ. ಭೂಮಿಕಾ ಹೆಗ್ಡೆ ಪ್ರಥಮ ಸ್ಥಾನ. ಮಾನಸ ಡಿ ಶೆಟ್ಟಿ ಮೂಡಬಿದ್ರೆ ದ್ವಿತೀಯ ಸ್ಥಾನ. ಮಾನಸ ಡಿ ಶೆಟ್ಟಿ ಮೂಡಬಿದ್ರೆ ದ್ವಿತೀಯ ಸ್ಥಾನ. 14 ವರ್ಷದ 30 ವರ್ಷ ಬಾಯ್ಸ್ ವಿಭಾಗ 200 ಮೀಟರ್ಸ್ ಓಟಡ್. ತೀರ್ಥೇಶ್ ಶೆಟ್ಟಿ ಪ್ರಥಮ ಸ್ಥಾನ. ತೀರ್ಥೇಶ್ ಶೆಟ್ಟಿ. ತೀರ್ಥೇಶ್ ಶೆಟ್ಟಿ ಪ್ರಥಮ ಸ್ಥಾನ. ದ್ವಿತೀಯ ಸ್ಥಾನ ವಿಖ್ಯಾತ್ ಶೆಟ್ಟಿ ಉಪ್ಪೂರು. 14 ವರ್ಷದ 30 ವರ್ಷದ ಗರ್ಲ್ಸ್ ವಿಭಾಗ 200 ಮೀಟರ್. ಶ್ರೇಯಾ ಶೆಟ್ಟಿ ಕೊಂಪದವರು. ಶ್ರೇಯಾ ಶೆಟ್ಟಿ ದ್ವಿತೀಯ ಸ್ಥಾನ. ಶ್ರೀನಿಧಿ ಪೆರುನಾಡು. ಶ್ರೀನಿಧಿ ಪೆರುನಾಡು. ದ್ವಿತೀಯ ಸ್ಥಾನ. 30 ವರ್ಷದ 40 ವರ್ಷದ ಪುರುಷರ 200 ಮೀಟರ್ ಓಟದ ವಿಭಾಗ. ಪ್ರಥಮ ಸ್ಥಾನ ಭುವೀಶ್ ಶೆಟ್ಟಿ ಸುರತ್ಕಲ್. ಭುವೀಶ್ ಶೆಟ್ಟಿ ಸುರತ್ಕಲ್ ಪ್ರಥಮ. ದ್ವಿತೀಯ ಸ್ಥಾನ ಹರಿಪ್ರಸಾದ್ ಶೆಟ್ಟಿ ವಿಟ್ಲ. ಹರಿಪ್ರಸಾದ್ ಶೆಟ್ಟಿ ವಿಟ್ಲ. 30 ವರ್ಷದ 40 ವರ್ಷದ ಮಹಿಳೆಯರ 200 ಮೀಟರ್ ಓಟದ ವಿಭಾಗ. ಆರತಿ ಶೆಟ್ಟಿ ಮಂಗಳೂರು. ಆರತಿ ಶೆಟ್ಟಿ ಮಂಗಳೂರು. ದ್ವಿತೀಯ ಸ್ಥಾನ ರಶ್ಮಿತಾ ಹೆಗ್ಡೆ ಬಜ್ಪೆ. 400 ಮೀಟರ್ಸ್ ನಡಿಗೆ ಸ್ಪರ್ಧೆ ಬಾಯ್ಸ್ ವಿಭಾಗ 19 ವರ್ಷದ 25 ವರ್ಷ ವಿಭಾಗ. ನಿಶಾಂತ್ ಶೆಟ್ಟಿ ಕಡಂದಲೆ ಪ್ರಥಮ ಸ್ಥಾನ. ನಿಶಾಂತ್ ಶೆಟ್ಟಿ. ದ್ವಿತೀಯ ಸ್ಥಾನ ಹರ್ಷಿತ್ ಶೆಟ್ಟಿ ಪೆರ್ಡೂರು. ಹರ್ಷಿತ್ ಶೆಟ್ಟಿ ಪೆರ್ಡೂರು. 19 ವರ್ಷದ 25 ವರ್ಷದ ಗರ್ಲ್ಸ್ ವಿಭಾಗ. ಪ್ರಥಮ ಸ್ಥಾನ ನಿಶಾ ಡಿ ಶೆಟ್ಟಿ ಶಿರ್ತಾಡಿ ಪ್ರಥಮ ಸ್ಥಾನ. ದ್ವಿತೀಯ ಸ್ಥಾನ ರಜತಾ ಶೆಟ್ಟಿ ಮೂಡಬಿದ್ರೆ. ರಜತಾ ಶೆಟ್ಟಿ ಮೂಡಬಿದ್ರೆ. 25 ವರ್ಷದ 40 ವರ್ಷದ ವಿಭಾಗದ ಆಂಜೋಕಲ್ಲ 400 ಮೀಟರ್ ಓಟಡ್. ಪ್ರಥಮ ಸ್ಥಾನ ಸಂತೋಷ್ ಶೆಟ್ಟಿ ಬಜ್ಪೆ. ಸಂತೋಷ್ ಶೆಟ್ಟಿ ಬಜ್ಪೆ.
ದ್ವಿತೀಯ ಸ್ಥಾನ ಸಚಿನ್ ಶೆಟ್ಟಿ ವಾಲ್ಪಾಡಿ. ದ್ವಿತೀಯ ಸ್ಥಾನ ಸಚಿನ್ ಶೆಟ್ಟಿ ವಾಲ್ಪಾಡಿ. 25 ವರ್ಷದ 4 ವರ್ಷದ ಮಹಿಳೆಯರ ವಿಭಾಗದ 400 ಮೀಟರ್ ಪ್ರಥಮ ಸ್ಥಾನ ಜಯಶ್ರೀ ಶೆಟ್ಟಿ ಮೂಡಬಿದ್ರಿ. ಜಯಶ್ರೀ ಶೆಟ್ಟಿ ಮೂಡಬಿದ್ರಿ. ದ್ವಿತೀಯ ಸ್ಥಾನ ವೀಣಾ ವಿ ಶೆಟ್ಟಿ ವಿಟ್ಲ. ದ್ವಿತೀಯ ಸ್ಥಾನ ವೀಣಾ ವಿ ಶೆಟ್ಟಿ ವಿಟ್ಲ. 200 ಮೀಟರ್ ನಡಿಗೆ ಸ್ಪರ್ಧೆದ 4 ವರ್ಷದ ಎತ್ತದ ವಿಭಾಗದ ಮಹಿಳಾ ವಿಭಾಗದ ಪ್ರಥಮ ಸ್ಥಾನ ಮಲ್ಲಿಕಾ ಶೆಟ್ಟಿ ಕುಕ್ಕುಂದೂರು. ದ್ವಿತೀಯ ಸ್ಥಾನ ಪ್ರತಿಮಾ ಶೆಟ್ಟಿ ಕುಕ್ಕುಂದೂರು. ಶಾರ್ಟ್ ಪುಟ್ ಮಹಿಳೆಯರ ವಿಭಾಗದ 30 ವರ್ಷದ ಎತ್ತದ ವಿಭಾಗದ ಮಂದಟ್ಟಿ 800 ಮೀಟರ್ ಪ್ರಥಮ ಸ್ಥಾನ ಮಂದಟ್ಟಿ. ದ್ವಿತೀಯ ಸ್ಥಾನ ವಿದ್ಯಾ ವಿ ಶೆಟ್ಟಿ. ವಿದ್ಯಾ ವಿ ಶೆಟ್ಟಿ 14 ವರ್ಷದ 30 ವರ್ಷದ ಮಹಿಳೆಯರ ವಿಭಾಗದ ಶಾರ್ಟ್ ಪುಟ್ ಪ್ರಥಮ ಸ್ಥಾನ ಶ್ರೀನಿಧಿ. ದ್ವಿತೀಯ ಸ್ಥಾನ ಕಾವ್ಯ ಶೆಟ್ಟಿ. ದ್ವಿತೀಯ ಸ್ಥಾನ ಕಾವ್ಯ ಶೆಟ್ಟಿ. ಮೆನ್ಸ್ ಶಾರ್ಟ್ ಪುಟ್ ಪುರುಷರನ ಶಾರ್ಟ್ ಪುಟ್ ವಿಭಾಗದ ಪ್ರಥಮ ಸ್ಥಾನ ಅಂಕುಶ್ ಶೆಟ್ಟಿ. ಪ್ರಥಮ ಸ್ಥಾನ ಅಂಕುಶ್ ಶೆಟ್ಟಿ. ದ್ವಿತೀಯ ಸ್ಥಾನ ಶರಣ್ ಶೆಟ್ಟಿ. ದ್ವಿತೀಯ ಸ್ಥಾನ ಶರಣ್ ಶೆಟ್ಟಿ. ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಮಹಿಳೆಯರ ವಿಭಾಗದ ಪ್ರಥಮ ಸ್ಥಾನ ಬಂಟ್ವಾಳ ಪರಂಗಿಪೇಟೆ. ಮಹಿಳಾ ವಿಭಾಗ ಬಂಟ್ವಾಳ ಪರಂಗಿಪೇಟೆ ಪ್ರಥಮ ಸ್ಥಾನ. ದ್ವಿತೀಯ ಸ್ಥಾನ ಉಳ್ಳಾಲ ಮಹಿಳಾ ವಿಭಾಗದ ಪ್ರಥಮ ಸ್ಥಾನ ಬಂಟ್ವಾಳ ಪರಂಗಿಪೇಟೆ. ಪ್ರಥಮ ಸ್ಥಾನ ಬಂಟ್ವಾಳ ಪರಂಗಿಪೇಟೆ. ಪ್ರಥಮ ಸ್ಥಾನ ಬಂಟ್ವಾಳ ಪರಂಗಿಪೇಟೆ. ಪ್ರಥಮ ಸ್ಥಾನ ಬಂಟ್ವಾಳ ಪರಂಗಿಪೇಟೆ ಮಹಿಳಾ ವಿಭಾಗ. ಥ್ರೋಬಾಲ್ ಒಂದು ನಿಮಿಷ ಮೊಬೈಲ್ ಚೂರು ದ್ವಿತೀಯ ಸ್ಥಾನ ಉಳ್ಳಾಲ. ಮೂಲೊಂಜಿ ಬೈಕ್ ದ ಕೀ ದಿಕ್ಕದಿಂಡಿ ಏರ್ನಂದಲ ಕೀ ಇಜ್ಜಿಂಡ ವೇದಿಕೆ ಬತ್ತ ಸಂಪರ್ಕ ಮಲ್ಪಲೆ.
ದ್ವಿತೀಯ ಸ್ಥಾನ ಉಳ್ಳಾಲ. ದ್ವಿತೀಯ ಸ್ಥಾನ ಉಳ್ಳಾಲ ವಲಯ. ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪುರುಷರನ ವಿಭಾಗಡಿ. ದ್ವಿತೀಯ ಸ್ಥಾನ ಬಂಟರ ಸಂಘ ಮೂಡುಬಿದ್ರೆ ಎ. ದ್ವಿತೀಯ ಸ್ಥಾನ ಬಂಟರ ಸಂಘ ಮೂಡುಬಿದ್ರೆ ಎ. ಹಗ್ಗ ಜಗ್ಗಾಟ ಪುರುಷರನ ವಿಭಾಗಡಿ. ದ್ವಿತೀಯ ಸ್ಥಾನ ಬಂಟರ ಸಂಘ ಎ ಮೂಡುಬಿದ್ರೆ. ಹಗ್ಗ ಜಗ್ಗಾಟ ಮೂಡುಬಿದ್ರೆ ಬಂಟರ ಸಂಘ ದ್ವಿತೀಯ ಸ್ಥಾನ. ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಥಮ ಸ್ಥಾನ ಸುರತ್ಕಲ್. ಆದರ್ಶ್. ಪ್ರಥಮ ಸ್ಥಾನ ಸುರತ್ಕಲ್ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪುರುಷರನ ವಿಭಾಗಡಿ. ನನ್ನ ದುಬ್ಬಗೆ ವಾಲಿಬಾಲ್ ವಿಭಾಗ ವಾಲಿಬಾಲ್ ಸ್ಪರ್ಧೆ ದ್ವಿತೀಯ ಸ್ಥಾನ ಮೂಡುಬಿದ್ರೆ ಬಂಟರ ಸಂಘ ಮೂಡುಬಿದ್ರೆ ಯುವ ಬಂಟರ ಸಂಘ ದ್ವಿತೀಯ ಸ್ಥಾನ ವಾಲಿಬಾಲ್ ದ್ವಿತೀಯ ಸ್ಥಾನ ಮೂಡುಬಿದ್ರೆ ಯುವ ಬಂಟರ ಸಂಘ.
ಪ್ರಥಮ ಸ್ಥಾನ ಕಾರ್ಕಳ ಬಂಟರ ಸಂಘ. ವಾಲಿಬಾಲ್ ಸ್ಪರ್ಧೆ. ಎರೆಗಂಡಲ ಪ್ರಶಸ್ತಿ ಬಾಕಿ ತಂಡ ಬುಡ್ದು ಬೋದಿ ತಂಡ ದಯದೀದು ಗಮನ ಕನಲೆ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮದ ಸಂಪೂರ್ಣ ಲೈವ್ ದ ವ್ಯವಸ್ಥೆಯನ್ನು ಮಲ್ದಿನಾರು ಅಂಚನೆ ಉಡುಪಿ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಿಲ್ಲ ಅಂದು ರಾಜೇಶ್ ಮೇರು ವೇದಿಕೆ ಬತ್ತದೆ ಎಂಗ್ಲ ಗೌರವನ ಸ್ವೀಕಾರ ಮಲ್ಪೊಡು ಪಣದ ವಿನಂತಿ ಮಲ್ತೊಂದಲ್ಲ. ರಾಜೇಶ್ ಶೆಟ್ಟಿ ಅಲಿಯೂರು. ವೇದಿಕೆ ಉಡುಪುನ ಮಾತ ಬಿನ್ನರಿಗೆ ಎದುರುಕಿನ ಮಾತ ಬಂಧುಲೆಗೆ ಓಲಾ ಕುಲದು ತೋಂಚಿನ ಮಾತ ಬಂಧುಲೆಗೆ ಒಂಜೇ ಪಾತ್ರೆಡು ಉಡಲಗಂತದ ಸೊಲ್ಮೆಲ್ಪನೊಂದು ಬಂಟರ ಸಮ್ಮಿಲನ 2023 ಮುಗಿತಲ ಮತ್ತೊಂದಲ್ಲ ಮಾದರಿಗಳು ಸೊಲ್ಮೆಲ್ ಏರ್ನಾಂಡಲ ಕೀ ಇಜ್ಜಿಂದಂಡ ವೇದಿಕೆ ಬರಡು ಮುಲ್ಪೊಂಜಿ ಬೈಕ್ದ ಕೀ ದಿಗದಂಡು ಯುವ ಬಂಟರ ಸಂಘದ ಪದಾಧಿಕಾರಿನಕಲು ಮಾತೆರ್ಲ ಉಂತೊಡು ಏರ್ಲ ಪೋರಬಲ್ಲಿ ದಯದೀದು ವೇದಿಕೆ ದಡೆ ಬರಡು ಮಾತ ಯುವ ಬಂಟರ ಸಂಘದ ಪದಾಧಿಕಾರಿಗಳು ಅಂಚನೆ ಸದಸ್ಯರು ಏರ್ಲ ಪೋರಬಲ್ಲಿ ಮಾತ ಪದಾಧಿಕಾರಿಗಳು ಸದಸ್ಯರು ವೇದಿಕೆ ಬರಡು ಮಾತೆರ್ಲ